ಮಂದಾರ ಡಾಕ್ಟರ್ ರಾಜೇಶ್ ಭಟ್ ಇವರ ಕೈಯಿಂದ ಕಾರ್ಯಕ್ರಮದ ಉದ್ಘಾಟನೆಯಾಗಲಿದೆ. ದೀಪವನ್ನು ಬೆಳಗಿಸಿ ಮಂದಾರ ಡಾಕ್ಟರ್ ರಾಜೇಶ್ ಭಟ್ ಇವರು ಎಲ್ಲರ ಸಮ್ಮುಖದಲ್ಲಿ ಕಾರ್ಯಕ್ರಮವನ್ನು ಉದ್ಘಾಟಿಸ್ತಾ ಇದ್ದಾರೆ. ರಾಮಾಯಣ, ದಯವಿಟ್ಟು ಅತಿಥಿಗಳು ಬನ್ನಿ. ಈಗ ತಮ್ಮ ದಿವ್ಯ ಹಸ್ತದಿಂದ ಇವತ್ತಿನ ರಾಮಾಯಣ ಪ್ರವಚನದ ಕಾರ್ಯಕ್ರಮವನ್ನು ದೀಪವನ್ನು ಬೆಳಗಿಸುವುದರೊಂದಿಗೆ ಡಾಕ್ಟರ್ ರಾಜೇಶ್ ಭಟ್ ಇವರು ನಡೆಸಿಕೊಡ್ತಾ ಇದ್ದಾರೆ. ದಯವಿಟ್ಟು ಎಲ್ಲರೂ ಅನುಗ್ರಹಿಸಿ ಆಶೀರ್ವದಿಸಿ ಚಪ್ಪಾಳೆ ಮೂಲಕ ಎಲ್ಲರಿಗೂ ಇದೀಗ ದೀಪದ ಜ್ವಲನೆಯೊಂದಿಗೆ ಕಾರ್ಯಕ್ರಮವನ್ನು ಉದ್ಘಾಟಿಸ್ತಾ ಇದ್ದಾರೆ. ಅದೇ ರೀತಿ ನಮ್ಮ ಮ್ಯಾನೇಜಿಂಗ್ ಟ್ರಸ್ಟ್ ರಾಧಾಕೃಷ್ಣ ರೈಗಳು, ಮಹೇಶ್ ಭಟ್ ಒಳಕುಂಜ ಅವರು, ಭಾಸ್ಕರ್ ರೈ ಕುಕ್ಕುಳ್ಳಿ ಅವರು, ರಾಜೇಶ್ ಆಳ್ವ ಬದಿಯಡ್ಕ ಅವರು ಹಾಗೂ ಬಂದೆಲ್ಲ ಅತಿಥಿಗಳು ಇದೀಗ ಭಕ್ತಿಯಿಂದ ದೀಪವನ್ನು ಬೆಳಗಿಸ್ತಾ ಇದ್ದಾರೆ. ಇದು ಕಾರ್ಮಾರ್ ಮಹಾವಿಷ್ಣು ಕ್ಷೇತ್ರದಲ್ಲಿ ನಡೆಯುತ್ತಿರುವಂಥ ಕಾರ್ಯಕ್ರಮವನ್ನು ನಮಗೆ ನಡೆಸಿಕೊಟ್ಟಂಥ ಪ್ರಾಯೋಜಿಸಿದಂಥ ತುಳುವ ಮಹಾಸಭೆ ಮಂಗಳೂರು, ಅದೇ ರೀತಿ ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲ್ ಇವರೆಲ್ಲರಿಗೂ ಕೃತಜ್ಞತೆಗಳನ್ನು ಅರ್ಪಿಸಿಕೊಳ್ಳುತ್ತಾ ಭಾಸ್ಕರ್ ರೈ ಕುಕ್ಕುಳ್ಳಿ ಅವರು ಕಾರ್ಯಕ್ರಮವನ್ನು ನಡೆಸಿಕೊಡಬೇಕಾಗಿ ಅವರಲ್ಲಿ ವಿನೀತವಾಗಿ ವಿನಂತಿಸಿಕೊಳ್ತಾ ಇದ್ದೀನಿ. ಹಲೋ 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 ಆನೆ ಮೋನೆದ ಸ್ವಾಮಿ ಇರನ ಪಾದ ಸುಗಿತೊನುವ ಪಾದ ಸುಗಿತೊನುವ ಆನೆ ಮೋನೆದ ಸ್ವಾಮಿ ಇರೇನೋ ಪಾದ ಸುಗಿ ಪೊನುವೆ ಇರೇನ ಪಾದ ಸುಗಿ ಪೊನುವೆ ಸ್ವಾಮಿಯೇ ದಿನ ಎಡ್ಡಂತಿನೆನು ಕೊರೋಂದು ನಟ್ಟುವೆ ಏನು ದಿನ ಎಡ್ಡಂತಿನೆನು ಕೊರೋಂದು ನಟ್ಟುವೆ ಗುಂಬೋ ಪೂಜನ ಕೈ ಕೊಡುನ
ನಂಬಿನಾಕ್ಲೆಗ್ ಇಂಬು ಕೊರ್ಪಿನ ಮಲ್ಲ ಮೈ ಮೆದ ಕರ್ತುಯೇ ನಂಬಿನಾಕ್ಲೆಗ್ ಇಂಬು ಕೊರ್ಪಿನ ಮಲ್ಲ ಮೈ ಮೆದ ಕರ್ತುಯೇ ದುಂಬು ಪೂಜನ ಕೈ ಕೋಟನ ಕಣದುಳ್ಳಾಯೇ ಈ ಮಲ್ಲಯೇ ನಂಬಿ ನಕ್ಲೆಗೆ ಇಂಬು ಕೊರ್ಪಿನ ಮಲ್ಲ ಮಹಿಮೆದ ಕರ್ತ್ರಿಯೇ ಆನೆ ಮೋನೆದ ಸ್ವಾಮಿ ಇರನ ಪಾದ ಸುಗಿ ಪುನು ಕೇಳು ದಿನ ಇಟ್ಟು ದಿನ ಕೊರುವುದು ನಟ್ಟುವೆಗೆ ಸ್ವಾಮಿಗೆ ಪುಂಡುಗುರಿಕಾರೆ ಮಲೆ ಮಗೆಳೆ ಮೋಗೆದ ಬಾಲೆ ಪುಂಡುಗುರಿಕಾರೆ ಮಲೆ ಮಗಳೆ ಮೋಗೆದ ಬಾಲೆ ಉಂಡೆ ಚಕ್ಕುಳಿದರ್ತಿದಾನೆ ಮೋನೆ ತುಂಡು ದಾಡಿ ಕುಡಾರಿ ಕೈದು ಪತ್ತಿನ ಸ್ವಾಮಿ ತುಂಡು ದಾಡಿ ಕುಡಾರಿ ಕೈದು ಪತ್ತಿನ ಸ್ವಾಮಿ ಮಂಡೆ ತಗ್ಗಾವೆ ಕಾಪುಲ ತಲೆಪು ಕಳೆದು ಬರವು ಸರವಡೋ ಏನನ ನರಮಾನಿ ಮಳ್ತಿಂಚಿ ಸಿರಿ ಗುರುಗಳನ ನೆನೆತ ಆನೆ ಮೋಣೆದ ದೇವರನ ತರೆನ ತಗ್ಗಾದ ಬೆರಿ ಬಗ್ಗಾದ ಪತ್ತು ಬಿರಲದ ಕಾಣಿಕೆನ ಭಕ್ತಿ ದೊಪ್ಯಾದ ಯಾನ್ ಬರೆಪಿನ ಕಡ್ಡ ತಲೆ ಪುಲೋ ಜಲ ಮುಟ್ಟ ಕದಿಲೆಕ್ಕವೆನ ಕಡಬರ ಜೋಗು ಪಾಡ್ದ ಗೇಣ ಕೈ ಸೇರಾದ ಕೊರ್ದು ದಯದೀದ ಪುರ್ನುಡು ಕಾಪೊಡದ ನಟ್ಟುನುವೆ ಪುರ್ಲುಡು ಕಾಪೊಡುಂದು ನಟ್ಟುನುವೆ ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೆ ರಘುನಾಥಾಯ ನಾಥಾಯ ಸೀತಾಯ ಪತೆಯೇ ನಮಃ. ಮಾತೆರೆಗಳ ಆ ಮಹಾವಿಷ್ಣು ದೇವರು ಶ್ರೀರಾಮದೇವರು ಎಡ್ಡೆಪ್ಪುಲಿನ ಮಲ್ಪಡು ಪನ್ಪುಣ ಅಂಗದೊಟ್ಟುಗು ಸರ್ವ ತಲೆಪುಳೆನ ತಟ್ಟುಪಾರಾದು ಲೋಕಗು ಎಡ್ಡೆಪ್ಪುರು ಕೊರ್ಪುರಂಚಿನ ಕಣುಕುಲ್ನ ಉಲ್ಲಾಯೆ
ಗಣಪತಿ ದೇವರಿನ ಮನಸ್ಸಿಡು ಎನ್ನೊಂದು ಅಪ್ಪೆ ಉಳ್ಳಾಳ್ದಿಗೆ ತರೆತಗ್ಗಾದು ಮಹಾವಿಷ್ಣುವಿನ ಪಾದಪತ್ತೊಂದು ಈ ಪುಣ್ಯ ಕಥೆನು ನಿಗಲೆ ದುಂಬುದಿಯರ ಬೈದ ಬಂದುಳೆ ತುಳುವೆರೆಗೆ 16 ತಿಂಗಳು ಐಟ್ಲ 4ನೇ ತಿಂಗಳು ಈ ಆಟಿ ಆಷಾಢ ಬೇತೆ ಆಟಿ ಬೇತೆ ಪಗ್ಗು ಒಂಜೆಗೆ ಶುರುವಾಯಿನ ತಿಳುವೆರ್ನ ತಿಂಗಳು ಬೇಷ ಪತ್ತೆಗೆ ಪತ್ತನಾಜೆ ಕಾರ್ತಿರಡು ದಿರಿಕೂಟ ಬರ್ಸ ಆಟಿಡು ಕಷ್ಟ ಕಾರ್ಪಣ್ಯದ ದಿನಪುರು ಅರ್ಥ ಎಂಚಾಲ ಆಟಿನೊಂಜಿ ಪಿದಾಯಿ ಪಾಂಡ ಬುಕ್ಕ ನಮ್ಮ ಬದುಕು ಅನ್ಪುಣ ಪಾತೆರೆ ಹಿರಿಯಕ್ಲ ಪನ್ನೊಂದಿತ್ತೇರು ದಯಪಂಡ ಇನ್ನು ಅವಲೆ ಮೂಲೆ ಆಟಿದ ಕೂಟ ಮಾತ್ರ ನಡಪುಂಡು ಆಟಿದ ಒಂಜಿ ದಿನ ನಡಪುಂಡು ಬಾರಿ ಗಡ್ದು ಗಮ್ಮತ್ತ ಮಲ್ಪೇರು ಆಂಡ ದುಂಬುದ ಕಾಲುಡು ಬೆಣ್ಣಿ ಬೇಸಾಯ ಹೇಳ್ತಿದ್ದಂತಿನ ನಮ್ಮ ಹಿರಿಯಕ್ಕಳು ಕಸುಬುದ ಅಂತೆ ಇಲ್ಲಲು ಕುಳ್ಳುದು ರೋಗ ರುಜಿನ ಬರಲು ಸಮಯವು ನುಪ್ಪುಗು ಪಡಿಕು ಬಾರಿ ಬಂಗಾದು ಬೆದರ್ದ ಅರಿಯೋ ಕೇನೆ ಕೆರೆಂಗೋ ತಿಂದದು ಕಾಟುಕೋಟೆನು ತಿಂದದು ಜನರಿತೊಂದಿಪ್ಪುನಂಚಿನ ಕಾಲ ಅಂಚಿನ ಸಂದರ್ಭಡು ಸೀಕ ಸಂಗಡುಲ ದಿಂಜ ಬರ್ಸ ಬತ್ತನ ದಿರಿಕೂಟ ಬರ್ಸ ಉಚ್ಚದ ಪುನಲ್ಲ ಬಿದೈದಿಯರ ಸಾಧ್ಯ ಆಗಿದ್ದು ಲೆಕ್ಕ ಅಂಚನೆ ದುಂಬುಕಾಯಿಂದ ಆಣದ ಬೆರಿಲ ಕನಿಚಿರ್ಬೋಗೆ ಅಂಚಿತ್ತಿನ ಕಡು ದುಂಬು ಹೊರಮಾತ ಬರ್ಸ ತಿರಿಕೂಟ ದುಂಬು ಮಂಡದು ಬನ್ಪೇರು ಅಂಚಾದು ಆ ಒಂಜಿ ಪರಿಸ್ಥಿತಿಡು ತಿನಸೆ ಮರ್ದು ಅದು ಪಲಿಪುಂಡುಗೆ ನಮ್ಮ ತಿರುಪುನಂಚಿನ ನೈಸರ್ಗಿಕ ಆಯಿನ ವಸ್ತುಲೇನೆ ಐತಿನ ಆಯುರ್ವೇದ ಸತ್ವ ಉಂಡು ಬನ್ಪೇರು ತೆರಿದಿನಾಕಲು ಅಂಚಾದು ಅವೇ ಮರ್ದು ಅದು ನಮ್ಮನ್ನು ಕಾಪುಂಡು ಅಂಚಾದು ಮಾರಿದೇರಿಯರ ಬಡದು ಅಟಿಗಳಿಂಜೆ ಬರ್ಪಿನ ಅದುಪ್ಪು ಹಿರಿಯಾಕಲ್ಲ ನಮ್ಮ ಲೆಕ್ಕೊನೆ ದಾಲ ಬಂಜಿ ಗಿಜ್ಜ ಅಂತ ಇಪ್ಪುನಂಚಿನ ಸಂದರ್ಭ ಅಕ್ಕಲಿಗೆ ಅಗೆಲುಪಾಡು ನಂಚೆ ನಾವು ಒಂದು ಮಾತ್ರ ನಮ್ಮ ತುಡುವೇರು ದುಂಬುದ ಕಾಲುಡು ಮಲ್ತೊಂದಿತ್ತೇರು ಆನಿ ಬರ್ಪುನಂಚಿನ ಅಮಾಸೆಗೆ ಪಾಲೆದ ಕೆತ್ತದ ಕಷಾಯ ಪರ್ಂಡ ಸರ್ವರೋಗಲ ಪರಿಹಾರ ಆಪುಂಡು ಪಂಡು ಆ ಸಪ್ತವರ್ಣಿ ಬರ್ಪುನಂಚಿನ ಮರಟು ಮಾತಾ ನಮನೆತ ಬರ್ದು ಸತ್ತುಲು ಬತ್ತು ಸೇರುನಂಚಿನ ದಿನವು ಐನು ಒಂಜಿ ಮುಕ್ಕಲಿ ನಮ್ಮ ಪರ್ಂಡ ಆ ಇಡೀ ವರ್ಷ ಆಗುವ ಕಾಯಿಲೆ ಕಸ ಎಲ್ಲ ಬರ್ಪುಜಿ ಇದು ಲೆಕ್ಕ ಈ ನಂಬಿಕೆಯಲ್ಲಿ ಮಾತ್ರ ಈಗ ವೈಜ್ಞಾನಿಕವಾಯಿನ ಅರ್ಥೋಲ ಇತ್ತು ನಡೆದವರ ಅವೇನು ಇನಿಕ್ಕಲ ನಮ್ಮ ಪಾಲನೆ ಮಲ್ತೊಂದು ಬರೋದಿಲ್ಲ ನಾನು ಒಂಜಿ ಸ್ವರ್ಗದ ಬಾಕಿಲು ಪಾಡ್ನೆ ಎಂದು ಪನ್ಪೇರು ಆಟಿ ಅಂಚಾದು ಆ ಸ್ವರ್ಗ ಪಂಡವು ವೈಕುಂಠ ಆ ವೈಕುಂಠ ಲೋಕಗೂ ಪೋಡು ಪನ್ಪುಣಂಜ ಇರಾದೆ ಆ ದೇವರನ್ನ ಆಶೀರ್ವಾದ ನಂಗೆ ಬೋಡು ಪನ್ಪುಣ ಸತ್ಯ ಇತ್ತು ನಡೆದಾರ ಆ ಮಹಾವಿಷ್ಣು ದೇವರನ್ನು ವಿಶೇಷವಾದ ಭಜನೆ ಮನ್ಪುಣಿ ಭಕ್ತಿ ಇಟ್ಟು ಸುಗಿಪುನಂಜನ ಕಾಲ ಒಂದು ಮಾತ್ರ ರಾಮನ ಒಂಜಿ ಅಂಶನೇ ಮಹಾವಿಷ್ಣುವಿನ ಒಂಜಿ ಅಂಶನೇ ಶ್ರೀರಾಮೇ ಆದ ಅವತಾರ ಆದ ಮನುಷ್ಯ ಜೀವನಡು ಮಾತಾ ಎಡ್ಡೆ ರೀತಿ ನಡೆಸದು ಆ ಮೂಲಕ ದೈವತ್ವಗೆ ಏರಿಯರ ಸಾಧ್ಯ ಉಂಡು ಪರ್ಪಣ ಮರ್ಯಾದಾ ಪುರುಷೋತ್ತಮೆ ನಾರಾಯಣ ದೇವರಿಗಳ ಅಬುದರುಂಡು ಅಂಚೆತ್ತಿನ ರಾಮ ಕಥೆಯನ್ನು ಕೇಂಡ ಆಟಿ ತಿಂಗೊಳ್ದ ಬಂಗ ಬಗಲೆ ಮೂರ ದೂರ ಆಪುಂಡು ಪರ್ಪಣ ನಂಬಿಕೆ ಅಂಚಾದು ದೇವಸ್ಥಾನ ಇಲ್ಲಲು ಮಠ ಮಂದಿರೋಡು ಮಾತ್ರ ದುಂಬುದ ಕಾಲಡು ಈ ವಾಚನ ಪ್ರವಚನ ಮಾತ್ರ ನಡ್ಕೊಂಡಿದ್ದು ರಾಮಾಯಣ ವಿಶೇಷವಾದ ಇನ್ನು ಇಂಕುಲು ಬಹುಶಃ ತುಳುತ ಒಂಜಿ ಮಹಾಕಾವ್ಯ ರಾಮಾಯಣ ಇತ್ತಂಡ ಅವು ಮಂದಾರ ಕೇಶವ ಭಟ್ರು ಬರೀನಂಚಿನ ಈ ಮಂದಾರ ರಾಮಾಯಣ ಬರೆಯನಂತರ ಮಂದಾರ ಕೇಶವ ಭಟ್ರು ಲೋಕದೃಷ್ಟಿ ರೂಪುನಂಚಿನ ರಾಮಾಯಣ ಉಂಡ ಆ ಕತೆ ಕೊಂತೆ ಭಿನ್ನವಾದ ಇಡೀ ರಾಮಕಥೆಯ ಪನ್ಪಿನವು ತುಳುನಾಡ್ದ ಕಡೆ ಕೊಡಿಟ್ಟು ನಡತದು ಪನ್ಪುರ ರೀತಿಡು ಐಟಾರು ಪನೋಂದು ಪೋತೇರು ನಮ್ಮ ತುಳುವೆರ್ನ ಬದುಕು ಅಗಲ ತಿಂಡಿ ತಿನಸು ಅಗಲ ಆಚಾರ ವಿಚಾರಗಳು ಲೇಸುಲು ಮದುಮೇಲು ಇಂಚಿನ ಮಾತ ವಾ ನಮ್ಮನಿಟ್ಟು ನಡಪುಂಡೋ ಅಂಚನೆ ರಾಮಾಯಣ ಕಾಲೋಡ್ಲ ಅವು ಇತ್ತುಂಡು ರಾಮೇ ಪಂಡ ಅವು ಒಂಜಿ ಕೃಷಿತ ಜೀವನ ನಡ್ಪುಂಡ ಮನುಷ್ಯೇ ಪನ್ಪುರ ರೀತಿಡು ಆದರ್ಶವಾಯಿನ ಆ ಕಥೆನು ಬಾರ ಪೊರ್ಲು ಪೊಲಿಕೆಡು ಬರಿತೇರು ಶ್ರೀರಾಮಾಯಣ ದರ್ಶನಮದು ಕುವೆಂಪು ಬರೀತೇರು ತುಲೆ ಐಟ್ಲ ಕೆಲವು ಭಿನ್ನತೆ ಉಂಡು ಆಡ ಐಡ್ದಲ ಭಿನ್ನತೆ ರೂಪಡು ಅವು ಮಲೆನಾಡು ನಡತನೆ ಪಂಡ ಇದು ಈ ತುಳುನಾಡು ನಡತನೆ ಪನ್ಪು ಲೆಕ್ಕೊಡು ಮಂದಾರ ರಾಮಾಯಣ ಬರಿತಿ ನಡೆದಾರ ಅವರಿಗೆ ತುಳು ವಾಲ್ಮೀಕಿ ಅಂತ ಪಂಡ ಉದರ್ ಬರ್ತದೆ ಅಂಚಾದು ಈ ಒಂಜಿ ಕಾವ್ಯ ಅವು ಬುಲ್ಪುಗು ಬತ್ತನೆ ಬುಕ್ಕ ಅವೇನು ವಾಚನ ಪ್ರವಚನ ರೂಪಡು ಬೇತೆ ಬೇತೆ ಕಡೆ ತಿಂಗಳು ಮಲ್ತೊಂದು ಬೈದ
ಬಹುಶಃ ಕುಡ್ಲಾಡು ಸುರುಡು ತುಳುಕೂಟದ 25ನೇ ವರ್ಷದ ಇತ್ತ ತುಳುಕೂಟದ 5 ವರ್ಷದ ಇಂಜಂಡು 25ನೇ ವರ್ಷದ ಸಂದರ್ಭ ಎಸ್ ಆರ್ ಹೆಗ್ಡೆರಪ್ಪಗ ಅಧ್ಯಕ್ಷರಾದ ಉಪ್ಪನಾಗ ಎಂಕುಲು ಒಂಜಿ ವಾರದ ರಾಮಾಯಣ ಸಪ್ತಾಹ ಮಲ್ದ ಮಂದಾರ ಕೇಶಭಟ್ರು ಎದುರು ಬತ್ತು ಪ್ರತಿದಿನ ಬತ್ತು ಕುಲ್ಲುದು ಐಟು ಬಾಲ್ದೆ ತಂದು ಎಂಕಲ ಬೆರಿಪಟ್ಟದು ಪೋಂದಿಟ್ಟೇರು ಆರ್ನ ಸದೃಡೆ ಈ ರಾಮಾಯಣೋಡು ಒಪ್ಪಿಸಾಯಿನಂಚಿನ ಒಂಜಿ ಧನ್ಯತೆ ಎಂಕಲೆಗೆ ಉಂಡು ಪರಪಣವು ಸಂತೋಷದ ವಿಷಯ ಐದಕ್ಕೆ ಬೇತೆ ಬೇತೆ ರೀತಿಯಡು ಅಲ್ಪ ಅಲ್ಪ ಇನ್ನು ಮಲ್ತೊಂದು ಬತ್ತ ಆಕಾಶವಾಣಿಡು ದೂರದರ್ಶನೋಡು ಮಾತ್ರ ಬತ್ತಂಡು ಅಂಡ ಇಂಚೋಗು ಬಹುಶಃ ಈ ರಾಮಾಯಣಗೂ ವಿಶೇಷವಾಯಿನಂಚಿನ ಒಂಜಿ ಒತ್ತುನು ಕೊರದು ಪ್ರಚಾರ ಕೊರ್ನವು ಕೊರ್ನಕ್ಲು ನಮ್ಮ ತುಳುವರ್ಡದ ಡಾಕ್ಟರ್ ರಾಜೇಶ್ ಕೃಷ್ಣ ಆಳ್ವೇರು ರಾಜೇಶ್ ಆಳ್ವೇರು ఇక్కడ పండేరు ముಲ್ಪ ತುಳುವ ಆಯನ ಮಲ್ತನಾರು ಪಂಡದು ಐತ ಒಟ್ಟಿಗೂ ತುಳುಕು ಬಡದು ಮಸ್ತ್ ಪುಣೆ ಒಂದೆಲ್ಲರಿ ಇತ್ತ ತುಳುವ ಮಹಾಸಭೆಯನ್ನು ಕಟ್ಟದು ಆ ಮುಖಾಂತರವಾದ ನಿಜವಾಯಿನ ವಿಶ್ವಮಟ್ಟಗೂ ತುಳು ಎತ್ತುನಂಚಿನ ರೀತಿಯಲ್ಲಿ ಬೇತೆ ಬೇತೆ ಕಡೆ ಯಜ್ಞನೆ ಮಲ್ತೇರು ಆದ ಪ್ರಯತ್ನೋಡು ಬೇತೆ ಬೇತೆ ಕಡೆ ಇಂಕಲ ಈ ಸಪ್ತಾಹ ನಡತನು 7ನೇ ಮಂದಾರ ರಾಮಾಯಣದ ಮಲ್ತ ಇಂಕಲ ಶಕ್ತಿನಗರಡು ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಚಾವಡಿಡು ಮಲ್ದ ಬೆದ್ರಡು ಜೈನ ಸ್ವಾಮಿಲ್ನ ಆ ಒಂಜಿ ಮಂದಿರಡು ಈ ರಾಮಾಯಣ ಒಂಜಿ ವಾರ ಎಂಕುಲು ಮಲ್ದ ಈ ಮಂದಾರ ಟ್ರಸ್ಟ್ ಆಯ್ತಾ ರಾಜೇಶ್ ಭಟ್ರು ಡಾಕ್ಟರ್ ರಾಜೇಶ್ ಭಟ್ರು ಮುಖ ಪ್ರಮೋದ್ ಸಪ್ರೆ ಮಕ್ಕಳು ಮಂದಾರನ ಕುಟುಂಬಕ್ಕೂ ಸೇರಿನಾರು ಸಪ್ರೆ ಮಂದಾರನ ಮಗಲ್ನ ಮಗಿ ಹುಲ್ಲಿ ಅಂಚನೆ ಮಂದಾರ ರಾಜೇಶ್ ಭಟ್ರಲ್ಲ ಒಂಜಿ ಪತ್ರಕರ್ತರಾದ ಆ ಕುಟುಂಬಕ್ಕೆ ಸೇರಿನಾರು ಅಂಚಾದ ಅಕಲ ಪ್ರಯತ್ನೋಡು ಬೇತೆ ಬೇತೆ ಮಾಧ್ಯಮಗಳ ಬತ್ತಂಡು ರಾಜೇಶ್ ಆಳ್ವರೆಗೆ ಒಂಜಿ ಬೆರಿ ಮುಲ್ಲ ತಗಲಿತ್ತಿರದ ಅವರ ಒಂದು ಆವೊಂದುಂಡು ಇನಿ ಬಹುಶಃ ತುಳುವ ಮಹಾಸಭೆದ ಮುಖಾಂತರವಾದ ವಿಶ್ವಮಟ್ಟವು ಈ ಕಾವ್ಯನ ಮುಟ್ಟವನಂಚಿನ ಕೆಲಸಲು ಆವೊಂದುಂಡು ರಾಜೇಶ್ ಆಳ್ವರಿನ ವಿಶೇಷವಾಯಿನ ಒಂಜಿ ಪ್ರಯತ್ನಡು ಮುಲ್ಪದ ಧರ್ಮದರ್ಶಿಲಾದಿಪ್ಪು ಮುಲ್ಪದ ಮುಕ್ತೇಶ್ವರಾದಿಪ್ಪು ಈ ಪುಣ್ಯ ಸ್ಥಳದ ಈ ದೇವಸ್ಥಾನದ ಮಾತ ಆಡಳಿತ ವರ್ಗದಗಳು ಇನ್ನು ಸಾಕಾರ ಕೊರದು ಆಟಿದ ತಿಂಗೊಳ್ಳೇ ಈ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ಪೋಡು ಪನ್ಪಿನಂಚಿನ ಯೋಚನೆಗೆ ಬತ್ತೇರು ಅಂಚಾದ ಎಂಕಲಿಗೆ ಬರೀರ ಸಾಧ್ಯ ಈ ಮಂದಾರ ರಾಮಾಯಣ ಒಂಜಿ 22-23 ಅದೇ ಉಂಡು ಪ್ರತಿಯೊಂಜೆಡ್ಲ ಪೊರ್ಲು ಪೊಲಿಕೆ ದಿಂಜ ಉಂಡು ಬಹುಶಃ ಒಂಜಿ ವಾರ ಲೆಕ್ಕಲೆ ಯಾವುಜಿ ಸಪ್ತಾಹ ಮಲ್ಪನಾಗ ಇನ್ನೊಂದು ವಿಸ್ತೃತವಾದ ಪಂಜರ ಸಾಧ್ಯ ಆಪುಂಡು ಅಂಡ ಇಡೀ ಕತೆ ಆ ಕಾವ್ಯದ ಸ್ವರೂಪಡೇ ಬರೋದಿತ್ತಂದ ಒಂಜಿ ತಿಂಗಳ ಬೋಡು ಅಂಚೆತ್ತಿನ ಮಹಾಕಾವ್ಯ ಒಂದು ಅಂಚಾದ ಇನಿ ಒಂತೆ ಹೊರತುಡು 2.5 ಗಂಟೆ ಈ ಕಾವ್ಯವನ್ನು ಮುಗಿಪು ನಡೆದ ಅವರ ಅಲ್ಪ ಅಲ್ಪ ಆ ಕತೆ ಇಂಚ ಪೋಪುಂಡು ಆ ಕಾವ್ಯ ಸೌಂದರ್ಯದಾದ ಐಕೆ ಒಂಜೆ ಗೊಂಜಿ ಕೊಂಡಿತಿಕ್ಕವನ ಬೇಲೆ ಎಂಕಲ ಮಲ್ತೊಂದುಲ್ಲ ದಯಪಂಡ ಈ ಒಂಜಿ ಕ್ಷೇತ್ರಡು ಆಟಿದ ಈ ತಿಂಗಳು ಇನ್ನು ಬಲಿವಾಡಿ ಕೂಟ ಮಾತ್ರ ನಿಖಲು ದಿವಂದಾರು ಆ ಒಂಜಿ ದೇವರನ ಕಾರ್ಯ ಪನ್ಪುಂಡ ನಿಲೆಟ್ಟು ಇನಿ ಸಂಕ್ಷಿಪ್ತವಾದ ಈ ಕಾವ್ಯನು ನಿಖಲ ದುಂಬು ದಿಯರೆಂಕಲ ಪ್ರಯತ್ನ ಮಲ್ಪು ಕವಿ ಪಂತೇರುದುಳೆ ಬರವು ಸರವುಡು ಏನನ್ನು ನರಮಾನಿ ಮಲ್ತಿಂಚಿನ ಸಿರಿ ಗುರುಕುಳೇನು ದುಂಬು ಪ್ರಾರ್ಥನೆ ಮಲ್ಪಡುವುದು ಒಂದು ತುಳುವರನ ಎಡ್ಡೆತನ ಏಪಲ ನಮ್ಮ ಬದುಕಿಡು ದುಂಬು ಬರೋಡು ಅಂಡ ಗುರು ಹಿರಿಯರನ್ನ ಆಶೀರ್ವಾದ ನನಗೆ ಬೋಡುವುದು ಸುರುಕು ಗುರು ಐಡುಗ ದೇವೇರು ಅಂಚ ಅದು ಗುರುಕುಲೆಗೆ ವಂದನೆ ಮಲ್ತದು ಹಿರಿಯಾಕ್ಲೇನು ಅನ್ನು ಮಲ್ತೊಂದು ಐಡ್ದು ಬುಕ್ಕ ದೇವರೇನು ನೆನೆತ್ತೊಂದು ಉವೇ ಕಾರ್ಯನು ಲೇಸಲೇನು ನಮ್ಮ ಸುರು ಮಲ್ಪಿನಿ ಉವೇ ಒಂಜಿ ಕೃಷಿದ ಕಾರ್ಯ ಆದುಪ್ಪು ಒಂಜಿ ಇಲ್ಲುಗಟ್ಟಿನ ಕಾರ್ಯ ಆದುಪ್ಪು ಒಂಜಿ ದೇವರನ ಪೂಜೆದ ವಿಷಯ ಉಪ್ಪು ಒಂದು ಹೂವನ್ನು ಮಲ್ಪುಂಡ್ಲ ನಂಕು ಮಲ್ಯ ಏರು ಬಂಡ ನಮ್ಮ ಗುರು ಹಿರಿಯಾಕ್ಳು ದೈವ ದೇವರನಕ್ಳು ಅಗ್ಲೆ ದುಮ್ಮುದು ಇದು ನಮ್ಮ ಮಲ್ಪಡು ಮಲ್ಪಡ ಸಂಪ್ರದಾಯನು ಈ ಕಾವ್ಯಡ್ಲ ಆರು ಕಣತ್ತೇರು ಅಂಚಾದ್ಯಾರಿಗೆ ತುಳು ವಾಲ್ಮೀಕಿನ ಕುದರ ಬೈದಿನಿ ಅಂಚೆತ್ತಿನ ಈ ಒಂಜಿ ಮಹಾಕಾವ್ಯನು ಇತ್ತೆ ಸುರು ಮಲ್ತೊಂದುಲ್ಲ ಕೆನ್ನೆ ಬಡಕಾಯಿ ಮೀಟೊಂಜಿ ಊರು ಇತ್ತುಂಡವುಲು ಬಡಕಾಯಿ ಮೀಟು ಕಂಡೊಟ್ಟು ಕಾಡೆಚ್ಚ ಕುಡಿಯರನ ಪಡೆಯಚ್ಚ ಬಡಕಾಯಿ ಮೀಟುಂಜಿ ಊರು ಇತ್ತುಂಡು ಅವಳು ಕಂಡೊಡ್ದು ಕಾಡೆಚ್ಚ ಕುಡಿಯರನ ಪಡೆಯಚ್ಚ
ಒಂಜಿ ಕಾಡುದ ಪುಡೆಟ್ ಕುಂಡಿ ಕೇನೆದ ಮುದೆಲು ಅಡ್ಕ ಬಾರೆದ ಪುದೆಳುಲು ಎತ್ತಿ ಪಡ್ತುಡು ಪರಪು ತನ್ನೆ ತೋಡುದ ಉರುಟು ಮುರಗಲ್ಲ ತೆಕ್ಕೆಳಿಡು ಬರೆ ಮೊರಂಪಾಯಿದ ಎತ್ತರ ಕಟ್ಟದು ಬಡಕಾಯಿ ಮೈಟೊಂಜಿ ಉರುಗಿತ್ತುಂಡು ಅವಳು ಕಂಡೊಡ್ಡು ಕಾಡೆಚ್ಚ ಕುಡಿಯರನ ಪಡೆಯಚ್ಚ ಆ ಒಂದು ಬಡೆಕಾಯಿ ಮೇಯ್ದ ಒಂಜಿ ಕತೆ ತುರುಟು ಮೂಡಾಯಿ ಪಡ್ಡಾಯಿ ತೆನ್ಕಾಯಿ ಬಡಕಾಯಿ ಕನ್ನಡ ತಿಳ್ಕೊಂಡಿ ಉತ್ತರ ದಿಕ್ಕಿಗೆ ನಮ್ಮ ಬಡೆಕಾಯಿದು ಬಂದಿದೆ ತೆನ್ಕಾಯಿ ಬಂಡ ದಕ್ಷಿಣ ದಿಕ್ಕು ಈ ಬಡೆಕಾಯಿ ಮೇಯ್ತು ಅಪ್ಪಗ ಹಿಮಾಲಯ ಪರ್ವತ ಅನ್ಪದಮ್ಮ ಐತ ತಪ್ಪಲು ಪ್ರದೇಶ ಅದಪ್ಪು ಅಯೋಧ್ಯೆಲ ಮತ ಆ ಮೇಯ್ಟೆ ಇತ್ತೀನಿ ಅಂಚಿನ ಅಲ್ಪ ಒಂಜಿ ಕಾಡು ಆ ಕಾಡು ಒಂಜಿ ಊರು ಆ ಊರು ಇಂಚ ಇತ್ತಿನ ಬಂಡ ಕಂಡೊಡ್ದು ಕಾಡೆಚ್ಚ ಬಯಲು ಕಂಡ ಕೃಷಿ ಮಲ್ಪುನಂಚಿನ ಬೆನ್ನಿದ ಕಲ ಏತುಂಡ ಐದು ಹೆಚ್ಚಿಗೆ ಕಾಡು ಇತ್ತಿನ ಅಲ್ಪ ಆ ಕಾಡು ಜೀವನ ಮಲ್ಪಣ ಏರು ಬಂಡ ಕುಡಿಯರ್ನ ಪಡೆ ಹೆಚ್ಚ ಕುಡಿಯರು ಬಂಡ ಮುರುಗ ಪಕ್ಕಿಲೇನು ಬೋಟೆ ದೇರದು ಅಗಲ ಜೀವನವನ್ನು ಕರಿಪುನಂಚಿನಕಲು ಐತೊಟ್ಟುಗೊಂತ ಕೃಷಿನ ಅಗಲ ಮಲ್ತೊಂದು ಉಳಿತಿದೆ ಅಂಚಿತ್ತಿನ ಒಂಜಿ ಕಾಡುದ ಊರುಡು ಒಂಜಿ ಕುಟುಂಬ ಎಲ್ಲೇ ಒಂಜಿ ಕುಟುಂಬ ಇತ್ತದು ಬಾರಿ ಬಡೆಪತ್ತದು ಜೀವನ ಸಾಗಿಸ ಹೊಂದಿತ್ತನಂಚಿನ ಕುಡಿಯರ್ನ ಕುಟುಂಬ ಆ ಇಲ್ಲದ ಯಜಮಾನಿನ ಪುದರ್ ಚೆನ್ನೆ ಆಯಾಗ ಆಯನ ಬುಡೆದಿಗು ಎಲೆನ್ನುಮ ಜೋಕುಳು ಮಾತ್ರೆಗಳ ತರೆಕೊಯ್ತನ ಕಾರ್ಗಿಜ್ಜಿ ಬಂಜಿಗೆ ಬಂಜಿ ನಿಲಿಕೆ ವನಸ ಮಲ್ಪುನಂಚಿನ ಸ್ಥಿತಿ ಬಡಪ ತಿರುತ್ತೇರಕು ಇಲ್ಲ ಒಂಜಿ ಎಲ್ಲ ಕೊಟ್ಟಿಯದಲ್ಲ ಕೈತಡು ಅಗಲ ಮಾಡಿಡು ಕಕ್ಕೆಂಗುರುಂಡಿಗೆ ಆ ನಮ್ಮನೆ ನಡೀತದೆ ಮಡಲ್ಡು ಬೇತನಂಚನ ಒಂಜಿ ಗುಡ್ಚಿದು ಆ ಗುಡ್ಚಿಲ್ಡು ಬಾರಿ ಬಂಗೋಡು ಜೀವನ ನರ್ಪಣ ಹೊಂದಿತ್ತನಂಚನ ಚೆನ್ನೈ ನಂಗೆ ವಾಲ್ಮೀಕಿ ರಾಮಾಯಣ ಬಂದ್ಬಿಡು ಆ ಚೆನ್ನೈ ಬಂಡ ವಾಲ್ಮೀಕಿನ ಪೂರ್ವಾಶ್ರಮವು ನೆಟ್ಟು ಮೇಲೆ ಒಂಜಿ ಕಾಡಗುಡಿ ಎದ್ದೀತೇರು ಆಯ ಇಂಚ ಬುಡೆ ಜೋಕುಲ್ನ ಬಂಜಿ ದಿಂಜ ಒಂದಿತ್ತೇ ಬಂಡ ಬಜಿ ಬೋಂಟೆ ದೇರದು ದಾದ ತಿಕೊಂಡು ಖಾಲಿ ಮುರುಗ ಪಕ್ಕಿ ಮಾಸ ತಿಕೊಂಡು ತಿನ್ನಿಯದ ಬಾಕಿ ದೇದಾದ ಅನ್ಪುಣಿ ಐಕ್ ಮಾಡೋದು ಮೀನ ಇಂಚಿನ ಪಡ್ಡ ಸಾದಿ ಪಪ್ಪಗಳ ತರ ಹಾಕುಡಿ ಕಂಡದು ತಂಡಾಕ್ಲೆ ಹೋಯಂಡ ನಡು ಮಧ್ಯಾಹ್ನಕ್ಕೆ ಬರ್ಪೆ ಬರ್ತೀನಲ್ಪ ಬಿಡಿದ್ದೆ ದಾನೆಲ್ಲ ಮಲ್ತು ಕೊರೋಡಾಗ ಕೂಡ ಮನದಾರಿ ಇಂಚ ಏನ ದಿನಚರಿ ನಡೆದೊಂದಿತ್ತು ಕೆಲವು ಸರ್ತಿ ಏರ್ಲ ತಿಕ್ಕೊಂದಿಜ್ಜಂಡು ಸಾಲ ಸಂಪಾದನೆ ಆವೊಂದಿಜ್ಜನ ಪಗ ತಾರೆ ಅಡಿಕೆ ಮಾಡೋದು ಬರೋದಿತ್ತು ಇಂಚಿನ ಸ್ವಲ್ಪ ಒಂಜಿ ದಿನ ಆಯ್ಪೋನಾಗ ಒಂಜಿ ದೃಶ್ಯ ಆಗಿ ತೋಜು ದಾದ ಓಜೆ ರಡ್ಡತ್ತು
ಮೂಜತ್ ಓಜೆ ರಡ್ಡತ್ತು ಮೂಜತ್ ನಾಲೈನಾಜಿ ಏಳು ಜನ ಬೋದು ಬರ್ತು ಗುಡ್ಡೆಗಿ ನಟದೊಂಬುಗೆ ಬೂರಿ ಬೀರಿದರ್ಲು ನ ತೂತ ನಾಯಾಗಿಣೋ ತೂತ ನಾಲಾಯಿಳೋ ಪಣ್ಕಿಲೆಕ ಇಂಚಿಗೆ ಬರೊಂದಿತ್ತಿನ ಕುಳು ಮುಟ್ಟ ಮುಟ್ಟ ಬನ್ನಗ ಕಾವೆ ಕೂಟು ತುತ್ತೋದು ಜೋಳಿಗೆನ ನೇಲಾವುದು ಜೋಳಿಗೆನ ನೇಲಾವೊಂದು ಒಂಜಿರಡ್ಡತ್ತು ಮೂಜತ್ತು ನಾಲೈನಾಜಿ ಏಳ ಮೇವುದು ಪೊರ್ತು ದೇವರೆ ನೇಳಗದೆ ಕುದುರೆಳು ಬತ್ತನತ್ತತ್ತು ಏಪಲ್ದಲಕನೆ ಒಂಜಿ ದಿನ ಈ ಮಲೆ ಕುಡಿಯೇ ಚೆನ್ನೆ ಕಾಡ ಸಾದಿಲು ಬರೊಂದುಲ್ಲೆ ದಾಲ ಸಂಪಾದನೆ ಜೆ ಪುಣ್ಯಾತ್ಮ ಸಾದಿ ಬೋಪರಲ್ಲಿ ಏರ್ಲ ಅದಕ್ಕೆ ಜೇರು ದಾದ ಮಲ್ಪಡೆ ಮಂಡ ವೆಚ್ಚಾಡಿತ್ತೆ ಪೊರ್ತು ನೆತ್ತಿಗೆ ಇರ್ತದೆ ನಟದ ಒಮ್ಮುದ ಪೊರ್ತು ಆತ ಪೊರ್ತು ತೂಂದಿತ್ತಿಲ್ಲ ಕೊನೆ ಒಂದು 7 ಜನ ಒಂಜತ್ತು ರೆಡ್ಡತ್ತು ಮೂಜತ್ತು ನಾಲ್ಕು 7 ಜನ ಇಂಚ ಬರೊಂದಿತ್ತೇರು ಪಂಡ ಪೊರ್ತು ದೇವರನ್ನ 7 ಕುದುರೆದ ಲೆಕ್ಕ ಸೂರ್ಯ ದೇವರನ್ನ ಕುದುರೆ 7 ಕುದುರೆಯನ್ನು ಕಟ್ಟನೆಗೆ ಚಕ್ರ ಒಂಜೆಗೆ ಅಂಚಿನ ನೆಸರು ದೇವರನ್ನ ರಥನು ಒಯ್ತೊಂದು ಉಪ್ಪುನಂಚಿನ ಕುದುರೆಲೇ ಬತ್ತನೋ ಪನಿಪಿನ ಲೆಕ್ಕ ಭಾರಿ ಪುರ್ಕಾಶುಡು ಇತ್ತನಂಚಿನ 7 ಜನ ಬರ್ಪುಣೆಯನ್ನು ತೂಪೆ ಅಗ್ಲೆ ಇಂಚೆ ಎತ್ತೇರ ಬಂಡ ರಾಜ ಮಹಾರಾಜರನ್ನಗ್ಲ ಹತ್ತಕ್ಲು ಒಂಜಿ ತರೆಟ್ ಒಂಜಿ ಜುಟ್ಟು ಮೇಟೊಂಜಿ ಜಿಂಕೆದ ಚರ್ಮ ಬೇರಿಟ್ಟೊಂಜಿ ಮಾರಾಪು ಒಂಜಿ ಜೋಳಿಗೆ ಕೈಟ್ ಜಪಸರ ತೂನಗ ಋಷಿ ಮುನಿಗಳ ಲೆಕ್ಕ ತೋಜೊಂದು ಲೇರು ಸಾಧು ಸನ್ಯಾಸಿನ ಲೆಕ್ಕ 7 ಜನ ಬರೋದು ಲೇರು ಒಂದು ಏರ್ದು ಪಂಡ ಸಪ್ತ ಋಷಿ ನಕಲು ಈ ಸಪ್ತ ಋಷಿ ನಕಲು ಬ್ರಹ್ಮದೇವಿಯರನ್ನ ಭೇಟಿಗೆ ಭೂಪ ನಕಲಿಗೆ ಆ ಸಾದಿಯಾದ ಬತ್ತೇರು ನನ್ನಗ್ರಾಚಾರ ನಕಲಿಗೆ ಇಂಬಿಯ ತುಯ್ಯೆ ಋಷಿ ಋಷಿ ದಾದಾಳ ತಿಕ್ಕೋತ ಅಗಲ ಮಾರಾಪು ತುಲಕ ದಾನೆಲ್ಲ ಇಟ್ಟು ಉಣ್ಣುದು ಲೆಕ್ಕ ಅಂಚಾದು ತಿಕ್ಕನ ವಾಂಡು ಪಡದು ಸಾಗಿಗಡ್ಡ ಒಂತಿಗೆ ತನ್ನ ದೊಣ್ಣೆನ ಊರಿ ಉದುರಲ್ಪ ಬೆಗ್ಲೆ ಬೆಕ್ಕ ಸಾಡು ಏನಪ್ಪ ಸಾದಿಗಡ್ಡ ಬತ್ತಿನಾಯಿ ಇಕ್ಲು ಸಾದಿ ಪೋವರಕ್ಲ ಮಾರಾಯ ಸಾದಿ ಬಿಡ್ಲ ಅಪಜಿ ನಿಗ್ಲು ಪೋವಡಾಂಡ ಕೊರ್ಲೆ ನಿಗ್ಲ ಮಾರಾಪುಂಡು ಜೋಳಿಗೊಂಡಾತ ದಪ್ಪಲೆ ಐಟು ದಾ ಐತೆ ಇಂಕ್ಲೆ ಬಣ್ಣ ಊರೆತ್ತ ಚರ್ಮ ಬೊಕ್ಕ ನಾಲ್ಕು ಗ್ರಂಥ ಕೊಡು ಅಪ್ಪ ಆಗ್ಲು ಬಂದ್ರಿ ಅಂದ ಮಾರಾಯ ನಿನ್ನ ಬುಡೆ ಜೋಕ್ಲಿನ ಸಾಂಖ್ಯರ ಬೋಡದು ಇಂಚ ಮತ್ತೆ ಏನೇನ ತರೈ ಹಾಕೊಂಡ ಇದು ಎಡ್ಡೆ ಕಾರ್ಯನ
ಒಂದು ಹಾಳು ಪಾಪ ಕಾರ್ಯ ಒಂದು ನನ್ನವರಿಗೆ ಹಿಂಸೆ ಮಾಡ್ತದ ಆಯ್ತು ಪಾಪ ಹೊತ್ತು ಬರ್ಕೊಂಡು ಎಡ್ಡೆ ಕೆಲಸ ಮಾಡ್ತದ ಆಯ್ತು ಪುಣ್ಯ ಸಂಪಾದನೆ ಹಾಕೊಂಡು ಹಾಳು ಕೆಲಸ ಮಾಡ್ತದ ಪಾಪ ಸಂಪಾದನೆ ಮಾಡ್ಕೊಂಡು ಈ ಏರಿಯರ್ನ ಸಾದಿ ಒಬ್ಬನ ತಲೆ ಹಾಕ್ಯಂಡ ಆ ಪಾಪತ್ತು ಏರು ಕಟ್ಟೊನ್ನೆ ಎಲ್ಲ ನಿಂಗೆ ಸೈತ ನಡೆದು ಸ್ವರ್ಗೋಲದಿ ಕುಜಿ ಇನ್ನೊಂದು ಪೇರಿ ಪಂಡ ವೇದಾಂತ ಭಾಷೆರು ಋಷಿಗಳು ಕೇನಲ್ ತಯಾರಿಜೆ ಅವೇನು ಗೊತ್ತಿಚ್ಚಿ ಯಾನು ಏರೆಗೆ ಹೊಡೆದು ಈ ಕೆಲಸ ಮಲ್ಪೆ ಆಯ್ತಾ ಪಾಪ ಪುಣ್ಯ ಹಾಕ್ಲಿ ಎನ್ನ ಬುಡೇ ಜೋಕ್ಲಿ ಅಂದ ಸತ್ಯನೊಂದು ಈ ಮಲ್ಪನ ಸಂಪಾದನೆ ಪಾಲುಂಡತ್ತಾ ಅಪ್ಪ ಈ ಸಂಪಾದನೆ ಮಾಡ್ತಾನೆ ಪಾಪತ್ತಲಾಗಲೇ ಪಾಲುಂಡ ಓ ಎಂದ ಬಿಡಿ ಎಲ್ಲ ಜೋಕ್ಲತ್ತ ಖಂಡಿತ ಉಂಟು ಅವು ಈ ಪಡ್ಡ ಪೂಜೆ ಅಕ್ಲೆ ಬರೋದು ಅಂದ ಅಕ್ಲಿತ ಇಲ್ಲ ಉಳ್ಳಿರತ್ತ ಇಂಜ ಬರೋದು ದಾಲತ್ತು ಒಂಜಿ ಪ್ರಶ್ನೆನ ಅಕ್ಲೆಡ ಕೇಂಡದು ಐಕೊಂಜಿ ಉತ್ತರ ಪತ್ರ ಬಲ ಎಂಗ್ಲ ಓಡೆಲ್ಲ ಬೋಪುಜ ಎಂಗ್ಲ ದಾದ ಉಂಡ ಇನ್ನು ಇದೆದೋನು ಅಂಡ ಈ ತೆರಿಯೊಣ್ಣ ಮಾತ್ರ ತಪ್ಪು ಒಲ್ಲ ಭಾರ ಒಲಿ ಮಾಡಿದ್ರೆ ಇಲ್ಲಡೆ ಬತ್ತಿ ಇಲ್ಲಡೆ ಬಂದಾಗ ಮಲ್ ಸಾದಿ ತೊಗೊಂಡು ಮಧ್ಯಾಹ್ನ ಆತಂಡು ಈ ಬತ್ತ ಮೇನ ತಲೆ ತೋಜ್ಜಿ ಅದಕ್ಕೆಲ್ಗೆ ತೂಬಾಡ್ತು ಜಾಲು ದಾದ ಮಾಲ ಪುಣ ಪುಣಗ ಮೇ ಬರ್ಪಣಿದ್ದು ಅದೇ ದಾನೆ ತಡ ಇನ್ನಿ ಅದೇ ಇನ್ನೊಂದು ಕೇನ್ಯಾರು ಎಂಜಿನ ಪನ್ಬೇಕು ಯಾರ ನಿನಡೊಂಜಿ ಸಂಗತಿನ ಪಿಣಿಯ ರಾತ್ರಿ ನೀ ಬತ್ತೇ ದಾದಪ್ಪ ಎನಡಂಚಿ ಪಿನ್ಪಿ ಸಂಗತಿ ಬುಡೆದಿ ಬಾಳಿಳಿನ ಸಾಧ್ಯ ಪೋಪಿನ ಜನತ ಮಂಡೆನೋತುದು ಸುಲಿದು ಸಾಂಕಡ ಮಲ್ಲ ಪಾಪಗೆ ಅಂದ ಅಯ್ಯೋ ದೇವಿರಿ ಇರಗಾತಲ ತೆರಿಯಂದ ಏಳೇಳು ಜನ್ಮಗುಲ ಪಿರಿದಾಂತಿ ಪಾಪ ನವನೇರಾಂಡಲ ಮಲ್ಪೆರ ಏಳೇಳು ಜನ್ಮಗುಲ ಪಿರಿದಾಂತಿ ಪಾಪ ನವನೇರಾಂಡಲ ಮಲ್ಪೆರ ನಿನ್ನೊಂದು ಪಾತೆರ ಪನೇರು ನಿಂಕು ಇಂಜಿನಿಯರ್ನ ಪಾತೆರ ಕೈ ಖಾಲಿ ಮಲ್ತೊಂದು ಬೈದಾರು ಐದ ಬಿತ್ತು ಪಾತೆರು ಇಂಜಿನಿಯರ್ನ ಬೊಗರಿದು ಅದಕ್ಕೆ ಬೋಲು ದಾರತ್ತು ಮಾರ ಇದಿ ಈ ಎರೆನ ಮಂಡೆ ಹಾಕಿದ ಮಂದ ಕನಪ್ಪೆ ಇದು ಪಾಪದ ಬರ್ಪುಣಿಗೆ ಬುಕ ಪಾಪದ ವರನೆ ಪುಣ್ಯನ ಬರ್ಬಿನಿ ಏಳೇಳು ಜನ್ಮಲ ತೀರ್ಸಾರ ಅಂದ್ರೆ ಪಾಪದ ಬರ್ಬಿಡು ಅಂದ ಅಯ್ಯಯ್ಯೋ ಅಪ್ಪ ಈ ಪಾಪದ ಪುದಿನ ಏರು ತುಂಬುನಿ ಇರೇ ತುಂಬುಡು ಅದು ಯಾರು ನಿಕ್ಲೇ ಮಾಡೋದು ಇಂಚ ಮಲ್ಪಿನಿ ಹೇ ಹೌದಾಲಜ್ಜಿ ಕಂಡನೆನ ಸಂಪಾದನೆ ಬುಡಿದಿಗೆ ಏಪಲ ಪಾಲುಂಡು ಬುಡಿದ ಜೋಕ್ಲಿನ ಸಾಕೊಡು ಆಯ್ನವು ಕಂಡನೆನ ಕರ್ತವ್ಯ ಅಂಚ ಬಂಡದು ಕಂಡನಿ ಮಾತ್ರ ಪಾಪೊತ್ತುಡು ಬುಡಿದಿಗೆ ಪಾಲಿಜ್ಜಿ ಬುಡಿದಿ ಮಾತ್ರ ಪಾಪೊತ್ತುಡು ಕಂಡನೆ ಪಾಲುಂಡು ಅಲ್ಲ ಆಲ್ನ ನಿಲ್ಲಿಟ್ಟು ಮಾತಿರುವಲ್ಲ ಅನ್ನ ಮಾಡ ಇದಿ ಅಪ್ಪ ಈ ಪಾಪೊತ್ತು ಪುರ ಯಾನೇ ಅವರಿಯೇ ತುಂಬೋಡ ಬೊಕ್ಕ ಏಳೇಳು ಜನ್ಮಗಳ ಮುಗಿಯರಜ್ಜಿ ಒಂದು ಇರೆಗು ಹೊರೋ ನೆಸಕ್ಕಾದು ಕೊಡಾಯಗು ಅಯ್ಯಯ್ಯೋ ಏನು ಮುಕ್ಲೇನು ಸಾಂಕೇರ ಬಡೋದು ಈತ ಮಾತಾ ಬಲ್ತಂಡ ಈ ಪಾಪತ್ತದ ಪುದಿ ನೀರಪ್ಪ ತುಂಬುನಿ ಪಾಂಡದಾಗ ಬೆಗರ್ ಜತ್ತಂಡು ಬೇರಿ ಪಾಡ್ದು ಬಲ್ದೋದು ಬತ್ತೆ ಕಾರ್ ಬತ್ತಿ ಆಗಲ್ಲ ಸ್ವಾಮಿ ಸ್ವಾಮಿ ತಪ್ಪಾಡು ನಿಗಳು ಏನು ನಾವು ಸರಿ ಬುಡೆ ಜೋಕ್ಲು ಓಡೆ ಮುಟ್ಟ ಬಂಡ ಅಕ್ಕಲ ಬಂಜಿ ತಿಂಜುನಾಡಿಗೆ ಮುಟ್ಟ ಮಾತ್ರ ಬುಕ್ಕ ಅಕ್ಕಲಕ್ಕಲ್ಲ ಕಾಯ್ಕ ಅಕ್ಕಲಕ್ಕಲ್ಲ ಸರಿಕ ಅಕ್ಕಲಕ್ಕಲ್ಲ ಕಾಯಿ ಅಂಚಾದು எங்க மாப்பு மால்போடு எங்கு புண்ணிய சம்பாதனை மால்பட சாதித்தோ ஜாவோடு இது பண்ணிருக்கு அப்பக ಆ ಸಪ್ತರಿಶಿಲೆಡ್ವರಿ ಪಣ್ಪೇರು ಅಂದಾಯ ಇತ್ತಾಂಡಲ ನಿಕ್ಕೆ ಬುದ್ಧಿ ಬತ್ತನತ್ತ ಅಪಗಡ ಸಂಸಾರ ಪನ್ಪುನ ಏಪಲ ಅಂಚನೆ
ಅವು ದುಃಖಮಯ. ಎಂಕ್ಲೆ ಕುಟುಂಬ ಸಂಸಾರ ಮಾತ ಎಂಕ್ಲೆ ಬುಡುದು ಬತ್ತನಗ್ಲೆ ಎಂಕುಲು ಏತು ಬೋಡು ಆತೆ ಉಲ್ಲ ಇನ್ನು ಕೆಲವು ಜನ ಸಂಸಾರಿಗಳು ಎಂಕುಲು ಆಡ ಏತು ಬೋಡು ಆತೆ ಆಡ ಎಂಕುಲು ಪಾಪದ ಸಾದಿ ಪತ್ತಿನಗಳತ್ತು ಭಗವಂತನ ನಾಮಸ್ಮರಣೆಯ ತಪಸ್ಸು ಅನುಷ್ಠಾನ ಇಂಚಾದಿ ಮಲ್ತನಾಗಲು ದಿಕ್ಕವು ಮಲ್ಪಿರ ಸಾಧ್ಯ ಅಂಚ ಪಂಡದು ನೀ ಕೊಂಚ ಸಾಧಿ ಪಂಡದು ಕೊರ್ಪ ಈ ಲೋಕೊಡು ಮಾತ ಕಷ್ಟ ಪರಿಹಾರ ಮಲ್ಪುನಂಚಿನ ಒಂದು ತಾರಕ ಮಂತ್ರ ಉಂಡು. ಆ ತಾರಕ ಮಂತ್ರನು ಈಸರ ದೇವೇರು ಬುಡೆದಿ ಪಾರ್ವತಿಗೆ ಬಣ್ಣೊಂದಿತ್ತು ನಂಚಿನ ಮಂತ್ರ ರಾಮ ಮಂತ್ರ ಎರಡೇ ಅಕ್ಷರ ರಾಮ ಐತ ಮಹತ್ವಿಗೆ ದಾದ ಬಡ್ಡ ರಾ ಪಣ್ಣಗ ನಮ್ಮ ಬಿಂಬ ಮಾತ್ರ ತಿತ್ತುಂಡು ಬಾಯಿ ಪುಣತ ರಕಾರೋಚ್ಚಾರ ಮಾತ್ರೇಣ ಮುಖ ನಿರ್ಯಾತಿ ಪಾತಕ. ನಮ್ಮ ಮನಸ್ಸುದ ಉಲೈ ಉಡಲ್ದ ಉಲೈ ವಾ ಪಾಪ ಪ್ರಜ್ಞೆ ಉಂಡು ಭಾವನೆ ಉಂಡು ಅವು ಪೂರ ರಾ ಪಣ್ಣಗ ಬಾಯ್ದ ತುಟಿತ ಮುಖಾಂತರ ಪಿದೈ ಬಂದು ಪುನಃ ಪ್ರವೇಶ ಭೀತ್ಯಾಚ ಬಕಾರಸ್ತು ಕವಾಟವತ್. ಈ ಬಾಹ್ಯ ಪ್ರಪಂಚದ ವಾ ಪಾಪತ್ತು ಮತ ಉಂಡ ಹಾಳು ಸಂಗತಿರುಂಡ ಅವು ಕೂಡ ನಮ್ಮ ಉಡಲ್ಗೆ ಪೋವಂದಿ ಲೆಕ್ಕ ಆಡಿಗೆ ಬಿಮ್ಮ ರಾಪಣ್ಣಗ ಮುಚ್ಚಿದು ಹೋಗ್ಬಿಡು ಮಾಪಣ್ಣಗ ಅಂಚಾದು ರಾಪಣ್ಣಗ ಉಲೈದ ಪಾಪ ಪಿದೈ போகுடு ಮಾಪಣ್ಣಗ ಪಿದೈದ ಪಾಪ ಉಲೈ போகுது. ಮನಸ್ಸು ಶುದ್ಧಾಪುಡು ತೆಲಿ ನೀರಾಯಿ ಲೆಕ್ಕ ಅಂಚಾದು ರಾಮ ರಾಮ ಪಂಡ ರೆಡ್ ಅಕ್ಷರ ಮುಂದೆ ನೀವು ಜಪ ಮಲ್ಪು ಪ್ರಪಂಚನ ಪೂರ ಮದತ್ತು ಬಿಡ್ಲ ಅದಕ್ಕೆ ಎಡ್ಡೆ ಹಾಕೊಂಡು ಬಂದಿರು போயிருக்கு. ಆಡಿಗೆ ಜನ ಇಂಬೆ ಬದಲಾಯಿ ಓಲು ಇಪ್ಪೆ ರಾಮನ ಜಪ ಮಾಡ್ಪಡೆಂದು ಅಂಚಿಂಚಿ ತೂನಾಗ ಅವನು ಮಲ್ಲ ಹತ್ತೋಸ್ತ ಮರ ತೋಜುಂಡಿಗೆ ಆಗ ಆ ಗುಡ್ಡೆಡು ಆ ಹತ್ತೋಸ್ತ ಮರದ ತಿರ್ತು ಅಟ್ಟೆಬಾಯಿ ಬಾಡ್ದು ಕುಲಿದು ರಾಮ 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 ಪಣ್ಯರ ಪ್ರಯತ್ನ ಮಾಡಿದೆ ಆಂಡ ಓಲು ಬರ್ಪುಂಡ ಆಗ ಏರೇರೇನು ನೆರೆದೇ ಗೊತ್ತಾಗ ದೇವರನ್ನ ಸುಗಿತದಾಗ ಗೊತ್ತಿಜ್ಜಿ ಆಗ ಆಯರ ರೆಡ್ಡ ಅಕ್ಷರ ಆಗ ಪನ್ಯರ ಬಾರಿ ಮಂಗಾಂಡು ರಾಮ ರಾಮ ಪನ್ಯರ ಅವು ಮರ ಮರ ಅಂದ ಅಂಚಿ ಚಿತ್ತೂನಾಗ ಅಲ್ಪ ಅಲ್ಪ ಮರ ತೋಜುಂಡು ಮರ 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 ಅವು ರಾಮ ರಾಮ ಮರ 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 ರಾಮ ರಾಮ ಅಡ್ಗ ಸರಾಗಾತ ರಾಮ ರಾಮ ಬರ್ತದೆ ಏತ್ ವರ್ಷ ಅಂಚ ಮಲ್ತೇನು ಗೊತ್ತಿಜ್ಜಿ ಅಪಘಾತ ಕಾಲ ಮಾನವು ಅಂಚ ಅದು ಕೆಲವು ಸಾವಿರ ವರ್ಷಲೇ ಕರೆದುಕೊಂಡದನ್ನ ಬಹಿರಂಗದ ಪಿರ ಜಗತ್ತದ ಒಂಜಿ ಯೋಚನೆನೇ ಆಗಿಜ್ಜಿ ಸುತ್ತಮುತ್ತ ದಾದ ಆಪಣದು ಗೊತ್ತಿಜ್ಜಿ ಖಾಲಿ ಮಂತ್ರ ಬಿದ ಉಂಟು ರಾಮ ರಾಮ ಮಂತ್ರ ಆ ಮಂತ್ರದ ಒಂಜಿ ಮಹಿಮೆಡು ಸುತ್ತಮುತ್ತ ಮಾತ ಮಲ್ಲ ಬೊಲ್ಪು ಬುಂಡಿಗೆ ಆಂಡ ಆಯನ ಸರ್ವದ ಅಪ್ಪಿದೈ ಪುಂಚ ಬಳತನಿಗೆ ಪುಂಚ ಬಳತದು ಇತ್ತೆ ಶಬ್ದ ಮಾತ್ರ ರಾಮ ರಾಮ ಅಂತ ಕೇಳಿದ ರಮಣಿ ತೋಜಿ ಮಲ್ಲ ಒಂಜಿ ಪುಂಚ ಮುಂದೇನು ತೂಯಿನಂಚಿನ ಬ್ರಹ್ಮದೇವಿರು ಮೇನ ಪಾಪ ಮಾತ ಕರೆದು ಮೇರಿ ಪುಣ್ಯಾತ್ಮೆ ಆಯೇ ಬೇರೆ ಲೋಕಕ್ಕೆ ಎಡ್ಡೆಪ್ಪು ಆವಡು ಪಂಡದು ಅಪ್ಪೆ ಸರಸ್ವತಿನಲ್ಲಿ ತಂದು ಆಡೆಗೆ ಬರ್ತದು ಆಯನ ಎದುರು ಪ್ರತ್ಯಕ್ಷ ಪೇರಿಗೆ ಮಾತ್ರ ತಂದೆ ಆನ ಕಮಂಡಲದ ನೀರನ್ನು ಪಾಡ್ದು ಆ ಪುಂಚನು ಕರಗೈರಿ ಅರೇನು ತೂದು ಭಾರೀ ಸಂತೋಷ ಪುಣ್ಯಾಗ నుండు మల్తినా అప్పే అమ్మే నికుణు ಎಂಕಾ ಓಡಾದಿತ್ತಿನೆನ ತೆರಿದು ನಿಕುಳಾದು ದಾದ ಮೂಕೆಡು ಕೊರ್ಪರವಿನ ಪುರ್ಸಾದಾಂದು ನಿಕುಳೊಂಜಿ ಕೈಟ್ ಕೊರಿನೆನು ರಡ್ಡು ಕೈಟ್ ದೆತ್ತೊಣುವೆ ರಡ್ಡು ಕೈಟ್ ದೆತ್ತೊಣುವೆ
ಮನೆತಾರೆ ಮೆಚ್ಚಿದು ಪಂಡೆರೋ ರುಸಿಯೇ ಇನಿ ಮುಟ್ಟ ಈ ಪುಂಚದೊಳ ಹಿಡಿತೊಂದಿತ್ತೇ ಹೊಸ ಜಮ್ಮ ನಿಕ್ಕಾಂಡ್ ಅಂಚಾದ ನಿನನು ಪುಂಚದ ಬಾಲೆ ಪಂಡುದಿ ಲೋಕಲೆ ಪಡು ನನಗ ಅಂಚಾದ ಪುಂಚದ ಬಾಲೆ ಪಂಡುದು ಲೋಕಲೆ ಪಡು ನನಗ ಆ ಎದುರು ಪ್ರತ್ಯಕ್ಷ ಆಯಿನಂಚಿನ ಬರವುದಪ್ಪೆ ಸರಸ್ವತಿ ಲೋಕನು ಉಂಡು ಮಾಡ್ತೀನಂಚಿನ ಬೆರ್ಮದೇವಿರು ತೂದಾನಗ ನಿಟೋಪ ಅಡ್ಡೆಬುರಿಗೆ ಕೈ ಮುಗಿಯಿಗೆ ಮೇನ ಸುರ್ಪನೇ ಬದಲಾತಡು ಮಲ್ಲ ಗಡ್ಡ ಬುಳಿತಡು ಅಂಚನೆ ಜುಟ್ಟುಲ ಮಲ್ಲೆ ಆತಡು ಸುತ್ತಮುತ್ತ ಇತ್ತನಂಚಿನ ಪುಂಚ ಬ್ರಹ್ಮದೇವನ ಕಮಂಡಲದ ನೀರಿಡು ಕರಗದು ಪೋತಡು ಇಂಚ ತೋಜೊಂದುಲ್ಲೆ ಪಂಡ ಮಲ್ಲ ಗುಡ್ಡೆ ಜರಿದು ಒಂಜಿ ಕುತ್ತಿವಿ ಪಿದೈವತ್ತಿ ಲೆಕ್ಕ ಆ ನಮೂನೆದ ಒಂಜಿ ಉರು ಆಯನ ತೋಜುಂಡು ಕಾರ್ ಪತ್ತದು ದೇವರೇ ಪೂರ್ಣ ಇರ ಆಶೀರ್ವಾದೋಡು ಎಂಕ್ ಮರುಜನ್ಮ ಬತ್ತಿ ಲೆಕ್ಕ ಅಂಡು ಅವನು ದಾದ ಮಲ್ಪಾಡು ಅಪ್ಪಗ ಬ್ರಹ್ಮದೇವರು ಪನ್ಪೇರಿಗೆ ನಿನ್ನದು ಮಲ್ಲ ಮಹಾಕಾರ್ಯ ಆಯರುಂಡು ನಿನ್ನ ಪೂರ್ವಾಶ್ರಮ ಉಂಡ ಇನ್ನು ಮದತ್ತು ಬಿಡ್ಲ ಅಪ್ಪಗ ಇತ್ತಿನ ಪುದರ್ಲ ನಿಕ್ಕ ಇಜ್ಜಿ ಇನಿಕಾನಗ ಈ ಹೊಸ ಜನ್ಮವನ್ನು ಪಡೆಯಿನಾಯಿ ಪುಂಚ ಕರದು ಉಂಡಾಯನಂಚಿನ ನರಮಾರಿ ಅಂಚಾದು ಇನಿಡ್ದು ಕೈ ಪುಂಚದ ಬಾಲೆ ಪುಂಚದ ಬಾಲೆ ಎಂದು ನಿಕ್ಕ ಪುದರ್ ಮಂತ್ರದ ಭಾಷೆಗಳು ಬಂಡ ಇನ್ನು ವಾಲ್ಮೀಕಿಯಿಂದ ಮನಾಡು ವಾಲ್ಮೀಕ ಬಂಡ ಸಂಸ್ಕೃತಡು ಪುಂಚದ ಅರ್ಥ ವಾಲ್ಮೀಕಿ ಕೊಡ್ತು ಬಿದೈ ಬತ್ತನೇ ವಾಲ್ಮೀಕಿ ಅವು ಮಂತ್ರದ ಭಾಷೆ ಅಂತ ಸಂಸ್ಕೃತ ಅಂದ ಅರ್ಥ ತುಳುವೆರಗ ಈ ಪುಂಚದ ಬಾಲೆ ಈ ದಾನೆ ಆಡುವಂಡ ಬುಲಿಪು ತೋಟದ ಮಂಗನೆ ಅಲ ಈ ರಾಮ ಮಂತ್ರವನ್ನು ಜಪ ಮಲ್ತೊಂದು ರಾಮದೇವರನ್ನು ಸುಗಿತೊಂದು ಮಲ್ಲ ಕವಿ ಆಲ ಕವಿಕುಲೆಡು ಋಷಿ ಆಲ ಋಷಿಕುಲೆಡು ಕವಿ ಆಲ ಲೋಕಡು ನೀకు ಎಡ್ಡೆ ಆವಿಡ ಬಂದ ಆಶೀರ್ವಾದ ಮಲ್ತದು ಸರಸ್ವತಿಲ ಬ್ರಹ್ಮೆಲ ಮಾಯಾದು ಪೋಯರು ದಾನ ಮಲ್ಪೊಡು ಬೇಗುತ್ತಾಯಿಜಿ ರಾಮದೇವರನ್ನ ಸುಗಿ ಮಲ್ಪಡೆ ನಿತ್ಯಲ್ಲ ತಮಸಾ ತುದೆ ಉಂಡಲ್ಪ ಇತ ಮೀಪುನಿ ಮಡಿ ಸುತ್ತುನಿ ದೇವರನ್ನ ಜಪ ಮಲ್ಪುನಿ ಇಂಚನೆ ಆಯನ ದಿನ ಕರಿಯೊಂದಿತ್ತಂಡು ಅಂಚಿತ್ತಿನ ಒಂಜಿ ಸಂದರ್ಭಡು ಒಂಜಿ ದಿನ ಎರಾವರಿ ಬೇಡೆ ಬತ್ತದು ಒಂಜಿ ಪಕ್ಕಿಗೆ ಪಗರಿ ಬುಡಿಯಗೆ ಎರಡು ಪಕ್ಕಿಲಿದ್ದರು ಒಂಜಿ ಆಣ ಪಕ್ಕಿ ಒಂಜಿ ಪೊಂಡ ಪಕ್ಕಿ ಆಣ ಪಕ್ಕಿ ತಿರ್ತು ಮುರಿದು ಪಟ ಪಟ ಪಟವನ್ನು ಒದ್ದಾಡುದುಂಡು ಪೊಂಡ ಪಕ್ಕಿ ಆಯ್ತ ಸುತ್ತ ತಿರುಗೊಂದು ಅರೆದೊಂದುಂಡು ಆ ಚಿಂತೆ ಏನು ತೂನಾಗ ಬೇರೆ ಕೋಪ ಆತ ಅಲ್ಪ ಆ ಬೇಡಗ ಶಾಪ ರೂಪ ಅದು ಒಂಜಿ ಪಾತೆರ ಪಂಡರಿಗೆ ಮಾ ನಿಷಾದ ಪ್ರತಿಷ್ಠಾ ತ್ವಮಗಮ ಶಾಶ್ವತಿ ಸಮಃ ಯತ್ ಕ್ರೌಂಚ ಮಿಥುನಾದೇಕಮವಧಿ ಕಾಮಮೋಹಿತ ಇದು ವಾಲ್ಮೀಕಿನ ಭಾಷೆ ಬೆಜ್ಜತ್ ಬನ್ನಿ ನಿಕ್ಕ ಕರುಣೆ ಇಜ್ಜಂದೆ ಈ ರೀತಿ ಒಂಜಿ ಪಕ್ಕಿಗೆ ಪಗರಿ ಬಿಡ್ದ ಇನ್ನು ಕಿರಿಯತ್ತ ನಾನೊಂಜಿ ಪಕ್ಕಿದ ದುಃಖಕ್ಕೆ ಕಾರಣ ಆಡತ್ತ ನಿಕ್ಕ ಶಾಶ್ವತವಾದ ಮೋಕ್ಷ ತಿಕ್ಕದ್ದೆ ಹೋವಾಡು ಪಂಡದ ಸಾಪ ಮುಖ ಆಣೆಗೆ ಯಾರಿಗೆ ಒಂಜಿ ಪಶ್ಚಾತ್ತಾಪಣ ಅಯ್ಯಯ್ಯೋ
ಈತ ಮಾತ ಬುಡದು ಬತ್ತನಾಯಗಳ ಈ ರೀತಿದ ಪಿಸರಿಂಚ ಬತ್ತಂಡು ಅನ್ನೋದು ಪಶ್ಚಾತ್ತಾಪ ಮಾಡಿ ಯಾಪಡ್ತು ನಾರದಿರು ಬತ್ತಿರಡಿ ನಾರದಿರು ಬತ್ತದು ಏನಿದ್ರು ಪಂಡೇರು ಬೇಜಾರು ಮಲ್ಪಡ ನಿನ್ನಡ್ದು ತುಂಬ ಅವನಂಚಿನ ಕಾಮ ಒಂಜಿ ಕಾರ್ಯಗೂ ಬೋಡಾದು ಇಂಚಿತ್ತಿನ ಒಂಜಿ ಘಟನೆ ನಡತದೆ ಎನ್ನಲ ವಾ ದಾಟಿಡು ಈ ಬೇಡಗ ಈ ಶಾಪ ಕೊರಿಯನ ಅವೇ ದಾಟಿಡು ಒಂಜಿ ಮಹಾಕಾವ್ಯವನ್ನು ಬರೆಯಲ ಅವು ದುಂಬುಗು ಲೋಕಪುಗಾರ್ತೆ ಪಡೆವಾಡು ಅಪ್ಪ ಎಂಚಿನ ಕತೆ ಬರೀ ಪುಣ್ಯಾನು ಪಂದಾಗ ನಾರದಿರು ಚುಡುಕಾದು ರಾಮನ ಕಥೆಯನ್ನು ಪನ್ಪಿರಿಗೆ 6 ಪನ್ಪಿನವು ಅವು ಚುಡುಕಾಯನ ಪಿಡ್ಕಾಯನ ಮೀ ಬರಡಾಯನ ರಾಮಾಯಣ ಅಂಚಾದ ನಾರದಿರು ಪನ್ನೆಡ್ದು ಮತ್ತೆ ಉದ್ದ ಅವಳು ಆಯ್ನ ಕತೆ ಏತೊಂದು ಗೊತ್ತಿಜ್ಜಾಯ ದೇವರ ದೀಲಕಾವಡು ಪಂಡದು ಅಲ್ಪನೆ ಕುಲ್ಲುದು ಮಹಾಕಾವ್ಯರು ಬರೆಯರ ಸುರುಮಲ್ದಿರು ಆ ಕಾವ್ಯಡು ಒಲ್ಪಾಡ್ದ ಎಂಚ ಸುರುವಾದ ಎಂಚ ಪೋಪುಂಡು ಪನ್ಪಡೇನು ನನದುಂಬುಗು ಬಂಗಾರದ ತೊಟ್ಟಿಲು ಪನ್ಪಿನಂಚಿನ ಒಂಜಿ ಅದೆಟ್ಟು ಮಂದಾರ ಕೇಶವ ಭಟ್ರು ಪಂತೇರು ಏನು ಗಂಗೆದಾಯರೆ ಸರಯು ಸುದೆ ಬರಿಟೂರ ಕೋಸಲಿ ಪಂಪಿನವು ಬಾರಿ ಸಂಪೊತ್ತುಡು ಇತ್ತಿನವು ಕಾಲ ಕಾಲೋಗು ಬರ್ಸದೊರಿದು ಪಾಯಾತಿ ಕಂಡೊಲೆಗು ಬಟ್ಟಲು ನೊಯ್ತು ದಕ್ಕಂಡ ತಿರ್ತ ಭೂರಂದಿ ಬುಳೆ ಬಾಗ್ಯೋ ನೆಡತ ಮೇಲುಗ ಬಡಪತ್ತ ತೆರಿಯಂದಿ ಜನಮಾನಿ ಗಂಗೆದಾಯರೆ ಸರಯು ಸುದೆ ಬರಿಟೂರು ಕೋಸಲೆ ಪಂಪಿನವು ಗಂಗೆದಾಯಿರೆ ಮೇಯ್ತು ಸರಯೂ ಪನ್ಪುನ ಒಂಜಿ ಸುದೆಗೆ ಸಾಮಾನ್ಯವಾದ ನಮ್ಮ ಕಲ್ಪನೆ ಇಂಚ ಉಳ್ಪುಣು ಬಣ್ಣ ಅಯೋಧ್ಯದ ಆ ಭಾಗ ಬಡೆಕಾಯಿ ಮೇಯ್ಟು ಗಂಗಾ ನದಿ ಪರಿತೊಂದು ಪುಡು ಐತ ಒಂಜಿ ಬರಿಟ್ಟು ಸರಯೂ ತುದೆ ಉಪ್ಪುಡು ಆ ಸರಯೂ ತುದೆತ ಬರಿಟ್ಟು ಒಂಜಿ ಊರು ಅವು ರಾಜ್ಯ ಈಗ ಕೋಸಲ ರಾಜ್ಯ ಅಂತ ಪುದರ್ ಕತೆ ಪುರ ಹೂವೆ ಅಂಡ ನಮ್ಮ ಕಲ್ಪನೆ ಇಂಚ ಉಪ್ಪೋಡು ಪಂಡ ಮಂದಾರದಾರು ಐತ ಬಗ್ಗೆ ಮನ್ಪುಜರು ಬಡಕಾಯಿ ಮೇಯ್ದ ಅಯೋಧ್ಯದ ಆ ಗಂಗೆದ ಬಗ್ಗೆ ಮನ್ಪುಜರು ಒಂಜಿ ಒಂಜಿ ತುಳುನಾಡುದ ಒಂಜಿ ಊರು ಆ ಊರುಡೊಂಜಿ ಸುದೆ ಆ ಸುದೆ ಬರಿಟ್ಟು ಒಂಜಿ ಇಲ್ಲು ಮಲ್ಲ ತರವಾಡದ ಇಲ್ಲು ಐಟು ಒಂಜಿ ಗುತ್ತಿನಾಯಿ ಅವು ದಶರಥಿಂದ ಆಗ್ಬೋದರು ಪಾಡು ಆ ಊರುದ ಯಜಮಾನಿ ಏರುಪಂಡ ದಶರಥಿ ಕೋಸಾಲ ಹಾಗೆ ಎನ್ಮ ಜನ ಮಂತ್ರಿಗಳು ಸುಮಂತ್ರಾದಿ ಮಂತ್ರಿಗಳು ಕುಲಗುರುಕುಲು ಏರುಪಂಡ ವಸಿಷ್ಠರು ಭಾರೀ ಪೊರ್ಲುಡು ಪ್ರಜಾಪಾಲನೆ ಮಲ್ತಿದ್ದ ವ್ಯಕ್ತಿಯಾಗಿ ಆಂಡ ಎತೋ ಸಮಯ ಕರಿನಂಗೆಲ ಆ ಅರಸಗು ಜೋಕುಲಾತಿಚ್ಚು ಒಂಜತ್ತು ರೆಡ್ಡತ್ತು ಮೂಜಿ ಮದುವೆ ಆತೆಗೆ ಮಲ್ಲ ಬುಡದಿ ಮಲ್ಲ ರಾಣಿ ಮಹಾರಾಣಿ ಪಟ್ಟದ ರಾಣಿ ಕೌಸಲ್ಯ ಕೋಸಲದ ಅರಸನ ಮಗಳಾರು
ಐದು ಬುಕ್ಕ ಮದುವೆ ಆದ್ರಿ ಮಗದರಸುನ ಮಗಲು ಸುಮಿತ್ರೆಯನ್ನು ಅಲ್ಲ ಬುಧರು. ಎಲ್ಲಿಯ ರಾಣಿ ಕೈಕೆ, ಕೇಕೆಯ ರಾಜ್ಯದ ಅರಸನ ಮಗಳು. ಕೊಂಚ ಅರಸನು ಮಣ್ಣಾಗಿ ಏತಲ ಮದುವೆ ಆಗಲಿ ಉಪಪತ್ನಿಯರು ಸುಮಾರು ಇತ್ತಿರು ಪನ್ಪೇರು ದಶರಥ. ಇನ್ನು ಪ್ರಧಾನವಾಯಿನ 3 ರಾಣಿನಗಳು, 3 ಜನ ರಾಣಿನಗಳು. ಈ 3 ಜಿಲ ಏರ್ಲ ಬಂಜುವೆತ್ತಿಜರು ಮಾತೆರ್ಲ ಜೋಕುಲ ಒಂದಿತ್ತು ನಂಚಿನ ಸ್ಥಿತಿ. ಸಾಮಾನ್ಯ ನರಮನೆ ಅವಡು ಮದುವೆ ಆಗಿದಾಗ ಕೊಂಚ ಸಂತಾನ ಭಾಗ್ಯ ಅವಡು ಪ್ರಜಾ ಸಂಪತ್ ಅಭಿವೃದ್ಧಿಗೆ ಬೋಡಾದು ನರಮಾನಿ ವಿವಾಹ ಪನ್ಪಡ ಬಂಧನಗೂ ಒಳಗಾಪನೆ ಎಂದು ಪನ್ಪೇರಿ ಹಿರಿಯಕ್ಕಳು ಅಂಚು ಅವೇ ಫಲ ಕೊರ್ಜಿನದಾದ ಪ್ರಯೋಜನ ಏತ್ ಇತ್ತನದಾನೆ ಪ್ರಯೋಜನ ದ್ವೇ ಚಿಂತೆ ಇತ್ತಂಡಿಗೆ. ಆ ಚಿಂತೆನು ತನ್ನ ಗುರುಕುಲಿಡ ಪಂಡೊಂಡೆ ಅವಾಗ ವಸಿಷ್ಠರು ಪಂಡೇರಿಗೆ ಜೋಕುಲ ಓಡಿದ್ರೆ ಐಕ ಓಡಿದ್ರೆ ಮಲ್ಲ ಓಮ ಕರಿಪೋಡು ಒಂಜಿ ಮಲ್ಲ ಪೂಜೆ ಮಲ್ಪೊಡಿ ಇಂದು ನಂಗೆ ಸಾಮಾನ್ಯವಾದ ಅಂಜಿತ್ತನ ಬೇತೆ ಬೇತೆ ಪೂಜೆ ಪುರೋಹಿತರನ್ನು ಹೊಂದಿದ್ದಾರೆ ಅಂಚನೆ ಐಕ್ ಪುತ್ರಕಾಮೇಷ್ಟಿ ಪರ್ಪೊಂಜಿ ಯಾಗ ಓಮ ಅವ ಅರಸು ದಶರಥ ಇಂಚ ಮಲ್ತೆ ಅಂತ ನಂಗೆ ಒಂಜಿ ಕಲ್ಪನೆ ಬೇತೆ ಕೊಡ್ತೇರು ವಾಲ್ಮೀಕಿ ಆಂಡ ಮಂದಾರ ಕೇಶವ ಭಟ್ರು ದಾನೆ ಮಲ್ತೇರು ಪಂಡ ಇಲ್ಲೊಂಜಿ ಮಲ್ಲ ಓಮ ಊರದಾಗಲು ಮಾತ್ರ ಸೇರಿದ ಮಲ್ಪುಣಂಚಿನ ಪೂಜೆ ದೇವರನ ಪೂಜೆ ಐಕ್ ಬುಲೆ ಕಾಣಿಕೆ ಅವಡು ನಮ್ಮ ಬ್ರಹ್ಮಕಲಶ ಬುಲೆ ಕಾಣಿಕೆ ಅಂತ ಪಣ ಪೂಜೆ ಅಂಚನೆ ಊರದ ಒಕ್ಕೇನು ಸಕ್ಕೇಲ್ದಾಗಲು ಪೂರ ಕರೆಕ್ಟ್ ತುಂಬೊಂದು ಒಂಜಾತು ಬುಲೆ ಕಾಣಿಕೆ ಮಾತ್ರ ಕಣದು ಕೊರ್ಪೇರು ಗುರ್ತದಿಲ್ಲ ಅದು ಅಂಚನೆ ಪೇರು ಬರ್ಪುಡು ಪರಂದು ಬರ್ಪುಡು ನಟ್ಟಿ ಕಜಿಪುದ ಸಾಮಾನು ಬರ್ಪುಡು ಹರಿತಾರಾಯಿ ಬರ್ಪುಡು ಮುಂದಿನ ಮಾತ ಕಿಲೆನೆ ಪುಗೇಲು ಮಾಡೊಂದು ಬೇರೆ ತಗಲು ಊರದಾಗಲು ಮಾತ ಬರ್ಪೇರು ಪರಂದು ರಾಶಿ ಪಾಡು ಗುರ್ತದಿಲ್ಲ ಅದು ಭಾರಿ ಪೊರ್ಲುಡು ಸಮಾರಾಧನೆ ನಡಪುಡು ಒಂಜ ಕಡೆ ಮಲ್ಲ ಯಜ್ಞ ನಡಪುಡು ಆ ಊರುಡಿತ ನಂಚಿನ ಮಲಮಲ್ಲ ಬಿರಾಣಿಯರು ಮಾತ್ರ ಪುರೋಹಿತರು ಮಾತ್ರ ಬರ್ತದು ವಸಿಷ್ಠನ ನೇತೃತ್ವಡು ಹೋಮಕುಂಡ ಮಲ್ತದು ಹೋಮ ಮಲ್ತದು ಉಪ್ಪೇರು ಆ ಹೋಮ ಕುಂಡೊಡ್ದು ಒಂಜಿ ಮಲ್ಲ ತೇಜಸ್ಸದ ಮಹಾಪುರುಷರು ಲಕ್ವೇರು ಪುರಾಣು ಧನ್ವಂತರಿಂದ ಪುದರು ಅನ್ನ ಕೈಟೊಂಜಿ ಕಡ್ಯ ಉಪ್ಪುಡು ಆ ಕಡ್ಯಡು ಪಾಯಸ ದ್ರವ್ಯ ಒಪ್ಪುಂಡು ಆಯನ ಅರಸು ದಶರಥಗೂ ಕೊರದು ಹಿಂದೆ ಈ ಫಲವು ಉಂಡೋ ಪಾಯಸ ಸಿಯನ ಮುಂದೇನು ನಿನ್ನ ರಾಣಿನಗಳಿಗೆ ಪಟ್ಟೋಡು ಒಂದು ಮಂಡರಿಗೆ ಪಂಡದಾರು ಮಾಯಕಾಯಿ ಅರಸು ಅಮಸರೋಡು ದಾನೆ ಮಲ್ದೆ ಸಮೋ 2 ಪಾಲು ಮಲ್ತದೆ ಎಂದು ಒಂಜಿ ಕೌಸಲ್ಯ ಗುರಿ ಒಂಜಿ ಕೈಕೆಗೆ ಗುರಿ ಒಂಜಿ ಮಲ್ಲ ರಾಣಿ ಪಟೋದ ರಾಣಿ ಬುಕ್ಕರು ಎಲ್ಲಿ ಅಲ್ಲ ಪ್ರೀತಿದ ರಾಣಿ ಸುಮಿತ್ರೆನ ನೆನಪು ಆಯ್ತಾಯ ಅಂಡ್ ಅಕ್ಕಲೆಗೂ ಛೇ ಮಲೆ ಒಂಜಿ ಇಜ್ಜತ್ತ ಪಂಡು ಅಲ್ಲಾರ್ಧ ಹೊರಿಯಲ್ಲ ಮಲ್ಲಾರ್ಧ ಪ್ರಿಯ ಇಂಚ ಪಾಯಸದ ಒಂದೇ ಸಮಯ ಕರಿನಾಗ 3 ರಾಣಿನಗಲ ಬಂಜಿನಕಲ ಆಯರಿಗೆ ಬಂಜಿನಕಲಾದ ಪುರ್ತಿಂಗೊಳದ ಬಂಜಿನಕಲಾದ ಪೇದಿಯರ ಅಟ್ಟ ನಾವು ಒಂದು ಒಂಜಿ ದಿನ ಅಗಲಿಗೆ ಬಯಕೆ ಕರಿಪು ಮತ್ತು ಬಾರಿ ಪೊರ್ಲುಡು ಉಂಡು ಕಾವ್ಯನು ವಿಸ್ತಾರವಾದ ನಮ್ಮ ಓದೊಂದು ಕೊಟ್ಟ ತುಳುನಾಡದ ಒಂಜಿ ಬಯಕೆದಲ್ಲಿ ಎಸಿಂಚ ನಡಪುಡು ಒಂಜಿ ಪೂಜಾ ಪುನಸ್ಕಾರ ಇಂಚ ನಡಪುಡು ಐದು ಊರದಾಗಲು ಪೂರ ಉರ್ಮೆ ಇದ್ದಾದ ಇಂಚ ಸೇರುವೆರು ಪನ್ಪಿನ ಭಾರಿ ಪೊರ್ಲ ಕಟ್ಟದ ವಿವರಣೆ ಉಂಟು ಅವಿನ ಪೂರ ವಿಸ್ತಾರವಾದ ಪನ್ಯರಿಗೆ ಸಾಧ್ಯ ಆಪುಜಿತ್ತೆ ಮುಲ್ಪ ಅವು ಕರಿದು ಬಂಜೊತ್ತದು ಮಕ್ಕಳಿಗೆ ಬಯಕೆ ಮಾತ ಕರ್ತದಾಯಿ ನಡೆದು ಬೊಕ್ಕ ಒಂಜಿ ಪುಣ್ಯಗಳಿಗೆಡು 3 ಜನಲ ಬೇತೆ ಬೇತೆ ನಕ್ಷತ್ರಡು ಪೆದುವೆರಿಗೆ ಯಪ್ಪ ಪಕ್ಕು ಪುಣ್ಣಮೆದೆದುರು ನವಮಿ ತಿಥಿದಾನಿ ಕೌಸಲೆ ಪೆದ್ಯಳಾನು ಬಾಲೆನು ಮುಜೆನಾನಿ ಆಶ್ಲೇಷ ನಕ್ಷತ್ರೋಡಮರಾನು ಬಾಲೆಲೆನು ಸುಮಿತ್ರೆ ಪೆದ್ಯಳು ಪುಷ್ಯ ನಕ್ಷತ್ರೋಡ ಕೈಕೆ ಪೆದ್ಯಳಾನನು ಸುಕೊಟು పెద్మెదిలు మూవెరిద్దరు పెద్దినాలు పురుబాలెలెన జతిటౌలు సుకొటు ಪಗ್ಗು ಪಗ್ಗು ಬಂಡ ತುಳುವೆರ್ನ ಸುರುದ ತಿಂಗಳು ಆ ಪಗ್ಗುಡು ನವಮಿ ತಿಥಿಡು
ನೇಲ್ಯ ರಾಣಿ ಕೌಸಲ್ಯೆ ಒಂಜಿ ಬಾಲೆಗ್ ಜನ್ಮ ಕೊರ್ಪಲು ನವಮಿ ದಾಳಿ ಐದು 3 ದಿನ ಕರೆದು ಬರ್ಪುನಂಚಿನ ಆಶ್ಲೇಷ ನಕ್ಷತ್ರ. ಆ ನಕ್ಷತ್ರಡು ಅಮರ ಜೋಕುಲಿನ ಆಣ ಜೋಕುಲಿನ ವಿದ್ಯಾಲಿಗೆ ಸುಮಿತ್ರೆ ಐದು ಒಂಜಿ 2 ದಿನ ಕರೆದು ಪುಷ್ಯ ನಕ್ಷತ್ರಡು ಕೈಕಾದೇವಿ ವಿದ್ಯಾಲು ಇಂಚ ಬೇತೆ ಬೇತೆ ನಕ್ಷತ್ರಡು ಜೋಕುಲಿನ ಜನ್ಮಾಂಡು ಮೂಲ ರಾಮಾಯಣ ಕೊಂಡ 2ನೇ ಮಗೆ ಬರತಿ ಸುಮಿತ್ರನ ಜೋಕುಲು 5 ಬುಕ್ಕ ಅಂದ ಲೆಕ್ಕ ಅಂಡ ಮೇರು ಪನ್ಪೇರು ಕೈಕೆ ಅಲ್ಲಿ ಕಿರಿಯ ರಾಣಿ ಅಲ್ಲಿ ಮಲ್ಲಾಲು ಸುಮಿತ್ರೆ ಅಂಚ ಸುಮಿತ್ರನ ಜೋಕುಲು ಭರತಗ ಮಲ್ಲೇನು ಹಾಗೆ ನಾಮಕರಣ ರಾಪುಡು ಮಲ್ಲಾಗ ರಾಮೇ ಪನ್ಪಿನಂಚಿನ ಪುದರು ನವಮಿ ತಿಥಿ ಪುಟ್ಟಿನಾಯೆ ಎಲ್ಲಿಯಾಗ ಭರತೇಂದು ಪುದರು ಆಯೆ ಪುಷ್ಯ ನಕ್ಷತ್ರುಡು ಪುಟ್ಟಿನಾಯೆ ಅಮರ ಜೋಕುಲೆಗ್ ಲಕ್ಷ್ಮಣೆ ಬುಕ್ಕ ಶತ್ರುಗುಣಿಂದ ಪುದರು ಆಶ್ಲೇಷ ನಕ್ಷತ್ರಗಳು ಪಂಡ ಒಂಜಿ ನಾಗ ಸಂತತಿ ಲೆಕ್ಕ ಶೇಷನ ಅವತಾರ ಅಂತ ಹೊನ್ಪೇರು ಲಕ್ಷ್ಮಣನು ಇಂಚ ಮೂಜಿ ರಾಣಿ ಅಂದಿಲ್ಲ ಪೆದದು 4 ಜೋಕುಲುಂಡಾಯ ಭಾರೀ ಪೊರ್ಲದ ಸಂಸಾರ ಅಮ್ಮೆ ಒರಿ ಅಪ್ಪೆಡಿಕಲು ಮೂಜಿ ಜೋಕುಲು 4 ಇಂಚ ಅಗಲು ಬುಳೆಯರಿಗೆ ಬುಳೆದು ಕರಿಂಡು ಅಂಚಿನ ಪುರ್ತುಡು ಅಜ್ಜರೆ ಸಾಲೆ ಪಂಪಿನ ಮೂಜಿನೇ ಒಂಜಿ ಅದೆಟ್ಟು ಅಕಲು ಇಂಚ ವಿಶ್ವಾಮಿತ್ರನ ಆಶ್ರಮಡು ಕಲ್ಪೇರು ಪನ್ಪೇರು ತೋಜಾವಿರು ಇಂಚ ವಿಶ್ವಾಮಿತ್ರನ ಆಶ್ರಮಡು ಕಲ್ಪೇರು ಪನ್ಪೇರು ತೋಜಾವಿರು ತೂಕ ದೇವರೇ ದಯೊಟ್ಟು ದೇವರೇ ದಯೊಟ್ಟು ಹಿರಿಯ ಕೂಳೆ ಧರ್ಮಡು ಕೀರ್ತಿ ದೇವರೇ ದಯೊಟ್ಟು ಹಿರಿಯ ಕೂಳೆ ಧರ್ಮಡು ಕೀರ್ತಿ ಬದುಕು ಭಾಗ್ಯನು ಬೊಡ್ಡೆದಿ ಬಾಲೆನು ಬಾರಿ ಸಂಪತ್ತು ದೆರ್ತೆಡಿತನ ಯೋಧ್ಯೆಯ ಅರಸು ದಶರಥ ಯೋಜಿದಿನ ಸಬೆಟ್ ಗುರು ಮಂತ್ರಿ ಸರ್ವರನ್ ಕೂಡೋದು ಪಟ್ಟಮಣಿಟ್ಟು ಪುಣಗ ನೀಲ್ಯ ಹಟಗಾರೆ ವಿಶ್ವಾಮಿತ್ರೆ ಪಂಪಿರುಸಿ ಬತ್ತಿ ನೆನ ತೋದರಸ ಲಕ್ಕದ ಕೈ ಮುಗಿದ ಹಟಗಾರೆ ವಿಶ್ವಾಮಿತ್ರೆ ಪಂಪಿರುಸಿ ಬತ್ತಿ ನೆನ ತೋದರಸ ಲಕ್ಕದ ಕೈ ಮುಗಿದ ದೇವರೇ ದಯೊಟ್ಟು ಹಿರಿಯ ಕುಳೆ ಧರ್ಮಡು ಕೀರ್ತಿ ಬದುಕು ಬಾಗಿಲು ಬೊಡೆದಿ ಬಾಲೆನು
ದೇವರೇ ದಯ ಪಂಡ ಇಂಚ ತುಲೆ ಒಂಜಿ ನರಮಾನ್ಯ ಕಷ್ಟ ಪಂಡ ಕಷ್ಟದ ಬೇರೆ ಕಷ್ಟ ಕಷ್ಟ ನಷ್ಟ ಪೂರ ಒಟ್ಟೊಟ್ಟಿಗೆ ಬರ್ಬೋಣ ಇಂಕ ನಂಗೆ ಸಹಿಸ್ಯಾರಾಪು ಒಂಜು ವೇಳೆ ಅನುಗ್ರಹ ದೃಷ್ಟಿ ದೇವರ ದೀರ ಪಂಡ ಬರ್ಬುದು ಕೊರ್ಪೇರಿಗೆ ಜೋಕುಲಿಜ್ಜಿ ಪನ್ಪಿನಂಚಿನ ಬೇಜಾರುಡು ಕಣನೀರುಡು ಕೈಡುಕೊಂದಿತ್ತು ದಶರಥ ಚಕ್ರವರ್ತಿಗೆ ಒರೋನೆ 4 ಜೋಕುಲು అవులా ಪುತ್ತೋಲಿ ಬಂಗಾರದಂಚಿನ ಜೋಕುಲು ಅಜ್ಪ 1000 ವರ್ಷಾದಿತ್ತನಿಗೆ ಆಗಿ ಪಿರಾಯದ ಪೋಕು ಜೋಕುಲು ಬಿಟ್ಟದಿರಿ ಅಂಚೆತ್ತನ ಪೊರ್ತುಡು ಪೊರ್ತು ಕರಿದು ಅತ್ತನ ಪ್ರಾಯ ಕರಿದು ಜೋಕುಲು ಅನ್ನಗ ಪ್ರೀತಿ ಬಾರಿ ಮಲ್ಲೆಗೆ ಜೋಕುಲು ಬಂಡ ಬಾರಿ ಕೊಂಡಾಡಾಪನೆ ಅಪ್ಪೆಮ್ಮ ಅಂಚ ತಿತ್ತದಿಂದ ಪಿಜಿನಗೊಂಡವು ಮಿತ್ತದಿಂದ ಕಕ್ಕೆಗೊಂಡವು ಅನ್ಪಣ ರೀತಿದು ಆ ಜೋಕುಲೇನು ಸಾಂಕದು ಅಕಲ್ನ ಜೋಕುಲಾಡಿಗೆ ಸಂತೋಷ ಪಡೆಯುತ್ತಿರಿಗೆ ಅಪ್ಪೆಮ್ಮೆ ಅಯೋಧ್ಯದ ರಾಜಾಂಗನೋಡು ಏಪಲ ಆ ಜೋಕುಲು ಬಾರಿ ಪೊರ್ಲುಡು ಗೊಬ್ಬೊಂದುಪ್ಪನಾಗ ಮುಕುಲು ತೂದು ಐಸುರ ಹೊಂದಿತ್ತರಿಗೆ ಆಂಡ ರಾಜಕುಮಾರಿರತ್ತ ಅರಸುನ ಜೋಕುಲು ಕ್ಷತ್ರಿಯರು ಅಕಲಿಗೆ ಬೇತೆ ಬೇತೆ ರೀತಿಯ ವಿದ್ಯೆ ಕಲ್ಪಡು ಗುರುಕುಲ ಹೊಂದಿಜ್ಜಿ ಗುರು ವಶಿಷ್ಠರು ಅಲ್ಪನೆ ಉಳ್ಳೇರು ಅಂಚ ಅದು ಶಾಸ್ತ್ರ ವಿದ್ಯೆನ ಪೂರ ವಶಿಷ್ಠರು ಕಲ್ಪದ ಕೋರಿಯರು ಆಚಾರ ವಿಚಾರ ಪೂರ ಅಕಲಿಗೆ ಎಲ್ಲೆಡೆ ಪಾಠ ಆತ ಯಾವುದೇ ದಂಡು ಸಾಧಕದ ವಿದ್ಯೆ ಕಲ್ಪಡು ಶಸ್ತ್ರಾಸ್ತ್ರದ ವಿದ್ಯೆ ಕಲ್ಪಡು ಪಲ್ಪಡಲ್ಲ ಗುರುಮಠಕ್ಕೂ ಪೋಡು ಪಲ್ಪಡ ಅಟ್ಟನೆಡು ಪುನಗ ಒಂಜು ದಿನ ಮಮಲ್ಲರುಸಿ ವಿಶ್ವಾಮಿತ್ರರು ದಶರಥನ ಆಸ್ಥಾನಕ್ಕೆ ಬರ್ಪೇರಿಗೆ ವಿಶ್ವಾಮಿತ್ರ ಋಷಿಗಳು ಬಂಡ ಅರು ಪೂರ್ವಾಶ್ರಮಡು ಅರಲ ಕ್ಷತ್ರಿಯರಾದಿತ್ತನಾರು ಒಂದೇ ವಶಿಷ್ಠನ ಪಂಥ ಮಾಡಿದ ಹೋದು 1000 ಲೆಕ್ಕ 1000 ಗಟ್ಟಲೆ ವರ್ಷ ತಪಸ್ಸು ಮಾಡ್ತದೆ ಬ್ರಹ್ಮತ್ವನ ಬ್ರಹ್ಮ ಋಷಿ ಪಂಪದು ಇನಿಕಾನಗ ಮಲ್ಲ ಒಂಜಿ ತಪಶಕ್ತಿ ಇತ್ತಂತೆ ಋಷಿ ಆದಿರು ಕೌಶಿಕೆ ಬಂತು ವಿಶ್ವಾಮಿತ್ರರು ಆದಿರು ಅರ್ಧಾಯಗಪ್ಪ ಬತ್ತೇರಿದು ಮಾಡಿದ್ರು ಮಿಗಲಿ ಬಂತ ಆಚಿರಾದುಕೊಂಡು ವಶಿಷ್ಠ ಇತ್ತನಡೆಗೆ ಅವ್ರು ಬರ್ಬಿಜರು ಅಂಚಿನ ಅಲ್ಪ ವಿಶ್ವಾಮಿತ್ರ ಋಷಿಗಳು ದಾನೆ ಬರ್ತಿರೋದು ಮಾಡಿದ್ರು ಆಚಿರೋಡು ಅವರಿಗೆ ಆತಿಥ್ಯ ಮಾದ ಮಲ್ತದ್ದು ಪೂಜೆ ಮಲ್ತದ್ದು ಅವರಿಗೆ ಪೀಠ ಕೊರದು ಕುಲ್ಲಾಬೆ ದಶರಥ ಚಕ್ರವರ್ತಿ ಸ್ವಾಮಿ ದಾದ ಸೇವೆ ಅವರು ಬೇತ ಹೇಳತ್ತಪ್ಪ ದಂಡಕಾರಣ್ಯ ಬರ್ಪಡಲ್ಪ ಎನ್ನ ಆಶ್ರಮ ಉಂಡು ಅಲ್ಪ ಎಂಕಲೆಗೆ ಓಮನಯಮ ಮಾತ ಕರಿಪಿಯರಾಗ ಭಾರಿ ತೊಂದರೆ ಆಗುದುಂಡು ರಕ್ಕ ಸೇರು ಉಪದ್ರ ಕೊರೊಂದು ಪ್ರಧಾನವಾದ ಮೂಜಿ ರಕ್ಕಸಿರು ತಾಟಕಿ ಮರ್ಪಣ ಅಪ್ಪೆ ರಕ್ಕಸಿ ಅಳಿಗೆ 2 ಜೋಕುಲು ಮಾರೀಚೆಲ್ಲ ಉಕ್ಕ ಸುಬಾಹು ಅಕ್ಕಲು ದಾನೆ ಮಲ್ಪೇರು ಎಂಕಲ್ಲ ಯಾಗ ಯಜ್ಞನು ಹಾಳು ಮಲ್ಪೇರು ಐದು ಬೊಡ್ಚಂದ ಏನು ಮತ ಪಾಡುವೇರು ಬೊಕ್ಕ ಎಂಕಲ್ಲ ಋಷಿಮುನಿಕಲ್ಲ ಜೋಕುಲೆ ಮತ ಕಷ್ಟ ಕೊರೊಂದುಳ್ಳೇರು ಐನು ಪಾಲು ಮಲ್ಪೋಡು ಪಂಡದು ಇತ್ತಿನ ಅವು ನಿನ್ನಡ್ದೇನೆ ಅವಳು ಇಯತ್ತು ನಿನ್ನ ಜೋಕುಲೆಯನ್ನು ಕಡಪಡು ರಾಮ ಲಕ್ಷ್ಮಣನೇ ನೊಟ್ಟಿಗೆ ಕಡಪಡು ಅನ್ನೋದಕ್ಕೆ ಇವರಿಗೆ ಭಾರಿ ಬೇಜಾರಾಪಡು ಸ್ವಾಮಿ ಎಲ್ಲೇ ಜೋಕುಲು ಬಂದು ದಾದ ಮಲ್ಪುಡಿ ಯಾನು ಇಲ್ಲೊಟ್ಟಿಗೆ ಬರ್ತೆ ಏತು ಮಲ್ಲ ಕೆಂಗುಳ ರಕ್ಕಸರಲ್ಲ ಎದುರು ಉಂತದು ಅಕಲ್ನ ವಾ ಪೀಡೆ ಉಂಡ ಐನು ದಿಟ್ಟಬಾರ್ದು ಇದಕ್ಕೆ ರಕ್ಷಣೆ ಕೊರ್ಪೇನು ಅನ್ಪೆ ಇವತ್ತು ನಾಪುಜಿ ಯಾನೇ ಮಲ್ಪಬೇಕಲ್ಲ ಜೋಕುಲನ್ನು ಕಾಡ್ಬೋದು ಮ್ಯಾಗ ಮನಸಾಪುಜಿ ಆತು ಬರ್ತದೆ ವಶಿಷ್ಠರ ಪನ್ಪೇರಿಗೆ ತುಲಪ್ಪ ವಿಶ್ವಾಮಿತ್ರರು ಹಠ ಯೋಗಿಗಳಾರು ಆರು ಮನಸ್ಸು ಮಾಲ್ತಾರೆ ಇಂಚಿನ ಹಳ ಮಲ್ಪೇರು ಅಂಚಾದು ಈ ಅಂಚಿಂಚಿ ಆಲೋಚನೆ ಮಲ್ಪಡೆ ಅಂತ ಜೋಕುಲನ್ನು ಕಾಡ್ಬಿಡ್ಕೋರು ಅಕ್ಲಕಲೆಗೆ ತಾತ್ವಿಕವಾದ ಸಂಘರ್ಷ ಇತ್ತಲ್ಲ ವಿಶ್ವಾಮಿತ್ರ ಶಕ್ತಿ ಎಂಜಿನ ಮಾಡೋದು ವಶಿಷ್ಠರಿಗೆ ಗೊತ್ತುಂಡು ವಶಿಷ್ಠರೇ ಈ ಪಾತ್ರ ಬನ್ನೆರಡು ಬುಕ್ಕದಾರೆ ಆಡು ಪಂಡದು ರಾಮೆಲ್ಲ ಲಕ್ಷ್ಮಣೆಲ್ಲ ಅಪ್ಪೆ ಮಗ ಅಂತ ನಮಸ್ಕಾರ ಮಾಡ್ತದೆ ಗುರು ವಶಿಷ್ಠರಿಗೆ ವಂದನೆ ಮಾಡ್ತದೆ ಈ ವಿಶ್ವಾಮಿತ್ರನ ಪಿರವಡೆ ಪೋಪೇರಿಗೆ ಆ ದೃಶ್ಯವನ್ನು ತುಯಿನಾಳು ಪನ್ಪೇರು ಒಂಜಿ ಪರಬೆ ಸಿಂಹದ ಪಿರವಡೆ 2 ಆನದ ಕಿನ್ನಿಲು ಹೋಯ್ಲೆಕ್ಕ ಹೋಗಿ ತೆರಬೇಕಲು ಅಂಚ ವಿಶ್ವಾಮಿತ್ರನ ಆಶ್ರಮದ ಕಡೆಗೆ ಬರ್ಪೇರು ಅಲ್ಪ ಆಗಲ್ಲ ನಿತ್ಯ ವಿಧಿ ನಡತೋ ಒಂದು ಎಂಚ ಲಕ್ ಕೌಸಲನ ಮೋಕೆದ ಬಾಲೆ ಲಕ್ಕಯೋತ್ಯದ ಪೆರಣ ಲಕ್ಕಯೋತ್ಯದ ಪೆರಣ
ಲಕ್ ಕೌಸಲಿನ ಮೋಕಿದ ಬಾಲಿ ಲಕ್ಕಯೋದ್ಯದ ಪೆರಣ ಲಕ್ ಲೋಕದ ಬುಳ್ಪು ಲಕ್ ಧರ್ಮದ ಬೂಡು ಲಕ್ ಲೋಕದ ಬುಳ್ಪು ಲಕ್ ಧರ್ಮದ ಬೂಡು ಲಕ್ ನೀತಿದ ಗೂಡು ಲಕ್ ಸತ್ಯದ ತುಡರು ಲಕ್ ರಾಮ ಲಕ್ ಹೂವೇ ರಾಮಾಯಣದ ಕತೆ ಇಟ್ಲ ರಾಮದೇವನ ಸಂಪೂರ್ಣವಾಯಿನ ವ್ಯಕ್ತಿತ್ವ ಅವು ಬೆಳಗಿನ ಒಲ್ಪಾದ ಪಂಡ ವಿಶ್ವಾಮಿತ್ರನ ಆ ಗುರುಕುಲುಡು ಅಂಚದು ಜಯರಾಜದಾರ ಒಂಜಿ ಪ್ರಬಂಧ ಬರೀತೇವೆ ಒಂಜಿ ಕತೆ ಕಾದಂಬರಿ ರಾಮರಾಜ್ಯದ ರೂವಾರಿ ಇಡೀ ರಾಮರಾಜ್ಯಕ್ಕೆ ರೂವಾರಿಗೆ ಇರ್ಕೊಂಡು ವಿಶ್ವಾಮಿತ್ರ ಇರೋದು ಆ ರೀತಿ ರಾಮನ ತಯಾರು ಮಾಡ್ತಿರೋದು ಮಂದಲ ಕೇಶಭಟ್ರ ಅಂಚನೆ ರಾಮ ಲಕ್ಷ್ಮಣರು ಲೋಕಪುಗಾರ್ತದ ಬಿರ್ಸೆ ರಾವಣದಂಡ ಒಂಜಾತ ಸಮಯ ವಿಶ್ವಾಮಿತ್ರನ ಶಿಷ್ಯರಾದ ಅಕಲಿತ್ತ ನಾವು ಅಂಚಿನ ಸಂಸ್ಕಾರಗಳು ವಿಶ್ವಾಮಿತ್ರನ ಅಕಲಿ ಕೊಡ್ತೇವೆ ಕಾಣೆಲ್ಲ ಕೊಡು ಜಪತಪಾದಿಗಳ ಮಲ್ಪೊಂಡ ಶುದ್ಧ ಜಳಕಾವಡು ಬೇತೆ ಬೇತೆ ರೀತಿಯ ಶಸ್ತ್ರಾಧ್ಯಯನ ಏನು ಪೂರ ಮಲ್ಪೊಡು ಆ ಬ್ರಹ್ಮಚರ್ಯ ಜೀವನ ಎಂಚೆ ಒಪ್ಪಡು ಬರ್ಪಡೆಗೆ ಸಾಧಿ ಬಲ್ಪ ಅದು ಆರು ಅಕಲಿನ ತಯಾರು ಮಾಡ್ತೀವಿ ಹುಲ್ಯ ಕಾಂಡೆ ಲಕ್ನಗನೆ ಅಕಲಿಗೆ ಬೋಧನಾ ರೂಪಡು ಪನೊಂದಿತ್ತರಿಗೆ ಕೌಸಲ್ಯ ಸುಪ್ರಜಾ ರಾಮ ಆ ನಮನೆಡ ಆಯನ ವ್ಯಕ್ತಿತ್ವ ದುಮ್ಮು ಗುಂಡು ಪನ್ಪಡೇನ ಅದು ತುಂಬೆ ತೂತೇರು ಅಂಚಾದ ಲಕ್ಕ ಕೌಸಲ್ಯನ ಬಾಲೆ ಲಕ್ಕ ಅಯೋಧ್ಯದ ಪೆರಣ ರಾಮೆ ಬಂಡಿ ಸಾಮಾನ್ಯ ಅತ್ತು ವಿಶ್ವಗೆ ಬೊಲ್ಪು ಕೊರ್ಪನಾಯಿ ಕೌಸಲ್ಯಗೆ ಮಗೆ ಅದು ಪಾಂಡ ಇಡೀ ಅಯೋಧ್ಯೆಗೆ ಪ್ರಾಣ ಸ್ವರೂಪೆ ಕೆಂಗುಡಿಗೆ ಯಮಪ್ರಾಯ ಅಂಚಿತ್ತಿನ ವ್ಯಕ್ತಿತ್ವ ನಡುಂಡು ಆ ವ್ಯಕ್ತಿತ್ವ ಅಲ್ಲೇ ಅವಳು ಪಂಡದು ಬಾರಿ ಕೊಂಡಾಡೋಡು ಆಗಲಿ ಶಸ್ತ್ರವಿದ್ಯೆಯನ್ನು ಪುರ ಕರ್ಪವೇರು ಓಡೆಗೆ ಮುಟ್ಟ ಪಂಡ ಧನುರ್ವೇದಿಡು ಹೂ ಮಾತ ಅಸ್ತ್ರ ಶಸ್ತ್ರ ಪ್ರಯೋಗ ಉಂಡ ಆಯ್ತ ಸೂಕ್ಷ್ಮ ಆ ಮಂತ್ರಾಧೀನವಾಯಿನಂಚಿನ ಅಸ್ತ್ರಾಭಿಮಾನಿ ದೇವತೆಗಳು ಅಕ್ಲಿನ ವಾ ರೀತಿಯಲ್ಲಿ ಸುಗಿಪೋಡು ಜಾಗೃತಿ ಮಲ್ಪೊಡು ಪಂಪಿನ ಪೂರ ಮುಕ್ತ ಅಮುಕ್ತ ಮುಕ್ತಾಮುಕ್ತ ಮಹಾಮುಕ್ತ ಮಂತ್ರಾಸ್ತ್ರಗಳನ್ನು ಮಾತ ಬೋಧನೆ ಮಲ್ತೆರಿಗೆ ಐತೊಟ್ಟಿಗೂ ಮುಂಜಾತ್ ಸಜೀವ ಶರಳು ಕೊಡ್ತೆರಿಗೆ ಸಜೀವ ಶರಳು ನರಮಾನ್ಯ ಶರಕ್ನ ರೂಪಾಪಣಿ ವೃಷಾಸ್ತ್ರೀಯ ಮಲ್ಪಣೆಯನ ಜೋಕುಲು 5 ಜನ ಅಸ್ತ್ರರೂಪ ಬುಕ್ಕ 5 ಜನ ಅಸ್ತ್ರಾಭಿಮಾನಿ ದೇವತೆಲಾದ ರಾಮಗ ವಶ ಇರೋದು ಲೆಕ್ಕ ಆ ಸಜೀವ ಶರುಗಳನ್ನು ಲಿತ್ತನಾಡಿಗೆ ಬರ್ಪ ಅಂಚಿನ ಸಂದರ್ಭಗಳು ಪ್ರಯೋಗ ಮಲ್ಪೆಲ್ಲ ಸಾಧ್ಯ ಆಗ ಆಯ್ತ ಒಟ್ಟಿಗೂ ಬೇತೆರಡು ವಿದ್ಯೆ ಮಂತ್ರ ಉಪದೇಶ ಬಲ ಬುಕ್ಕ ಅತಿಬಲ ಈ ಬಲ ಅತಿಬಲ ಬಂದ್ಪುನಂಚಿನ ಆ ಮಂತ್ರ ಉಚ್ಚಾರಣೆ ಮಾಡ್ತಂಡ ಬಡವು ಬಾಜಲು ನಿದ್ರೆ ಔಲಜ್ಜಿಗೆ ಏತ್ತು ಸಮಯಲ ಅಯ್ಯ ಪ್ರಾಣುಟು ಕೆಲಸ ಮಲ್ಪಡೋದು ಬರ್ತಂದ ತೊಂದರೆ ಆಗ್ಬಿಜಿ ಆ ನಮನೆದ ಸಂಸ್ಕಾರ ವಿದ್ಯೆನ ಕಲ್ಪಯರು ಈತ ಮಾತ ಕಲ್ಪದು ಆಯ್ನದು ಬುಕ್ಕ ನನ್ನ ಮೇಗೆ ನಡೆದು ಲೋಕಗಾಪಡಂತಿನ ಕಾರ್ಯ ಮಲ್ಪೊಡು ಪಂಡದು ಏರೆಗೆ ಮೇಕಲು ಶಾಸ್ತಿ ಮಲ್ಪೊಡ ಶಿಕ್ಷೆ ಕೊರಡ ಅಂಚಿನೇನು ತೋಜಾವೇರು ಅವೆಂಚ ರಾಮ ಲಕ್ಷ್ಮಣರಗಾಳ್ ಕೌಸಿಗರ ದನಿಗೆ ನಡೆ ಪಗರಿ ಹಾಕುನೆನು ಕಲ್ಪಾವನ ಪುರ್ತುಡ ದನಿಗೆ ನಾಡಿಗೆ
ಈಗ ಪಗರಿ ಬಿಡುಪುಣಗೆ ಪಾಪದ ಮಲೆರ್ದೋಜಿ ಕೇಂಡಿನರೆ ಬಾಯಿಗೂತಿನ ಭೂಮಿ ಅದುರು ನಚಾಂಡ್ ಮುಗುಳ್ ಅಂಚಿಂಚಿ ತೂಪಿನ ತೇಟ್ ಮರಕುಳೆನ ಕುರ್ಕಾ ಒಂದು ಪುದೆನ ಬಲ್ಲೆಲೆಡ್ ಪುದೆಲ ಬಲ್ಲೆಲೆಡ್ ನುರ್ಕೋದು ಅಡ್ಡ ತಲೆತಿ ಬೂರುಳೆನ ಕಟ್ಟೊಂದು ಗೆಲ್ಲುಲೆನ ಪುಳ್ತೊಂದು ಪೆರ್ಮರಿ ನೊಂಜಿ ಕೈಟ್ ಬೀಜ ಒಂದು ಬುಕ್ಕೋಜಿ ಕೈ ಬೂಜಿ ಪಿಲಿನ ನೇಲ ಒಂದು ಕೈಟೋಜಿ ಪಿಲಿನ ನೇಲ ಒಂದು ಬೇತೆ ಬೇತೆ ಶಸ್ತ್ರಾಭ್ಯಾಸಗಳನ್ನು ಮಾತ ಕೌಶಿಕರು ವಿಶ್ವಾಮಿತ್ರರು ರಾಮ ಲಕ್ಷ್ಮಣರಿಗೆ ಮಲ್ತೇರು ಮಲ್ತ ಆಯ್ನ ಬೊಕ್ಕ ಒಂಜು ದಿನ ರಾಮ ಲಕ್ಷ್ಮಣರಲ್ಲಿ ತಂದು ಹೋದು ಒಂಜಿ ಪಡ್ಪುಡು ಅಂತಾದು ಮನ್ಪೆರಿಗೆ ತೂಳ ರಾಮ ಅಲ್ಲಿ ಒಂಜಿ ಆರ್ಭಟದ ಸೊರಗೆ ನೋಡತ್ತ ಆಡೆಗೆ ಪಗರಿ ಬಿಡ್ಲ ಶಬ್ದ ಕೇಂಡದು ಆಡೆಗೆ ಪಗರಿ ಬಿಡ್ಪುನಂಚಿನ ವಿದ್ಯೆ ಶಬ್ದವೇದಿ ವಿದ್ಯೆ അതിന് വിശ്വാമിത്ര രാമലക്ഷ്മണൻ കടപ്പെടുതേര് കൽപ്പതേര് അഞ്ചത് അവർ പണ്ഡിസാത്ത് ಒಂಜಿ ಮಲ್ಲ ಪಗರಿದಿತ್ತು ರಾಮೇ ಆ ಶಬ್ದಕ್ಕೆ ಅಡಿಗೆ ಬಿಡ್ಬೇಕು ಆ ಪಗರಿ ಬೂರ್ಣದನ್ನ ಮಲ್ಲ ಆರ್ಭಟಗೆ ಮಾತ್ರ ಅಲ್ಪ ಇತ್ತಿನ ಮಲ್ಲ ಮಲ್ಲ ಮರಕ್ಲಿನ ಮಂತ ಪುಳಿತೊಂದು ಒಂಜಿ ಮಲ್ಲ ದೈತ್ಯಾಕಾರದ ಒಂಜಿ ರಕ್ಕಸಿ ಮಲ್ಲ ಪಿಶಾಚ ಲೆಕ್ಕ ಬತ್ತಲ್ಗೆ ಅಲ್ಲ ಮುಸುಡು ತೂನಾಗನೇ ಕಳೆ ಹೊಡೆಯರಿಗೆ ಲಂಚ ಆ ನಮನೆದ ಅಘೋರವಾಯಿನ ರೂಪದ ಒಂಜಿ ಪೊಣ್ಣು ರಕ್ಕಸಿ ಒಂಜಿ ಕೈಟು ಮಲ್ಲ ಪೆರ್ಮಾರಿನ ಬೈತು ಒಂದಲಿಗೆ ಬುಕ್ಕೊಂಜಿ ಕೈಟು ಒಂಜಿ ಪಿಲಿನ ನೆನಪ ಒಂದಲಿಗೆ ಇದು ಮಲ್ಲ ಕೂಲಿಗೆ ಬಾತದು ರಾಮನ ಎದುರುಂತಿಯ ಪುಣ್ಣತ್ತ ಅಲ್ಲಿ ಕೆರಳ ರಾಮ ಅವನ ಪೇರು ವಿಶ್ವಾಮಿತ್ರರು ಅಂಡ ಸ್ತ್ರೀ ಹತ್ಯೆ ಮಲ್ಪೇರ ಬಲ್ಲಿ ಬಂದ್ಕೊಂಡು ವಸಿತರು ಬೋಧನೆ ಮಲ್ದೇರು ರಾಮಗ ಒಂಜಿ ರೀತಿದ ಯಾವುದೇಪ್ಪ ಅಂಡ್ ದಾದ ಮಲ್ಪುಣಪ್ಪ ಅದು ಅಪ್ಪಗ ವಿಶ್ವಾಮಿತ್ರ ಪನ್ಪೇರಿಗೆ ಏರು ದುಷ್ಟರಾದುಳ್ಳೆರ ಅಕ್ಲೇನು ಕೆರಿಯರ್ ಇತ್ತಿನ ಕ್ಷತ್ರಿಯರು ಒಂಜಿ ಪೊಣ್ಣನ ಲೆಕ್ಕ ಇತ್ತಂಡ ಅರೆಡ ಒಂಜಿ ರೀತಿದ ಮಾತೃತ್ವ ಬೋಡು ಒಂಜಿ ಸಾಧುತ್ವ ಅರೆಡಬೋಡು ಇಂಚಿನ ಕ್ರೂರ ನನೋರಿಯಾಗ ಅನ್ಯಾಯ ಮಲ್ಪಣವು ಬೇತಾಗಲ ಕಾಲಿಯನ್ನು ಹಾಳು ಮಲ್ಪಣವು ಅವು ಏರು ಮಲ್ಪೋಲ ಅದು ಪೊಣ್ಣು ರಕ್ಕಸಿದ ಲೆಕ್ಕ ಅದು ಜಗತ್ತಿಗೆ ಬೊಡ್ಚಿ ಅಂಚಾದು பொன்னாண்டல லோக கண்டகலாதித்தின மலு ಲೋಕ ಕ್ಷೇಮ ಕೂಡ ಎಂಕಲ ಮಲ್ಪುಣಂಚಿನ ಯಾಗ ಹೋಮ ಮುಂದಿನ ಮಾತ ಹಾಳು ಮಲ್ತೋದಿತ್ತಿನ ಭೃಗುಪತ್ನಿ ಆಯ್ನ ಖ್ಯಾತಿಲ್ಲ ವಿಷ್ಣು ದೇವೇರಿ ಚಕ್ರೋಡು ತುನ್ನು ಮಲ್ದೇರು ಅಲ್ಲಿ ಮಲ್ದ ಅನ್ಯಾಯ ಕೊಡೋದು ರಕ್ಕಸರಿಗೆ ಆಶ್ರಯ ಕೊಡಿ ಅಲ್ಲಿ ಬಂದಾಗ ಖ್ಯಾತಿನ ಕಥೆಯನ್ನು ಮಲ್ಪೇರಿಗೆ ಅಂಚಾದು ನಿಕ್ಕೆ ದಾಲ ನೆಟ್ಟು ತೊಂದರೆ ಎನ್ನ ಉಪದೇಶ ಕೇರಳ ಅಂತ ರಾಮೇಂಜಿ ಪಗರಿ ಬಿಡುಪೆ ಅಲ್ಲ ತರೆ ತುಂಡಾಪಟ್ಟು ಮಲ್ಲ ಪರ್ವತ ತಿರ್ತು ಬುರ್ಲೆಕ್ಕ ಬೂರ್ವಲ್ಲಿ ಆತ ಹೊರತು ಅಲ್ಲ ಮಗೆಯವರಿ ಬತ್ತಿ ಸುಬಾಹು ಆಯನ ರಾಮೆ ಕಿರಿ ನನೋರಿ ಬಗ್ಗೆ ಪೋಡಿದ್ದು ಋಷಿನ ವೇಷೋಡು ಬತ್ತೆಗೆ మీరు అక్కసే అందుదానిలో సన్యాసిన వేసుడు బత్తెత్త అంచే అది ఈ వేషగాళ్ళ మర్యాద కోరుడు పండుది ఆయన కెరందే వాయువ్యాస్తులను ప్రయోగం అంటూ ఆయన దూరడ సముద్రం పడి అంచే అది మారీచేరి బతుకు దొరికితే లోక కంటకెరైన రక్కసిన నాశ ఆయన అడిగి ఋషి మునికులు ಸ್ವರ್ಧಯುಡು ಉಸುರು ಬುಡಿಯರು ಅಗಲ ಧರ್ಮ ಕಾರ್ಯ ಯಜ್ಞ ಕಾರ್ಯವರ ಪೊರುಳುಡು ನಡತಂದು ಇಂಚ ಆ ಒಂದು ಪುನಗ ಐತ ಕೈತಲು ನನೊಂಜಿ ಕತೆ ನಡತಂದು ಎಂಚಿನ ರುಸಿ ಕುಲೆಡು ಅರಸು ಅರಸುಲೆಡು ರುಸಿಯಾದಿತಿ
ಜನಕರಾಜನ್ ಪಿನೊರಿ ಮಿತಿಲೆ ನಾಳುಂದಿತ್ತಿ ರಾಜೇ ಆಯನೂರು ಸಮೇತ ಅರಮನೆಗೆ ತೂಬೂರ್ದು ಪೊತ್ತುನೆನು ತೂದೂರು ಗೂರೆ ಕಂಗಾಲಾದ ತಿಗಲೆನೋ ತುಂದು ಬುಳಿ ಪುನ ತೂದು ಜನಕರಾಜಿ ಎನ್ನದಾಲ ಪೊತುದು ಪೋತುಜಿ ಅಲ ಪೊತುದು ಪೋತುಜಿ ಜನಗುಳೆದುರುಡು ಮೋನೆ ಪಿನಿಲ ಪಾಡಂದೆ ಪಂಡಿನ ಮಲ್ಲ ಸನ್ನೇಸಿ ರುಸಿ ಕುಳೆಡು ಅರಸು ಅರಸುಲೆಡು ರುಸಿಯಾ ದಿತಿ ಅವೇ ದಂಡಕಾರಣ್ಯದ ಬರಿಟ್ ಒಂಜಿ ರಾಜ್ಯ ಇತ್ತನು ಅಲ್ಪದ ಅರಸು ಜನಕರಾಜೆ ಆಯ ಅರಸು ಆದಿತ್ತನಲ್ಲ ಆಯನ ಜೀವನ ಸಾತ್ವಿಕವಾಯಿನ ಜೀವನ ಅರಸುಲೆಡು ಋಷಿಗೆ ಋಷಿಕರೆಡು ಅರಸುಗೆ ಅಂಚಾತ ರಾಜರ್ಷಿ ಜನಕ್ಕೆ ಆಯನಲ್ಲಿ ಪೂಡಿ ಅಂಚಿತ್ತಿನ ಜನಕರಾಜೆ ಆಳ್ವಿಕೆ ಮಲ್ತಿನ ಹೊತ್ತುಡು ಒಂದು ದಿನ ಆಯನ ಅರಮನೆಗೆ ಸೂಬೂರ್ನಿಗೆ ಹೊತ್ತದೇ ಉಂಟು ಜನಕಲು ಬೊಬ್ಬೆ ಮಾಡಿರು ಅಂಡ್ ಆಯ ನಿರ್ಲಿಪ್ತಿ ಆಯ ರಾಜರ್ಷಿ ಏಕದಾಲ ಆತಜ್ಜೆ ನಾವು ದಾಲ ಬದುದು ಓತಜ್ಜೆ ಅಂಟದು ಅಂಚನೆ ಒಳ್ಳೆಗೆ ಅಧಿಕಾರದಂಡನು ಕೈಟು ಪತ್ತೊಂದು ಒಂಜಿಕಾರನು ಹೋಮಕೊಂಡು ಇದು ವೇದಾಧ್ಯಯನ ಮುಖ ತನ್ನ ಕರ್ತವ್ಯ ಒಂದಿನ ಪೂರ ಮಲ್ತೊಂದು ಮತ್ತೊಂದಿತ್ತನೇ ಆಯಿ ವಾಮದೇವಿ ಪಂಪುನ ಆಸ್ಥಾಯನ ಪುರೋಹಿತರ ಆಗಿತ್ತೇರಿ ಅಂಚಿನಲ್ಪ ಒಂದಿನ ಮಾತ ಈ ಗಮನಗೆ ಎತ್ತೊಂದಿಜ್ಜಾಂಡು ಆಡಲ್ಲ ಲೋಕದ ಎಡ್ಡೆ ಹೋಗ್ಬಿಡೋದು ಯಾಗ ಮಲ್ತೆಗೆ ಆ ಯಾಗ ಮಲ್ಪನಾಗ ಯಾಗ ಶಾಲೆನು ರಚನೆ ಮಲ್ಪೋಣ ಐಕ್ ಆ ಭೂಮಿನ ಸಂಸಾರವಾದ ಭೂಮಿ ಆದ ಮಲ್ಪೋಡು ಐಕ್ ಬಡದು ರಾಜನೇ ದಪ್ಪೊಡ್ದು ಲೆಕ್ಕ ಬಂಗಾರದ ನಾಯರು ಕಟ್ಟದು ಆಯ್ ದತ್ತೆಗೆ ದಪ್ಪನಾಗ ಐಕ್ ಒಂಜಿ ಪೆಟ್ಟಿಗೆ ಒಂಜಿ ಪೆಟ್ಟಿ ಎತ್ತಿಕಿಡು ಪನ್ನುರುಗು ಕೊಲ್ತು ನಂಜನ ಆ ಪೆಟ್ಟಿಯನ್ನು ಎತ್ತುತ್ತೂ ಐಟೊಂಜಿ ಪುಣ್ಣು ಬಾಲೆಗೆ ಆ ಪುಣ್ಣು ಬಾಲೆಯನ್ನು ಸಾಂಖ್ಯ ಸೀತೆ ಎಂದು ಹುದರ್ದಿಯೇ ಆಯ್ನ ಮೆಗ್ಗಿಯವರಿತ್ತೆ ಆ ಮೆಗ್ಗಿಯಾಗ ಆಗರಡು ಜೋಕುಲು ಮಾಂಡವಿಲ ಶ್ರುತಕೀರ್ತಿಲ ಇಂಚ ಮೆಗ್ಗಿ ಬರ ಜೋಕುಲು ಮೆಕ್ಕಲು ಬಾರಿ ಪೊರ್ಲುಡು ಅಲ್ಪ ಬಲ ಸೊಂದಿತ್ತೇರು ಪೊಂಜೋಕಲ ಬುಳೆಚಿನ ಹೊಂಡ ಇಂಚ ಹೊಂಡ ಅವು ಬಾರೆ ಬುಳೆ ಲೆಕ್ಕ ಏಪ ಮಲ್ಲೆ ಆಪೇರು ಪ್ರಾಯೋಗ ಬರ್ಪೇರು ಗೊತ್ತಾಗ್ಬೋದು ಅಂಚಿನ ಸಂದರ್ಭಡು ಸೀತೆಗೆ ಸ್ವಯಂವರ ಆ ಕಾಲುಡು ಅರಸುಗಳಿಗಿತ್ತು ಅಂಚಿನ ಒಂಜಿ ಸಾಧ್ಯವು ಪೊಣ್ಣು ಮಂದ ಮಲ್ತು ಕೊರೋಡಂಡ ಆಲೆಗೆ ಸರಿಯಾಯಿನ ಆಣನ ನಾಡು ಉಳಿದಿತ್ತಂಡ ನಾಡುದು ಪೋಪಿನ ತಕಲು ಬರೋಡು ಅಂಚಿತ್ತ ಒಂಜಿ ವ್ಯವಸ್ಥೆ ಸ್ವಯಂವರ ಏರು ಅಲ್ಪ ಬತ್ತು ಸೇರಿದು ಇಂಚ ಡಂಗುರ ಸಾರಿಯೇ ಈ ವರ್ತಮಾನ ಕೌಶಿಕರಿಗೆ ಗೊತ್ತಾಂಡು ಅರಸು ಬಾಳೆಲಾದ ಕಲ್ಪಡಾಯಿನ ವಿದ್ಯೆನ ಪೂರ ಕಲ್ತೇರು ನಾನ ಬ್ರಹ್ಮಚರ್ಯ ವೃತ್ತ ಮುಗಿಡು ನಾನಾಗಲು ಗೃಹಸ್ಥಾಶ್ರಮ ಪ್ರವೇಶ ಮಲ್ಪೊಡು ಮುಂದುಲ ಒಂದು ಗುರು ಆಯನಗೆ ಬತ್ತು ಓಡು ಆ ಕಾಲುಡು ಜೋಕ್ಲಿಗೆ ಸಂಸ್ಕಾರ ಹೂವು ಆವಡು ಪಂಡದು ಆಶ್ರಮ ಧರ್ಮ ಐಕೆ ಅವಕಾಶ ಬತ್ತುಂಡು ಸೀತೆನ ಆತ ಸರಿಯಾಗಿ ಅಂಚಿನ ಪುಣ್ಣು ಮಗಲು ರಾಮಗ ಬೇತೆ ಉಗುಳಜ್ಜಿ ಅಂಚಾದು ಅಲ್ಪ ಸ್ವಯಂವರೊಂದಿಗೆ ಬಲೆ ಜೋಕಲೆ ಮಾಡಿದ್ರೆ ಎತ್ತೊಂದು ಮೋಪಿರು ಓನಾಗ ಕಾಡ ನಡ್ರು ಒಂಜಿ ಶಿಲ ತಿಕ್ಕುಡು ಕಲ್ಲು ಆ ಕಲ್ಲಿಗೆ ರಾಮೆ ಕಾರು ದಿನಾಗ ಒಂಜಿ ಪುಣ್ಣು ಬರ್ಪಾಳಿಗೆ ಅನಸೂಯಾದೇವಿ ಆ ಪುಣ್ಣು ಅಹಲ್ಯಾದೇವಿ ಗೌತಮರನ್ನ ಬುಡೆದಿ ಆ ಗೌತಮರನ್ನ ಕಥೆಯನ್ನು ಮನ್ಪೇರು ವಿಶ್ವಾಮಿತ್ರರು ಗೌತಮನ ಶಾಪುಡ್ದು ಕಲ್ಲಾದಿತ್ತಲು ಅಲ್ಲಿಗೆ ಶಾಪ ವಿಮೋಚನೆ ಆಂಡು ಅಂಚನೆ ಅಕಲು ಮಿಥಿಲಾ ನಗರಿಗೆ ಬರ್ಪೇರು ಬತ್ತನಲ್ಪ ಒಂಜಿ ಮಲ್ಲ ಬಿರುದೀತೇರು ಹರಧನುಸ್ಸು ಅವು ಈ ಜನಕರಾಜನ ಒಂಜಿ ಹಿರಿಯಾಯಾಗ ಪರಮೇಶ್ವರ ದೇವರೇ ಕೊರ್ನಂಚಿನ ಬಿಲ್ಲಿಗೆ ದೇವರಾತೆಯಿಂದ ಆಯನ ಪುದರು ಆಯ ಕೊರ್ನ ಬಿಲ್ಲು ಅವು ಪರಂಪರೆದು ಬೈದಿಡು ಅವನು ಏರ್ಲ ದೇಪಿಯರ ಸಾಧ್ಯ ಇದ್ದೆ ಅಂಚಿತ್ತು ನಾವು ಅವನೊಂಜಿ ಪೆಟ್ಟಿಗೆ ಹಿಡ್ದಿತ್ತೇರು ಈ ಬಿಲ್ಲು ಅಥವಾ ಈ ಪಗರಿನ
ஏறு இன்னைக்கு பகரி ஜோடியாது ಈ ಬಿಲ್ಲುನು ತಾಂಗುವೆರ ಅಕಲಿಗೆ ಎನ್ನ ಮಗಲಿರು ಕುರಿಪಿನಿ ಬಂಡು ಅಂಚಿನ ಮಲ್ಲ ಬಿರು ಸುಮಾರು ಜನ ಬತ್ತೇರು ದೇರ್ಪೆರ ತಿರಂದ್ರೆ ಸೋತೇರು ನೆಟ್ಟು ಅತಿಕಾಯಿ ಇಂದ್ರಜಿತ್ತು ಬರ್ಕೊಂಡು ಉಂಟು ಬೇರೆ ಕತೆ ಇಟ್ಟು ಇಟ್ಟು ರಾವಣೆ ಮಾತ್ರ ಬರ್ಬಿಡಿ ಅತಿಕಾಯಿ ಇಂದ್ರಜಿತ್ತು ಮಾತ್ರ ಬರ್ತದೆ ಅಗಲು ಸೋತದ ಬುಕ್ಕ ರಾವಣೆ ಬರ್ಪಣೆ ಅಂತ ರಾವಣೆಲ್ಲ ಬಿರುತ ಅಡಿಕೆ ಬುರಿದು ಅವಮಾನಿತೆ ಅದು ಪೋಪೆ ಶಪಥ ಬಡ್ದು ಪೋಪೆ ಕಡೆಗೆ ಏರೆಗ್ಲ ಒಂದು ಪ್ರಚನ ಪುತ್ತುಡು ಕೌಸಿಗೇರು ಪನ್ಪೇರು ಇತ್ತೆ ನಿಕ್ಕಲು ಎತ್ತ ಈ ಬಿರುನು ದಿರ್ಪಣಂಚಿನ ಶಕ್ತಿ ಏರೆಗೊಂಡು ತೂಡು ನಿಕ್ಕಲು ಬಂಡ ಈ ರಾಮೆ ಈ ಮಲ್ಪೋಡು ಬಂಡೆ ರಾಮೆ ಲಕ್ಕದೊಂದು ಬಿರು ದೇರ್ಪೆರ ಪೋಪೆ ರಾಮ ಲಕ್ಕದ ಕೌಸಿಕರ ಕಾರಗಡ್ಡ ಬೂರುದು ದಾನೆ ಎಂಕಪ್ಪಣ್ಣಿನಾರ್ ದಾನೆ ಎಂಕ ಅಪ್ಪಣ್ಣಿನ ಗುರುಕುಳೇಂದು ಕೈ ಮುಗಿದುಂತಿನಾಯ ಬೆರಿ ಬೊಟ್ಟದ ಪೋರ್ ಬೆರಿ ಬೊಟ್ಟದ ಪೋರ್ ಗೆಲ್ಬುಡಾಂದಿನೆ ರಾಮೇ ನಡ್ಡದ ಬಿರುನು ಪತ್ ದೇರ್ತದ ಕುತ್ತ ಉಂತಾಂದ್ ಬಲ್ತ ಕೈಟತ್ತ ತಿರುಬಲ್ ಪತ್ತೊಂದು ದತ್ತೇಟ್ ಪತ್ ದಿನ ಮಿತ್ತ ಕೊಡಿನ ಬಲಪಾಡ್ ಜಗ್ಗಾದ ಬಗ್ಗಿನ ಬಿರುತ ಕೊಪ್ಪುಗ ಬಲ್ಲ ತಿಕ್ಕಾವೆ ತಿಕ್ಕಾವೆ ನಗವು ಠಣ್ಣ ಪೊಳಿದ ತುರುಡಾದ ಬೂರುನೇ ಸೀತೆರಾಮ ಕಂಟೆಲಗ ಕೈಟಿತ್ತಿ ಪೂಮಾಲೆ ಪಾಡುನೇ ಕೌಸಿಕರಗ ಲಕ್ಷ್ಮಣ ಗರಮನೆತ್ತ ಕಣಗಾಡ ಸಂತೋಷ ಸಂತೋಷ ಸವೆತ್ತ ನಡುದು ಕುಲ್ಲಂಚಿನ ರಾಮೆ ಲಕ್ಕದುಂತಿಯೇ ವಿಶ್ವಾಮಿತ್ರನ ಕಾರುಗಡ್ಡ ಬೂರದ ಆಶೀರ್ವಾದ ನಟೊಂಡೆ ಐದು ಮುಖ ನಿಧಾನವಾದ ಪದ್ಯಪಾಡೊಂದು ಆ ಮಹಾವೀರನು ದಿನಾಡೆಗೆ ಬತ್ತೆಗೆ ಬತ್ತದ ಆಯ್ತ ನಡು ರುಕ್ಕು ಕೈಪಾಡಿ ಉಜೇ ಕೈಟ್ ದೇರ್ಸಿ ಐಕ ದುಮ್ಮ ಪ್ರಯತ್ನ ಮಾಡ್ತಾನಾಗಲಿಗೆ ರಡ್ಡು ಕೈ ಬಡ್ತ ಇಡೀ ಸರ್ವತ ತ್ರಾಣ ಪಾಂಡಲ ದೇರ್ಪೇರಾತಿ ಇರುವ ಕೈ ಇತ್ತಿನ ಅಂಚಿನ ರಾವಣಗಳ ಆಯ್ತು ಅಡಿಕ್ಕೆ ಮುರಿದು ಒದ್ದಾಡ್ರಿ ಅಂಚಿನಲ್ಪ ಲೀಲಾಜಾಲವಾದ ఆయన ಕೈಗೆ ಬೈದರು ಮಾತ್ರ ಆ ಬಿರುಕು ಒಂಜಿ ಪಗರಿ ಜೋಡಿಯಾದ ಬುಡೋಡು ನನಗ ಠಣ್ಣ ಹೊಡೆದು ಗೆಟ್ಟಿಗೆ ದಾದನ್ ತೂನಗ ಲಡ್ಡು ತುಂಡಾದ ಆ ಬಿರು ಪೋಲಿದು ಅಂಚಿ ಬುರುಳಿಗೆ ಮಾತೆರೆಗಳ ತಾಟಿ ಪಟ್ಟುದು ಹರ್ಷೋದ್ಗಾರ ಮಲ್ದೇರು ವರ್ಣಮಾಲಿಕೆ ಪುಷ್ಪಮಾಲಿಕೆ ಮಾಲಿನ ಪದೊಂದಿತ್ತಂಚಿನ ಮದಿಮಾಲು ಸೀತೆ ಬತ್ತದು ರಾಮನ ಕೆಕ್ಕಿಲಿಗೆ பூத மாலை பார்த்து தரையடிக்கு பார்த்து உண்டோண்டார் ஐடுக்க வித்யுக்தவாது ಮಾತೆಲ್ಲ ಸೇರಿದು ಸೀತೆಯಲ್ಲ ರಾಮಲ್ಲ ಮದಿಮೇದ ದುಂಪು ಕನತ್ತೇರಿ ಈ ಯಜ್ಞೆಗೆ ಪುದರು ಮದಿಮೇದ ದುಂಪು ಅಂದು ಆಂಡ ಅಲ್ಪ ನಡತೀನಿ ರಾಮನ ಉರಿಯನ ಮದುವೆ ಆತು ಆ ದುಂಪುಡು ಏತು ಮದುವೆ ನಡತದ ಆ ದುಂಪುಡಿತಿ ಮದಿಮೆದ ನಾಲ್ ಮಂಟ ಮೆಲು ವೈಕುಂಠ ಲೋಕದ ಪರ ಪೊಲು
ಮೆದ ನಾಲ್ ಮಂಟಮೆನು ವೈಕುಂಠ ಲೋಕದಬ್ಬರ ಪೊರ್ಲು ವೈಕುಂಠ ಲೋಕದಬ್ಬರ ಪೊರ್ಲು ಸೇಬಿನೆಗ ಸಮ ಸಮಾದುಂಡು ಸೇಬಿನೆಗ ಸಮ ಸಮಾದುಂಡು ಪಕ್ಕೊಗುರ ತೋಜುಂಡ ನವ್ವಂತೆ ದತ್ತ ಕೈಗೆ ದೋದೆ ಬಲ್ದ ಕೈಯಿಂದ ಪನೊಡಾವಂಚಿ ಮಂಟವಿಡು சீதனாராமகு உர்மிலனு லட்சணகு பரதகு மாண்டவினு சத்ருகுணகு ஸ்ருத கீர்த்தினு ಗುರುಗಿರಿಯರ ಒಪ್ಪಿಗೆ ಪಡೆದು ದಾರಿ ಮೈದುದು ಗುರು ಹಿರಿಯರೊಪ್ಪಿಗೆ ಪಡೆದು ದಾರಿ ಮೈದುದು ಒಟ್ಟೊಟ್ಟುಗೆನೆ ಕುಳ್ಳಾದು ದೇಸೆ ಪಾಡುಡೋದಿರನ ಕುರ್ನಗ ಒಟ್ಟೊಟ್ಟುಗೆ ಕುಳ್ಳಾದು ದೇಶ ಪಾಡುನ ಪೊಲ್ಲು ಮಂದಾರ ರಾಮಾಯಣಡು ಸುಮಾರು 22 ಗೊಂಚಿಲು ಉಂಡು ಪುಂಚದ ಬಾರಿಡು ಶುರುವಾಯಿನ ಪರಬೂಡುಗು ಪೊಸಬುಲ್ಪು ದಾಡಿಗೆ ಮುಟ್ಟ ಅವೇನು ಮಾತ ಸಂಘ ಇತ್ಯಾವ ದುಂಪನ ಎಗ್ಗೆ ಮದಿಮೆದ ದೊಂಪ ಈ ಮದಿಮೆದ ದುಂಪಡು ಆವಡಾಯಿನಿ ಮದುವೆ ಒಂಜೆ ಗೆಂದಿನ ರಾಮೆ ಬಿರುಪೊಳ್ತದು ಆಯನ ಕೆಕ್ಕಲ್ಗೆ ಮಾಲೆ ಪಾಡ್ನಾಲ್ ಸೀತೆ ಆಂಡ ರಾಮೆ ಪಂಡೆಗೆ ಎಂಗ್ಲು ದಿನತ್ತ ವ್ಯತ್ಯಾಸರು ಪುಟ್ಟಿನಾಗ್ಲು ಅಂಚಾದ ಮದುವೆ ಆಪುಂಡ ಒಂಜೆ ಮಂಟ ಮೇಡ ಎಂಗ್ಲ ಮದುವೆ ಅಂತ ಗುರಿ ಹಿರಿಯ ಬತ್ತದು ಇಡೀ ಕುಟುಂಬದಾಗಲು ಬಾತ ಬತ್ತದು ಅಕ್ಕಲಕ್ಕಲ ಪಾತ್ರ ನಿರ್ಧಾರಕ್ಕೆ ಬತ್ತೇನೆ ಜನಕರಾಜಗ ತಿಕ್ಕನಂಜನ ಮಗಲು ಸೀತೆ ಸಾಂಕಣದ ಮಗಲದ ಲೆಕ್ಕ ನನವರ್ತಿ ಆಯನವೇ ಮಗಲಿತ್ತಲ್ಲ ಅಲ್ಲ ಮೊದಲು ಊರ್ಮಿಳೆ ರಾಮ ಲಕ್ಷ್ಮಣ ತುಂಬತ್ತನಗಳತ್ತ ಅಂಚದ ರಾಮಗ ಸೀತೆ ಅಂಡೆ ಅಪ್ಪಗೆ ಊರ್ಮಿಳೇನು ಲಕ್ಷ್ಮಣ ಮದುವೆ ಹೊಡೆದು ಅಯ್ಯಂಡೆ ಅಪ್ಪ ಆಯನ ಮೆಗ್ಗ್ಯನ ಜೋಕ್ಲು 2 ಜನ ಮಾಂಡವಿಲ್ಲ ಶ್ರುತಕೀರ್ತಿಲ್ಲ ಅಪ್ಪ ನನ್ನ 2 ಜೋಕ್ಲಿಗೆ ಬೇತೆ ಕಡೆ ನಾಡು ನೀವು ಒಂಜೆ ಇಲ್ಲದ ಅವಡು ಭರತಗ ಮಾಂಡವಿನ ಶತ್ರುವನಾಗ ಶ್ರುತಕೀರ್ತಿನಿ ಇಂಚ 4 ಜೋಡು ಮದುವೆ ಒಂಜೇ ಮಂಟಮೆಡು ಭಾರೀ ಪೊರ್ಲ ಹುಲಿಗೆ ನಡತನಿಗೆ ದೇವಲೋಕದ ಇಂದ್ರ ಸಭೆ ಲೆಕ್ಕ ಜನಕರಾಜನ ಸಭೆ ಪೊರ್ಲು ಪೊಲಿಗೆಡು ಮೆನ್ಕಡು ಇಡೀ ಆರ್ಯಾವರ್ತೊಳಿತ್ತು ನಂಚಿನ ಮಾತ ಮಲ್ಲ ಮಲ್ಲ ಅರಸು ಬಲ್ಲಾಲ್ ನಕ್ಲು ಪೂರ ಬತ್ತದು ಮಿಥಿಲಾನಗರಿಡು ಸೇರ್ದೇರು ಗಾಂಡು ಗೌಜಿನ ಬ್ಯಾಂಡ್ ವಾದ್ಯಡು 4 ಜೋಡಿನ ಮದುವೆ ವಶಿಷ್ಠರ್ಲ ವಾಮದೇವಿಯರ್ಲ ಆ ಮೇಟಿ ಈ ಮೇಟಿ ತಂದು ವಿದ್ಯುಕ್ತವಾದ ನಡತಡು ಲೆಕ್ಕ 2 3 4 ದಿನ ಇತ್ತೇರಲ್ಪ ತಮ್ಮನ ಸಾರಿಗೆ ಮಾತ ಬಾರಿ ಪೊರ್ಲು ಡಾಂಡು
அதுக்கு பொண்ணு வச்சுது குறிப்பினி ಲೆಕ್ಕ கண்டன இல்லாது பொண்ணு போடு ಬತ್ತಿನ ದಿಬ್ಬಣನೆ ಉಂಡತ್ತಾ ಅಂಚಾದು 4 ಜೋಕುಲೆಲ್ಲ ಕಲ್ಲ ಬುಡಿದೆಲ್ಲ ತಂದು ದಶರಥ ಚಕ್ರವರ್ತಿ ಅಯೋಧ್ಯೆಗೆ ಬಿದಡುವೆಗೆ ಜನಕ ರಾಜಗೆ ಬಾರಿ ಬೇಜಾರಾಪಡು ರೋನಿ ಉಕೀಲಿಂಚಂದ್ರೆ ಕಾಪುಂಡು ಮತ್ತು ಎಡ್ಡೆ ಪಾತ್ರ ಮಂದ ಪಂಡದು ಒಂಜೋಕಲಿನ ಕಡಪಡು ಕೊರ್ಪೇರು ಇಂಚ ಸಾಧಿಯ ಬಂದಾಗ ಪರಶುರಾಮ ದೇವರು ತಿಕ್ಕುವೇರು ರಾಮನ ಸಾಮರ್ಥ್ಯದ ಪರೀಕ್ಷೆ ಹಾಕೊಂಡು ಹೇಳಿದಾಗ ರಾಮೇ ಆಯ್ ಮಲ್ಪುಡ ఆయన ಕೆಲಸ ಇಂಜಿನ ಮಲ್ಪುಡವು ಪರಶುರಾಮಗೆ ಗೊತ್ತುಂಡು ವಿಷ್ಣುದೇವರನ್ನ ನನೊಂಜಿ ಅಂಶ ಪರಶುರಾಮ ದೇವರು ಒಡೆಗೆ ಏಪ ರಾಮೇ ಬತ್ತದು ದುಂಬುದ ಒಂಜಿ ಹೊಣೆಗಾರಿಕೆನ ಮಾತ್ರ ದೆತ್ತೊಂಡೆನ ಆಡೆಗೆ ಎನ್ನ ಕೆಲಸ ಮುಗಿದು ಪರಶುರಾಮೇರು 21 ಸರ್ತಿ ತೀರ್ಥಯಾತ್ರೆ ಮಲ್ತದು ಭೂಮಲೋಕವನ್ನು ತಿರುಗದು ದುಷ್ಟಕ್ಷತ್ರಿಯನ್ನು ಸಂಹಾರ ಮಲ್ತನಕಲು ಏರೇರು ದುಷ್ಟರ ಕ್ಷತ್ರಿಯರು ಇತ್ತಾರ ಅದ್ರ ಬರೋ ನಾಶಾದು ಪೋತೇರು ಕೆಲವು ಜನ ಬದುಕೊಂದೇರು ಪಂಡಾರನ ಒಂಜಿ ಸರ್ತಿ ಇತ್ತದು ಏರು ಹೊಸ ಮದಿಮಯನಕ್ಕೆ ಉಳ್ಳೇರ ಮುಂಡಾಸ್ ಕಟ್ಟದು ಬತ್ತೇರ ಅಕ್ಲಿನ ದಲಮಲ್ ಪೂಜಿದ್ದು ಅಂಚಾದು ದಶರಥಗಳ ಒಂಜಿ 2 ಸರ್ತಿ ಎದುರಾದು ಆಯ್ ಒಂಜಿ ಮದುವೆ ಆದ ಬಂದಾಗ ಮೇರು ಪೂಪಿನಾಡಿ ಅಂಚಾದ ಆಯ್ ಬದುಕೊಂದಿದ್ದು ಲೆಕ್ಕ ಇನಿ ಅವೇ ಉದ್ದೇಶಗಳು ಅವ್ರು ನಾಡೋದು ಒಳ್ಳೆಯ ಕ್ಷತ್ರಿಯರು ಅಪ್ಪಾಗ ರಾಮಿ ಬತ್ತೆ ರಾಮೆಲ್ಲ ಮದುವೆ ಅದು ಬತ್ತೆ ರಾಮನ ಶಕ್ತಿ ದಾದೊಂದು ಗೊತ್ತಾಂಡು ಶಕ್ತಿ ಪರೀಕ್ಷೆ ಎಲ್ಲ ನಡುತ್ತಂಡು ಆಗ ಒಂಜಿ ಮಲ್ಲ ವೈಷ್ಣವ ಶರಣು ಕೊರದು ಆಶೀರ್ವಾದ ಮಲ್ತದ್ದು ಹಿಮಾತ್ ಪರ್ವತಗೂ ಬೋಪೇರಿಗೆ ಪರಶುರಾಮ ದೇವಿ ನಾನು ಯಾನು ಮಲ್ಪುಳ ಏನೋ ಕೆಲಸ ಈ ಮಲ್ಪುಳ ಅಂಚ ಮಾತೆಲ್ಲ ಅಯೋಧ್ಯೆಗೆ ಬರ್ಪೇರು 4 ದಿನ ಅಯೋಧ್ಯೆ ಬಾರಿ ಗಮ್ಮತ್ತು ತಮ್ಮನ ಸಾರಿಗೆ ಮಾತ್ರ ನಡೆತದು ಯಥಾ ಪ್ರಕಾರವಾದ ಜೀವನ ಸಾಗುಂಡು 5 ಬುಕ್ಕದ ಒಂಜಿ ಅದೇ ಸೇಲೆದ ಸೋಲು ದಾದು ಕೈಗೆ ಮೂಳ ಆಣ ಬಾಲಿನ ಪೆದ್ದಿ ಸುದ್ದಿ ತೆರಿದವುಣ ಆಣ ಬಾಲಿನ ಪೆದ್ದಿ ಸುದ್ದಿ ತೆರಿದವುಳಾಣೆ ನಪ್ಪೆ ಸಂತೋಷುಡು ಆಳಿನ ಬೇಲೆದಾಳೆ ಮಗಳೈನ ವರ್ಷದ ಪುಣ್ಣು ಆಳಿನ ಬೇಲೆದಾಳೆ ಮಗಳೈನ ವರ್ಷದ ಪುಣ್ಣು ಮಂತರಿನ ಕೈಗೆ ಬೆದ್ದಿನ ಮಗಕ್ಕಿನ್ನ ದೃಡು ಎನ್ನ ಅರಸು ಪಟ್ಟ ಕೊರ್ಪೇಂದು ಆಳೆ ಕಂಡಾನ್ ನದಿ ಮೆಗು ದುಂಬು ಪಂಟಿ ಪಾತೆರ ಉಂಡು ಅಂಚಾದು ಎಂಕೆಂಚಲದೆ ನಿಕುಳೆಗ ಒಂಜಿ ಬಹುಮಾನ ಬರ್ಪಿ ಸಂಗತಿ ಆ ಅಯೋಧ್ಯೆಡು ದಶರಥನ ಸಂಸಾರ ಬಾರಿ ಪೊಲ್ಲುಡು ನಡೆದೋದಿತ್ತಡು ಅರಸು ಬುಕ್ಕ ರಾಣಿಗೆ ಚಾಕರಿ ಮಾಡ್ತಾರೆ ದಿಂಜ ಜನ ಇತ್ತೇರು ಐಟ್ ಕೈಕೆನ ಒರ್ತಿ ಚಾಕರಿ ದಾಲಿತ್ತಾಳು ಅವು ಕೈಕೆನ ಮದುವೆ ಮಾಡ್ತು ಕೊರನಾಗ ಕೇಕಯ ರಾಜಿ ತನ್ನ ಬೇಲೆದಾಲಿನ ಒರ್ತಿನ ಕಡಪಡು ದಿಪ್ಪುವೆ ಆಡ ಕೈಕೆ ಪೆದ್ದುದಾಯಿರಿದ ಬುಕ್ಕ ಆ ಆನುವಾಲೆಯನ್ನು ತುಯ್ಯರೊಂಜಿ ಜನ ಬೊಡತ್ತಾ ಅಪ್ಪ ಕೈ ಕೇಕಯ ರಾಜನ ಬೊಡೆದಿ ಕೈಕೆನ ಅಪ್ಪೆ ಬೇಲೆದಾಲಿತ್ತು ಪನ್ಪಾಳಿಗೆ ತುಲ ದಿಕ್ಕೊಂಜಿ ಪುಣ್ಣು ಮಗಲು ಉಳ್ಳಾಲು ಅಲ್ಪ ಆ ಬಾಲೆನ ತೂವನಿರ ಜನ ಬೋಡು ಐಕ್ ಮಾಡೋದು ಏನ ಪುಲ್ಲಿನವರ ತೂತು ಬತ್ತಲೆ ಕಂಡು ಎನ್ನೊಟ್ಟಿಗೆ ಅಲ್ಲಿನ ಕಡಪಡು
ಆಂಡ ಅಲ್ಪನೆ ಅಲ್ಲಿನ ಬೇಲೆಗೆ ದೀಕ ನಿಕ್ಕದಲ್ಲ ಕೊರ್ಕ ಪಂಡದ ಅಲ್ಲಿನ ಒಪ್ಪಿಸಾದು ಬೇಲೆದಾಲ್ನ ಮಗಳ ಜವಾಂದಿ ಆಲೆಯಲ್ಲಿ ತಂದು ರಾಣಿ ಅಯೋಧ್ಯೆಗೆ ಬರ್ತದೆ ಮತ್ತೆ ಸಮಯ ಅಲ್ಪ ಇತ್ತದು ಮಗಲನೊಟ್ಟಿಗೆ ಇತ್ತದು ಈ ಬೇಲೆದಾಳನ್ನ ಅಲ್ಪ ಬಿಡುದು ಹಾಲು ಕೂಡ ಕೇಕಾಯಿ ರಾಜ್ಯವು ಬರ್ಪಾಲು ಈ ಬೇಲೆದಾಲ್ನ ಮಗಲ್ನ ಪುದರು ಮಂತಾರೆ ಅಂದು ಮೂಲ ರಾಮಾಯಣಡು ಮಂತ್ರನ ಕತೆ ಬೇತೇನೆ ಹಾಲು ಅಪಗನೆ ಬರಬು ನೆಟ್ಟು ಬಾರಿ ಜಕಡೆ ಜವಂದಿ ಹಾಲು ಅಯೋಧ್ಯೆಗೆ ಬತ್ತಿನಡ್ಗ ಹೊಸ ಮಣ್ಣು ಬೂರ್ನ ಭಾರತ ಕುರ್ಲೆ ಲೆಕ್ಕ ಹೊರೋನೆ ಬಲತಾಲ್ಗೆ ಯಾರು ಶೆಡ್ಡಿನ ನೆತ್ತಿರು ಬರು ಅಂಚ ಪಂಡ ಬಡೆಪಾಸ್ತಿನ ಒಂಜಿ ಬೇಲೆದಾಲು ಅರಮನೆಡು ರಾಜ ಮರ್ಯಾದಿಡು ಕರಿನಾಗ ಬುಕ್ಕದಾದ ಅವಡು ಅಂಚ ಅದು ಆಲ್ಲ ರಾಜಕುಮಾರಿಗೆ ಸರಿದಾಂತಿನ ಲೆಕ್ಕ ಆಲ್ಲ ಬಲತ್ತಾಲದ ಲೆಕ್ಕ ಅಲ್ಲೆಡು ಒಂಜಿ ಬೇತೇನೆ ಆಗಲಿ ತೂತಿಯರು ಅಂಚಿನ ಅಲ್ಪ ದಾನ ಆಂಡು ಅಲ್ಲಿ ಒಂಥ ಸೇಲೆ ಜಾಸ್ತಿ ಆಂಡು ಹೊಸ ಮದುವೆ ಅದು ಬತ್ತಿರತ್ತ ರಾಮ ಲಕ್ಷ್ಮಣ ಇರುವಂತ ಬುಡಿದೆಲ್ಲನೊಟ್ಟಿಗೆ ಬರ್ತದೆ ಉಪ್ಪನ ಗಂಬಲಿಗೆ ನಂಜಿ ಶುರುವಾಂಡು ಛೇ ಯಾನ ಉಭಯ ಪ್ರಾಯದಲ್ಲತ್ತ ಎಂಕಲು ಒಂಜಿ ರಾಮನಂಚಿನ ಒಂಜಿ ಕಣ್ಣನ್ನು ತೆಗೆದು ನಾತು ಅತ್ತ ಅಂದು ಒಂದು ಸೃಷ್ಟಿ ಅಂಚಿನ ಪೊಸತ್ತನ ಮಂದಾರ ಕೇಶಭಟ್ಟ ಇಂಜ ಕೊರ್ತೇರು ಮೂಲ ರಾಮಾಯಣ ಒಂದು ಇಜ್ಜಿ ಮುಲ್ಪ ಆಲ್ನ ಸೇಲೆಗೆ ಸೋಲಾಯಿನೆ ಇಂಚ ಅಂದು ಅಂಚದು ರಾಮನ ಅಂದು ಮಲ್ತೇವೆ ಬೋಡದು ಜಿಂಜ ಸದೃಡು ಹಾಲು ಸಲಿಗೆಡಿತ್ತಲ್ಗೆ ಇಂಚಾಲ ರಾಮನ ಎದುರಡಿ ಎನ್ನ ಅಂಗನ ಪನೋಡುದು ಕಾತು ನಿತ್ತಲು ಸೀತೆನೊಂಜಿ ಕಡೆ ಕನ್ನಡ ತಗೋದಿತ್ತೀನಿ ಅದು ಅಂಚಿನಲ್ಪ ಒಂಜಿ ದಿನ ಒದಗದು ಬತ್ತನಿಗೆ ಆನಿ ಇಂಚೊಂಜಿ ದಿನ ರಾಮೇ ತಾನೊರಿಯೆ ತನ್ನ ಕೋಣೆಡು ಕುಳ್ಳೊಂದಿತ್ತಿನ ಜಮೆಟ್ಟಿತ್ತಿನಾಳು ತೂದಡೆ ಪೋದು ರಾಮನೆದುರುತುದೋ ರಾಮ ದಾನೆ ದಾನೆ ನಡೆಚ್ಚ ಪಾತೆರುಜ ನಾಜಿಗನ ಮನಸಿಜ್ಜ ದಾನ ಜಂಬರದಾಂತೆ ಪಾತೆರುನ ಮರ್ಲು ಎಂಕಿಜ್ಜಿ ಇಂಚ ಒಂಜಿ ದಿನ ರಾಮೆ ತನ್ನ ಕೋಣೆಡು ಕುಲೋಂದುಪ್ಪುವೆಗೆ ಅಂಚೆಂಚಿ ಏರ್ಲಜ್ಜೇರು ಮೆಲ್ಲ ತೂದು ಕಳುವ ಪುಚ್ಚದ ಲೆಕ್ಕ ಬರ್ಪಾಳಿಗೆ ಬಾಲು ಅಡ್ಡೆ ಐತ ಶೃಂಗಾರ ಮತ್ತು ಆ ಒಂದು ಅಂತಾರೆ ರಾಮನ ಎದುರು ತುಂತುವಾಲು ರಾಮೆ ತೂದುಲ ತೂವದೆ ಲೆಕ್ಕ ಮಲ್ಪೆಗೆ ಅವಾಗ ಅದು ಕೇಳಿ ರಾಮ ತಾನೆ ಪಾತಿರು ಜಾ ಎಂಜಿನ ಪಾತಿರು ನೀ ಅತ್ತನಿಗೆ ನಾಸಿಗೆನ ಅತ್ತ ಪಾತಿರ ಅನಸಿಜ್ಜ ನಿನ್ನ ಎಂಜಿನ ಪಾತಿರು ಬೊಗರಿ ತೂಕ ಯಾನು ಪೊರ್ಲಿಜ್ಜ ಪೊರ್ಲುಲ್ಲ ಐದು ತೆಚ್ಚಿಗೆ ಮರಳುಂಡು ನಿಕ್ಕು ಇದು ಪಂಡಿಗೆ ರಾಮೆ ಆಲ್ನ ಇಂಚಿನ ಆಯನ ಮನಸ್ಸು ಆಲ್ನ ಮನಸ್ಸುಂಡು ರಾಮಗ ಸುಂಬೆ ಗೊತ್ತಾಂಡು ರಾಮೇ ನನ್ನ ಗುಮಾನ ಮಲ್ಪಿ ನನಗೆ ಮಲ್ಲಿಗೆ ಫಿಸಿರು ಆತನಿಗೆ ರಾಮ ಏನು ಮದುವೆ ಆಡು ನಿನ್ನ ಅಮ್ಮೆ ಮೂಜಿ ಆತು ಜನ ನೀವು ರಡ್ಡ ಅಲ್ಲ ಅಲ್ಲ ನನ್ನ ಅಮ್ಮೆ ಮಲ್ತಿಲಾಗ ಏನು ಮಲ್ಪುಂಡಲ್ಲ ಇಜ್ಜಿ ಈ ಚಾಕರಿಗಿತ್ತಲ್ಲ ನಿನ್ನ ಬೇರೆ ಮಲ್ಪಲ ಅಂದು ರಾಮೇ ಪೊಡಿಪಾತ ಮನ್ಪೆಗೆ ಏತ್ತು ಮಲ್ತಾರಲ್ಲ ರಾಮೆ ಒತ್ತೊಂದು ಜನ ಅಲ್ಲಿಗೆ ಫಿಸಿರು ಮಾಡ್ಬಿಟ್ಟು ಅಂದ ಅಪ್ಪ ತೂವನೇ ದಿನ ಪಂಡದು ಪಿಸಿರಡು ಪೋಪಲ್ಲಿಗೆ ಬಂತಾರೆ ಹೇಳ್ದಾಗ ರಾಮನ ಮಿತ್ತೊಂಜಿ ಬೆಂಗು ಅಲ್ಲಿ ಎಂಚಲ್ಲ ಮೇನು ಕೆಡಿಪೋಡು ದಾನೆ ಎಲ್ಲ ಮಲ್ಪೋಡುದು ಅಂತ ಕಸ ಓದಿತ್ತಲ್ಲ ಅಂಚೆತ್ತಿನ ಒಂಜಿ ಸಂದರ್ಭ ಬತ್ತಡು ಅವು ನನೊಂಜಿ ಅದಿಟ್ಟು ಪಟ್ಟೋಗು ಪೆಟ್ಟು ಐಟು ಪನ್ಪೇರು ಮುಂದಾರದ ಅಯ್ಯೋ ಎಂಚಿನ ಅವಲಚ್ಚನುಳ್ ಅಪಗ ಬಗ ತೋಜುಂದು ಬರ್ಪೆ ದಿನತ್ತ ಬಾನೊಡ್ದು ಬೊಳ್ಳಿ ಊರೊಂದಿತ್ತುದೊಂಜಿ ದಿನ ತೋಜಿಂಡು
ಮಲ್ಲ ಬೀಲದ ಬೊಳ್ಳಿ ತೂದವೆನು ಮನಸ್ಸಿಡೆಂಚಿಂಚಿನ ಎನ್ನೊಂದು ಊರುದ ಕುಳಿತೇ ಅರಮನೆ ತಗುಳು ಮಾತೆಲ್ಲ ಓಡಿಗಿಡು பட்டப்பத்துது போயிரு போடிகிடு அயோகிடு ಕಾಲೈತಿಲೆ ಕೊನೆ ಉಪ್ಪು ಇಲ್ಲದ ಪುರತರು ತೋಜಿನಿಗೆ ತೂಬೂರ್ನು ಮಾರಿಸೀಕ್ ಬತ್ತಂಡು ಈ ನಮನೆದ ಅವ ಲಕ್ಷಣಗಳು ಉಂಡಾನಗ ರಾಜಗೆ ಬೆಚ್ಚಾಂಡು ದಾನೆಂಚಾಂಡು ಛೇ ಎನ್ನ ಪ್ರಾಯದ ಪುರ್ತುಡು ಇಂಜಿನ ಮಾತು ಅವಲಕ್ಷಣ ತೂದು ನನ್ನ ದುಂಬುಗೆ ಯಾನು ಈ ಜವಾಬ್ದಾರಿಯಿಂದ ದತ್ತರ ಬಲ್ಲಿ ಮಿಂಚಲ್ಲ ಜೋಕುಲು ಮಲ್ಲೆ ಆತಿರು ಅಕಲೆಗಲವಂತೆ ಜವಾಬ್ದಾರಿ ಬರಡು ಪಂಡದು ಎನ್ನದು ಮಂತ್ರಿ ಸುಮಂತ್ರನಲ್ಲ ಪುರೋಹಿತರನ್ನ ವಶಿಷ್ಠರನ್ನ ದಶರಥಿ ಕೈತಡಲಿರ್ತದ್ದು ಸ್ವಾಮಿ ಈ ರಾಜ್ಯದ ಆರವಾರಣ ಇನಿಮುಟ್ಟ ಯಾನು ತೂಗೋದಿತ್ತೆ ನನ್ನ ಒಂದು ಸಂದೋಡಾಯನ ಜೋಕಲೆಗು ಅಂಚಾದ ಹಿರಿಯ ಆಯನ ರಾಮಗ ಪಟ್ಟ ಕಟ್ಟದ ಬಿಡುಕ ಯುವರಾಜ್ಯಾಭಿಷೇಕ ಇತ್ರಾಣೆ ಬಿಟ್ಟ ಯಾನು ಮಾರ್ಗದರ್ಶನ ಕೊರೊಂದು ಉಪ್ಪೆ ಅಂಡ ಮುಲ್ಪದ ಎಡ್ಡೆ ಬಡಿಕೆನ ಪೂರ ನಾನು ಮುಗು ರಾಮೆ ತುಗೋಡು ಅಂಚಾದ ಪಟ್ಟಾಭಿಷೇಕ ವ್ಯವಸ್ಥೆ ಮಲ್ಪುಳಿಯದು ಪಟ್ಟದ ಮನೆಟ್ಟು ರಾಮನು ಕುಲ್ಲಾಯರಿಗೆ ಪೂರ ಅಟ್ಟಣೆ ನಡತೊಂದುಂಡು ಈ ಸುದ್ದಿ ಸುರೂಗ ತಿಕ್ಕನ ಏರೆಗು ಈ ಸುದ್ದಿ ತೆರೆದು ಮಂತರೆ ಬಯ್ಯಾದಗ ಕೈಗೆ ನಿಲ್ಲಡಗ ತುರು ತುರುಂದು ಆಕಾಶ ಬಾಣ ಪೋಪಿನ ರೌಸೊಡೊಂಜಿ ಆಕಾಶ ಬಾಣ ಪೋಪಿನ ರೌಸೊಡೊಂಜಿ ತಲೆ ನೀರಗೂಡಿಗ ಮಡಜಿದ ಲೆಕ್ಕ ಬತ್ತಾಳು ಮಡಜಿದ ಲೆಕ್ಕ ಬತ್ತಾಳು ಅಲ್ಪ ಮಂತರೆ ಉಳ್ಳಾಲು ಏತು ಗುಟ್ಟದ ಇಸಲ್ಲ ಅಲೆ ಗೊತ್ತಾವು ಮಂತ್ರಾಲೋಚನಾ ಸಭೆಟ್ಟು ಏರ್ಲ ಪ್ರವೇಶ ಅಜ್ಜಿ ಅಂಚಿನ ಅಲ್ಪ ಅದೆಟ್ಟು ಕುಲ್ಲುದು ದಶರಥೆ ಸುಮಂತ್ರೆ ವಸಿಷ್ಠರೆ ಮುಜೇ ಜನ ಪಿಸು ಪಿಸು ವಾದರೊಂದಿತ್ತೀನಿ ಅಡ ಗೋಡೆಗಳ ಕೆಬ್ಬಿ ಬಂದ ತುಲೆಗೆ ಈ ವಿಷಯನು ಕೇಂಡಿನಾಲು ಮಂತಾರೆ ನಾಡೊಂದಿತ್ತಲ್ಲ ಅಲ್ಲಿ ಇಂಚಿನ ದಾದ ಹಾಪುಣದು ఆయన కేండి పెట్టి ఆకాశ బాణద లేక బీర్సుడు పాయలకి ఇంచపోయిన మడించి పోయలేక పాయలకి ఓతు కైకెన ఎదురు పండాలి ತುಯಾನ ನಿನ್ನ ಕಂಡನೇನ ಪುರಿತಿ ತೂಲಾಗೆ 4 ಜನ ಜೋಕುಲು ಇತ್ತ ರಾಮಗ ಭಟ್ಟ ಕಟ್ಟ್ಯಾರ ಪಿದಾಡ್ದಿ ರಾಮಗ ಪಟ್ಟ ತಿಕ್ಕಂಡ ನಿಕ್ಕಲ ನಿನ್ನ ಮಗಕ್ಕಲ ಕೋಲು ಚಿಪ್ಪಿ ನಿಕ್ಕಲ ಬುಕ್ಕ ಆಗಲ್ಲ ಚಾಕರಿ ಮಲ್ಪಡವು ಪಂಡ ದುರ್ಬೋಧನೆ ಮಲ್ಕ ರಾಮಗ ಪಟ್ಟ ಅದಕ್ಕೆ ಎನ್ನಾಗ ಭಾರಿ ಸಂತೋಷ ಆದನು ಕೈಗೆ ದಯ ಪಂಡ ರಾಮೇ ಬೇರೆ தெரிஞ்சு ஆளுந்தத்து ಆ ಮೂಜಿ ಅಪ್ಪೆ ಅಡಿಕಲ್ಲ ಆ ಜೋಕಲಿಗೆ ಮಾತಾಡಲ್ಲ ಅದೇ ಮೊಕ್ಕೇನು ಕೊಡ್ತೇನೆ
ಅಂಚಿನ ಅಲ್ಪ ಆಗ ಪಟ್ಟಣಕ್ಕೆ ಬಳಿ ಭಾರಿ ಸಂತೋಷ ಅಲ್ಲ ರಾಮ ಪಟ್ಟಣ ನಿನ್ನ ಬಾಯಿಗೆ ಸಕ್ಕರೆ ಮಾಡೋದು ನನ್ನಲ್ಲಿ ಸಕ್ಕರೆ ಬಂದ ಅಲ್ಪ ಉಪ್ಪಡು ಅಂಡ ಭವಿಷ್ಯತ್ ಇಂಚ ಅಂತ ಎಂತನ ಅಂದ್ಕೊಂಡದು ದುರ್ಬೋಧನೆ ಮಾಡ್ತಾರೆ ಅಲ್ಲಿ ಮಾಯಾಮ್ ಅಂತಾರೆ ಕೊಣ್ಣುಳು ಅಂಚಾನೆತ್ತ ಪುಂಜನಕ್ಲು ಅಂದ ಇಲ್ಲಕ ಪಂಡ ನಂಬುದು ಬಿಡ್ತೀನಿ ಅವಳ ಭಾವನಾತ್ಮಕವಾತಕ್ಲೇನು ಕಟ್ಟದ ಬಾಂಡ ಎನ್ನ ಮಗಕ್ಕೆ ಭಂಗ ಹಾಪುಡು ರಾಮನ ಚಾಕರಿ ಮಲ್ಪುಣಂಚಿನ ಸ್ಥಿತಿ ಬರ್ಪುಡು ಅರಸಬ್ಬೆ ಪಟ್ಟದ ರಾಣಿ ರಾಜಮಾತೆ ಆಪಲು ಕೌಸಲ್ಯ ಅಪಗ ಎಂಕ್ಲೆಂಕ್ ಮಾತ ಮುಲ್ಲು ಬದುಕೇರ ಬಿಡುವೇರ ಏತೆ ಎಡ್ಡೆನಗಳ್ದಾಣೆ ಮಣ್ಣು ದಾಸೆ ಭೂಮಿ ದಾಸೆ ಪಟ್ಟದಾಸೆ ಬಿಡುದು ಹೋಗ್ಕೊಂಡ ಮಳೆಗೆ ಅನ್ನು ತೋಜಿದ್ದು ಅಪದಾಲ ಮಲ್ಪುಡಿತೆ ಅಂದು ಸರಿಯಾಯಿನ ಕುರ್ತು ಅರಸುನ ಮನಸ್ಸುನು ಗೆಂದೊಡಿ ಹತ್ತು ಸುಲಭಡು ಬದಲಾವಯೇ ದಶರಥನೇ ತೀರ್ಮಾನ ಮಲ್ಪೊಡು ಪಟ್ಟನಿಗಂಟ ಆಯ್ನಂಚಿನ ರಾಮೇ ಕಾಡುಗೆ ಬೋಡು ಆ ಪಟ್ಟ ಬರದ ದಿಕ್ಕೋಡು ಪಂಡ ದಶರಥ ಚಕ್ರವರ್ತಿನಿ ಒಪ್ಪಿಸಾವಡು ಐದು ದಾನಗಳ ಸಾಧಿನ ಆಡ್ಲವಣ್ಣ ಅಲ್ಲಿ ನೆನಪಾಂಡು ತುಂಬೂಜಿ ದೇವಾಸುರ ಲಡಾಯಿ ಶಂಬರಾಸುರಡ ಯುದ್ಧ ಮಲ್ಪೆರ ಪೋನಾಗ ದೇವಲೋಕಕ್ಕೆ ಹೋಯಿನಂಚಿನ ಸಂದರ್ಭಡು ರಥದ ಚಕ್ರ ಕದಲ್ನಂಚಿನ ಪುರ್ತುಡು ಅಡಿಗೆ ಕಿನಿ ಬೆರೆಲು ಕೊರುದು ತಾಂಗದು ಅಲ್ಲಿಗೆ ಕೈಕೆ ಅಪಗ ದಶರಥೆ ಪಂಡದಿತ್ತೆ ದಾಲ ಬೋಡು ಕೇನಲ್ಲ ರಡ್ಡುಗೆ ಹೊರ ಕೊರ್ಪೆನಿಕ್ಕೆ ಅಂದ ತೆಂಗು ದಾಲ ಬೊಡ್ಚಿ ದಾಲ ಕಮ್ಮಿ ಮಂದಿ ಜಾರೀರು ಬೋಡನ ಕೇನು ಅಂತ ದೀತಲ್ಲ ಆಯ್ತು ಅಂಚನೆ ಆ ಗಂಟೆ ಅಂಚನೆ ಹೋಯ್ತು ಈತ ಇದು ಕೇಳಲಾಗೆ ಅಯ್ಯ ಕ್ಷತ್ರಿಯತ್ತ ಸೂರ್ಯವಂಶದ ಪಡ್ಡಿ ಪಾತ್ರೆಗೂ ತಪ್ಪಿರವಲ್ಲಿ ಅಯ್ಯ ಭಾಷೆ ಕೊರನೇಟ ಬಂದುಡ್ಚಿ ಐದು ಕೊಲ್ಲ ಉಂಡು ಊರ ಮಣ್ಣದು ಕೊರಿಯಲ್ಲ ತಂತ್ರಗಾರಿಕೆ ರಾಮಾಯಣದ ಮಂತಾರೆ ಮಹಾಭಾರತದ ಶಕುನಿ ಉಂಜೇಕಲು ಇತ್ತೆಲ್ಲ ಉಳ್ಳೇರು ನಮ್ಮ ಸಮಾಜದ ದಿಂಜೆ ಜನ ಅಂಚ ಅದು ಆ ಲೌಕಿಕವಾಯಿನ ದೃಷ್ಟಿಡೇ ಮಂದರದಾರು ಈ ಕವಿತೆನ ಕಟ್ಟದು ಕೊರ್ತೇರು ಅಂಚ ಅದು ಚಿತ್ರಣ ಬಾರಿ ಪೊರ್ಲು ಒಂಚಿ ಸಂಸಾರನು ಹಾಳು ಮಲ್ಪಡಲು ವಾನ ಮನದ ಗೊಬ್ಬುನು ಅಂತ ಗೊಬ್ಬು ಇರು ಮನ್ಪಡೇನು ಬಾರಿ ಪೊರ್ಲ ಕಂಡಿಟ್ಟು ಪಂತೇರು ವಿಸ್ತಾರವಾದ ಐನು ವಿವರಿಪೇರ ಮಾಡೋ ಸಮಯ ಆಯ್ತು ಅಂತೂ ಆಲ ದುರ್ಬೋಧನೆಗೆ ಒಳಗಾಯಲು ಕೈಕೆ ಮಡಿವಸ್ತ್ರ ಪೂರ ಎತ್ತಲು ಮಹಿಳೆ ಕುತ್ತಿಯಲು ಕತ್ತಲೆದ ಕೊಟ್ಟಿಟ್ಟು ಬುದಿಯಲಿಗೆ ಮುಲ್ಪ ಅಟ್ಟಣೆ ನಡೆದು ಪಟ್ಟಾಭಿಷೇಕದ ಅಟ್ಟಣೆ ಐಕೆ ಬೋಡಿತ ವಿಧಿವಿಧಾನ ಮಾತು ವಸಿಷ್ಠರು ತುಂಬುದು ಮಲ್ದೇರು ಕುಲದೇವರಾಯನ ಆ ಮಹಾವಿಷ್ಣುಗೆ ವಂದನೆ ಮಲ್ಪೆ ರಂಗನಾಥ ಸ್ವಾಮಿನ ದೇವಸ್ಥಾನಕ್ಕೆ ಹೋತೆ ರಾಮೆಲ್ಲ ಸೀತೆಲ್ಲ ಉಪವಾಸ ಇಡೀ ರಾತ್ರಿ ಮನದಾನಿ ಪಟ್ಟಾಭಿಷೇಕ ಅವಡು ರಾಜಾಂಗನಡು ಇಡೀ ಊರದ ಗಣ್ಯರು ಮಾತ್ರ ನೆರೆತೇರು ಇಡೀ ಆರ್ಯಾವರ್ತದ ಮಾತ ಅರಸ ಕುಟುಂಬದಗಳು ಬೈದೇರು ರಾಜ ಕುಟುಂಬದಗಳು ಉಳ್ಳೇರು ಪರಿವಾರದಗಳು ರಾಜಮಾತೆ ಕೌಸಲ್ಯ ಉಳ್ಳಲು ಸುಮಿತ್ರೆ ಉಳ್ಳಲು ದಶರಥೆ ಉಳ್ಳಿ ಅಷ್ಟ ಮಂತ್ರಿಯರು ಸೇರಿದೇರು ಊರುಗೂರೇ ಹೊತ್ತು ಸೇರಿದರು ಆಂಡ ಭರತನ ಅಪ್ಪೆ ಕೊಂಜಾಲು ಭರತೆ ಶತ್ರುಗುಣೆ ತಮ್ಮಲೆಲ್ಲಡೆ ಓದ್ತೀರ ಪಗ ಬಿನ್ನೆಲೆ ಕಟ್ತೀರ ಒಂದು ಏಕಾಏಕಿ ಬೇಕು ನಿರ್ಧಾರ ಮಾಡ್ತೀನಿ ಅಂಚಾದ ಅಕ್ಲು ಬರಿಯಲ್ಲ ತಡ ಉಂಟು ಆಂಡ ಮುಲ್ಲ ಇತ್ತನ ಜನ ಕೈಗೆ ತಾನೆ ಒತ್ತಿ ಜಲು ಪಂಡದು ರಾಮಗೆ ಇವುದು ಪಾಡು ಲಕ್ಷ್ಮಣನ ಕಡಪುಡು ಲೆತ್ತೊಂದು ಬಲ ಅದು ಲಕ್ಷ್ಮಣ ಪೋನ ಬಾಕಿಲಿರ್ತಿ ಜಲ್ಗೆ ಯಾರು ಈ ಎರಡು ಬರ್ಪಾಯಾರ ಹೋಗ್ತು ಆರು ಬರಡು ಅರಸು ಅಂತ ಕಡಪುಡು ದಶರಥಗೆ ಒಂದು ಗೊತ್ತಾಡು ಆಮೇಲೆ ಈರೇ ಪೋಡುದು ಮಂತೇರದು ಪಾಪ ಹೊರಬೆ ಇಂಚಾಲ ಮಂಗಡದ ಎತ್ತೊಂದು ಬರ್ಕ ಉಂಟು ಮನ್ನಾಗ ಮೋನೇನೆ ಸೂಜಾಲ ಬಲ್ ದಾನ ಮಲ್ತಂದ ಯಾರು ಬರ್ಬೋದು ಹೆಂಗೆ ದಾಲ ಬಿಡ್ಚು ಅಂಚ ಇಂಚ ಅಪ್ಪ ದಿಗಿತ್ತ ದಾನ ಅವಡು ಒಂದ ಹಿಂಗೆ ಬೋಡಿತನ ಕೊರ್ಪಾರ ಇರು ಹೇಗೆ ಬೋಡಿತನ ಕೊರಿಯಾರಣ ಎನ್ನ ಅಡ್ಡಿ ಮಲ್ಲ ಮಾರ ಇದಕ್ಕೆ ದಾನ ಅವಡು ಅಂಚ ಬಣ್ಣ ಒಂದು ಹೆಂಗೆ ಕೊರ್ಪೆ ಅಂದು ಪಾತ್ರ ಕೊಡ್ತಾರೆ ನೀ ಅಂದ ಇನಿ ಬೋಡ್ಚಿ ಬೋಡನ ಏನು ಏನು ಹೊಂತ ಜನ ಅಂತ ಬಂತ ಇತ್ತೆ ಬೋಡು ಹಿಂಗೆ ಇತ್ತೇನ ಇತ್ತ ಜನ ಬೋಡು ಆಡಪ್ಪ ಫಲ್ಲ ಇಂಚಿನ ಬಡಲ ಕೊರ್ಕದಿಕ್ಕು ಅದು ಸುಲ ಬಡವಂಡ ಕಾಯಿ ತಟ್ಟದ ಭಾಷೆ ಕೊರು ಹೆಂಗೆ ನಂಬಿಕೆ ಇದ್ದೀರಿ ಕೊರ್ಪಾರದು ಅಂದ ಇಲ್ಲ ದೇತನ ಭಾಷೆ ಅಂದ ಅಪ್ಪಕನ ಬೇತೆ ದಾಲಜ್ಜಿ ಇನಿ ಪಟ್ಟಾಭಿಷೇಕು ತಯಾರಾಯನಂಚಿನ ರಾಮನ ಪಟ್ಟೋ ಎನ್ನ ಮಗೆ ಭರತಗೆ ತಿಕ್ಕೊಡು ಪಟ್ಟದ ಮಿತ ಆಯಕುಲ್ಲೋಡು ಓ ಇಂಜಿವರ
ಒಂಜಿ ವಾರ ನಾನೊಂಜಿ ಇಂದುವೇ ಗಳಿಗೇಡು ರಾಮೆ ಮೂಲಿತನ ಬರದೆ ಕೇನೈ ಅಂಚಾದ 14 ವರ್ಷ ಕಾಡಿಗೆ ಬಿಡು ರಾಮೆ ನಾನೊಟ್ಟಿಗೆ ಏರು ಪೋಪಲ್ಲ ಪಾಡು ಒರೋನೆ ಅಕ್ಕಾಸೋನೆ ತರಕ್ಕೆ ಬುರ್ಲೆ ಕಾಣಿಗೆ ದಶರಥಗ ಅಯ್ಯೋ ರಾಮ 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 ಬಂದು ಅಡಿಗೆ ಮದಿದತ್ತು ಬೂರ್ಬೆ ಅಡಿಗೆ ಮರಳು ಬರ್ತದೆ ಕಲಂಬರೊಂದು ಉಪ್ಪಿ ದಶರಥಗ ಆ ಬೇಜಾರನ್ನು ಸಹಿಸಿರಣೆ ಸಾಧ್ಯ ಆಪುಜಿ ಅಮ್ಮೆಲ್ಲ ಮತ್ತೆ ಜನ ಸಬೆಟ್ಟು ಗುಸು ಗುಸು ಅರಸು ಬಣ್ಣು ದಾದ ಕೈಕೆ ರಜಲಿ ದಶರಥೆ ಪೋಯಿನ ಆಯಲ ವೈಜಿ ಡೆಂಜಿ ರಜಿ ಡೆಂಜಿ ಬಣ್ಣ ಕೈಲಜಿ ಸರೆ ಕೊಂಚ ಮಾತಿರೋದಿಲ್ಲ ಮಾತಿರಲ್ಲ ಅಪ್ಪಗ ಪಟ್ಟಾಭಿಷೇಕೋದು ಮೀದು ಶುಚಿರ್ಭೂತಿ ಆಗ್ತಿದ್ದ ರಾಮೇನೆ ಸೀದ ಬಲಿತೊಂದು ಬತ್ತೆಗೆ ಅರಂತಡಿದ್ದ ಅಂತ ಬುರುಗು ಬತ್ತದು ನಾ ದಾದ ಬಂದ್ಬಿಡಿ ನೆರಟು ಬಿಟ್ಟು ಪುಡಿರೊಂದುಲ್ಲಿ ದಶರಥಿ ರಾಮ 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 ಮಂಡದು ಮಲ್ಲೊಂಜಿ ಮಲ್ಲ ಪಿಶಾಚಿ ಲೆಕ್ಕ ಕಪ್ಪುದ ಕುಂಟು ತುತ್ತದು ಬಾರಿ ಏಟು ಒಂದುಳ್ಳ ದಾದಾಂಡು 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 ದಶರಥಿ ಮಾತ್ರಲ್ಲಕ್ಕೆ ಬೇತ ದಾಲಜ್ಜಿ ರಾಮ ಅಂದು ಎಲ್ಲಿಯ ವಿಷಯ ಆರು ಬೊಕ್ಕಡೆ ಮಲ್ಲೆ ಮಲ್ದಿನಿ ದಾದಮ್ಮ ಇರಲ್ಲ ಪಲ್ಲೆ ದಾದವು ಏನು ಇಂಚ ரெண்டு ಕೇರ್ನೆ ಕೂರ್ಪುಡೇನು ಎಂಗಾರು ಕೊರ್ಪೆದ ಪಣ್ಣಿ ನಡಿಗೆ ಅಂದಪ್ಪ ಕೊರ್ನಿನ ಈಗ ದಾದ ಯಾರು ಇಂಚಿನ ಕೇಂದ್ರ ದಾದ ಈತೈತೆ ದಾಲಜ್ಜಿ ಇನ್ನ ಪಟ್ಟು ಭರತೆ ಕುಳ್ಳಾಡು ಭರತನ ರಾಮಣ್ಣ ತಾನೆ ಈ ಅಣ್ಣದಾನೆ ಐದಾನೆ ತಾನೆ ಒಕ್ಕ ಈ ಪಕ್ಕಡೆ ಈ ಮಂಗ ಮತ್ತೊಂದು ಮುಳ್ದಾಯಿ ಪುಡಿ ಕಾಡು ಹೋಲ ಅದು ಮಣ್ಣಿನ ರಾಮನ ಮನಸ್ಸು ತುಲಿ ಈ ಬದಲು ಧನಂಜಿ ಮಾತಾಡಿ ಅಂದ ಇದು ಎಲ್ಲಿಯ ಕೆಲಸ ಈತ ಎಲ್ಲಿಯ ಕೆಲಸ ಈತ ಬಂದ ತಾಯಿಗಳು ಆಮೇಲೆ ಯಾನ್ ಆಡದಾನೆ ನನ್ನ ಮೆಗ್ಗಿ ಆಡದಾನೆ ಬರತ್ತಲ್ಲ ಇದು ನಮಗೇನತ್ತ ಆಯ ನಲೆ ಕೊನೆ ಅದೇ ಚೆನ್ನ ಸುಯರ ಯಾವು ಆಯ ಉಪ್ಪನಾಗ ಏನದೆ ಹೆಂಗೆ ಕಪ್ಪಣೆ ಹೋಗ್ಲಿ ದಾದ ನೋಡೆ ಪಾಪ ಅರಸು ರಾಮ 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 ಉಂಡ ಬೆದ್ದ ಅಲಜ್ಜಿ ಎನ್ನ ಜೀವನೇ ರಾಮ ಕಡೆಗೆ ರಾಮೇ ಕಾಡುಗೆ போயார தயாராது உந்துவே ராம லட்சணரு ಬಿರುಪಗರಿನಿ ಬೆರಿ ಕಟ್ಟ ಪಾಡುಂದು ಸೀತೆನ ಜತೆಟ್ ಲೆತ್ತುಂದು ದಸರಥಿ ಜೈದಿ ನಡೆ ಬತ್ತದಾಯನ ಕಾರುಗಟ್ಟ ಬೂರುದು ತಾಲ ಗಡಿ ಬಿಡಿ ಮಲ್ತೋ ನಡಿ ವೀರ ಸಮಾಧಾನೋಡಿತ್ತೊನುಲೇ ಭರತೆಗಿದ್ದಿನಿ ಬೇಗ ಬರುಡುಂದು ಜನುನುಂಜಿ ಕಡೆ ಪುಡೆರೆ ಯಾನೆ ಪಂಡದು ಪೋಪೆ ರಾಮ ಲಚ್ಚನಿರು ಬಿರುಪಗರಿಲೆನು ಬೆರಿ ಕಟ್ಟ ಪಾಡೊಂದು ಸೀತೆನು ಜಪೆಟ್ಟು ತುಂದು ರಾಮ ಲಚ್ಚನಿರು ರಾಮೆ ಕಾಡಿಗೆ ಬಿದ್ದಾಡ್ದು ಉಂತದೆ ಏನು ದಾನ ಮಾಡ್ತಿಲ್ಲ ಉಂತುನೆ ಆಯ್ತು ಅಪ್ಪಗ ಸೀತಾ ಯಾನ್ಲ ಬರ್ಪೆ ಉಂಡದು ಕೈ ಪತ್ತನ ಬುಡಿದಿ ದಾರದೆ ಬುಡಿದಿ ಹಠ ಕಟ್ನಾಗ ಆಪುಂಜವನೇ ಹಾಕೊಂಡ ಸುಮಾರು ಪನ್ಪೆ ಅಲ್ಲಿ ಉಂತಾಯರ ಮಂಗ ಉಂಡು ನಾವೊಂದು ನಿಕ್ಕು ಇಜ್ಜಿ ಕಣ್ಣ ನಿತ್ತಿನಲ್ಲೂ ಯಾನು ಇಪ್ಪೊಡಿ ಅಗ್ಲ ಬಿದ್ದಾಗ ಯಾನ್ಲ ಬರ್ಪೆ ಅನ್ಪಿ ಯಾನು ಇನ್ನ ಕೈತೇನೆ ಲಕ್ಷ್ಮಣಿ ಈ ಜನ ಎಂಕದಾದ ಕಜ್ಜೆ ಉಂಡು ಸ್ವಲ್ಪ ಅಂಚದು ಯಾರು
ಒಟ್ಟಿಗೆ ಬರ್ಬೇಕು 3 ಜನ ಕಾಡಿಗೆ ಬಿದ್ದಾಡಿದೆ ರಾಮ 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 ಅಂಡ ದಶರಥನ ಬಾಯಿಟ್ಟು ಪಾಪ ಕಣ್ಣೀರು ದಿರಿ ಕೂಟ ಬಿಡ್ತೀವಿ ಅಜ್ಪ ಐಸವು ಬೆರಿಬಾರ್ದು ರಾಮೇ ಪೋಪಿ ರಾಮ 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 ಅಂತ ಧರ್ಮಕ್ಕೆ ಏರ್ನ ಮೋನೆಡ್ಲ ಜೀವ ಕಲೆ ಇಜ್ಜಿ ಪುರದ ಪುಣ್ಯಂ ಪುರುಷ ರೂಪಿ ಹೋಗುತ್ತಿದೆ ಎಂದು ರಾಘವಾಂಕೆ ಹರಿಶ್ಚಂದ್ರೇ ಕಾಡುಗು ಹೋನಗ ಒಂಜಿ ಪಾತೆರ ಬಂದು ಬೆಂಚರೆ ಆತರು ರಾಮೆ ಕಮಲೆಲ್ಲಡೆಗೆ ಹೋಯಿನಕ್ಲು ಮೇಕಲು ಶತ್ರುಗುಣೆಲ್ಲ ಬರತ್ತಿಲ್ಲ ಅದ್ರಲ್ಲಿ ಬರ್ಪಾಯರಿಗೆ ಬತ್ತಿರ ಬುಕ್ಕ ಗುರು ಮಾತ್ರೆ ಮರ್ಯಾದೆ ಡೋರಗ ರಾಮನಲೆತ್ತೊಂದು ಗೆರೆ ಪೋಪಿ ಸಬೆ ಕಡ ಪೂದಡೆ ಬತ್ತದು ತೀನ್ ರಾಮನ ಲೆತ್ತೊ ಬರಿಡೆ ಬರಿಡೆ ಬತ್ತು ಅದು ಗಂಗಾ ಸುದೆತ್ತ ತಟಾಕ್ ಹೋಗು ಬರ್ಪೇರಿಗೆ ಕತ್ತಲೆ ಅಡೆಮುಟ್ಲ ಸುಮಂತ್ರಾದಿಗಳು ಮಾತ್ರ ಬರ್ಪೇರು ಬತ್ತಿನಾಗ ಪೂರ ರಾಮನ ಬುಡಿಯರ ಎರೆಗಳ ಮನಸ್ಸಿಜಿ ರಾತ್ರಿ ಅಲ್ಪ ಎತ್ತೇರಿಗೆ ಮರದ ಗುಹೆ ಪನ್ಪುಣ ಎತ್ತೆ ಐ ಬೆಸ್ತರ್ನ ಗುರಿಕಾರೆ ಆಯ್ಲೆತ್ತು ಬನ್ಬೇಕೆ ರಾಮೆ ತುಳೆ ಮೂರು ಜನನು ಇಂಚ ಅಲ್ಲ ಆಯಿರೆ ಓಡೋಡಿ ಎತ್ತ ಓಡೋದು புள்ளியாண்ட புக்கா எங்களை பாரு பங்காவும் எங்களுக்கு புடா இருந்து என்ன புண்ணியப்பா மாத்தக்கு ஒரு பேரு ஊருண்டு முடுக்கு காடுக்கு பத்து நாங்கள் பேத்த
ಒಟ್ಟಿಗೆ ಉಪನತ್ತು ಎಂಗಳ ದುಂಬು ಪಪ್ಪ ಬಂದದ್ದು ಚಿತ್ರಕೂಟ ಹೋಗುವರ್ ಪೇರಿಗೆ ಆ ಚಿತ್ರಕೂಟ ಒಂಜಿ ಇರೆತ್ತ ಪುರೇನು ಕಟ್ಟೋದು ಐಟು ಜಾತಿ ದಿನ ಉಪ್ಪೇರು ಒಂಜಿ ಒಂಜಿ ಸಾಮಾನ್ಯ ಮನುಷ್ಯರ ಲೆಕ್ಕ ಆಗಲ್ಲ ಜೀವನ ಪೋಪಿನಿ ಪೂ ಪರಂದು ಮಾತ್ರ ತಿರ್ತೊಂದು ಬರ್ಪಿನಿ ಬರತಿ ತರಗಡು ಪೇಲ ಪೋಪಿಂದ ಲೆಕ್ಕ ನನ್ನ ಅಣ್ಣನು ನಾನು ಪ್ರಾಣದ ಹೆಚ್ಚಿಗೆ ಪ್ರೀತಿ ಮಲ್ತೊಂದಿನ ನನ್ನ ಅಣ್ಣನ ಕಡಪುಡಿ ಅಲ್ತ ಈ ರಕ್ಕಸಿ ಮಾಡೋದು ಮಲ್ಪೆ ಹಬ್ಬಗ ವಸಿಷ್ಠರು ಸಮಾಧಾನ ಮಲ್ಪೇರು ಅಮ್ಮೇಲ ಆ ಪುರ್ತಗೂ ಜೀವ ಬಿಡುದು
ಆಂಡ ಈ ಕುಲ್ಲೋಡ ఆయన పట్టుడు యానించ ಅವು ಸಾಧ್ಯನೇ ಇಜ್ಜಿ ಎನ್ನ ಮನಸ್ಸುಕ್ಕೆ ಏನು ಅಣ್ಣ ಈ ಪನ್ಪ ಅಂದ ಅಂಡ 14 ವರ್ಷ ಕಾಪುವೆ ಇಂಚ
ಆಡೆಗೆ ಈ ಪಿಲಿಲ ಬರ್ತದೆ ನಾಡಿಗೆ ಬತ್ತದ ಅವು ರಕ್ಕಸಿನ ಉರುವಾಂಡು ರಕ್ಕಸನ ಉರುವಾಯಿ ರಾಮ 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 ಅಂದು ಬುಬ್ಬೆ ಹೊಡಿಗೆ ಅಂಚ ಆ ಕಥೆನ ಅಲ್ಪ ಬದಲ್ದೇರು ಇನ್ನೂ ರಕ್ಕಸನ ಮಾಯ ಒಂಡದು ಗೊತ್ತಾಂಡು ಅಗಲು ಕಾಲು ಪಡೆದು ಇಂಚ ತಪ್ಪದು ಹೋಯಿರು ಈತ ಹೊರತುಗು ಸೀತೆಗೆ ಮಂಡ ಬಿಚ್ಚಾಂಡ ಅಯ್ಯೋ ಇಂಚ ಮಾತು ಆಂಡತ್ತ ಅಪ್ಪ ಈ ಕುಡಿ ಅಲ್ಪ ನಿತ್ತನೆ ಬತ್ತು ಸಮಾಧಾನ ಬೇಗೆ ಬೇಜಾರ ಮನ್ಪಡಿಜವು ಅವು ಮಂತ ದಾಲಜ್ಜಿ ಆಗಲು ಬರುವೇರು ಅಂಚ ಸಮಾಧಾನ ಮಾಡಬೇಕು ಮಾಲ್ತು ಮಾಲ್ತು ಮಾಲ್ ಬಾತೇರು ಮಲ್ಲ ಜುಟ್ಟು ಕೈ ಪಾಡ್ವಿ ತೂನಾಗ ಮೇನ ಅವತಾರ ಚೇಂಜ ಬದಲಾವಣೆ ಆದನು ಬದಲಾವಣೆ ಅದು ಪತ್ತದ ರೈತ ರಾವಣೆ ತೂಜೋಗಿ ಎದುರು ಒಬ್ಬೆ ಹೊಡವು ಆಡೆಗೆ ಅಲ್ಲಿನ ಪತ್ತೊಂದು ಐ ಪುಷ್ಪಕ ವಿಮಾನ ಪಾಡ್ದು ಕೊಡದ ಪೇನು ಲೆಕ್ಕ ಸೀತಾಪಹಾರ ಆಡಿ ಆಡೆಗೆ ಮಾತ ಮುಗಿತದ ಸೀತೆಯನ್ನು ತುಯ್ಯರಂದು ರಾಮ ಲಕ್ಷ್ಮಣರು ಬರ್ಪೇರು ಆ ಎಗ್ಗೆ ಬುಲ್ಪುತ ಗುಡ್ಚಿರು ಕೆನ್ಗ ಅಯ್ಯಯ್ಯೋ ರಾಮ ರಾಮ ಇಂದು ಅಯ್ಯಯ್ಯೋ ರಾಮ ರಾಮ ಸೀತೆಗ ತರೆಕ ಮಲ್ಲ ತೆಡಿಲಾಕಿ ಲೆಕ್ಕಾಡು ಅಯ್ಯಯ್ಯೋ ಪೋಡಿಗೆಡ ಮೈಕಯಾತ ತುಂಬರರೆ ಸುರುವಾಂಡು ರಾಮ
ರಕ್ಕ ಸೇರೆ ನೋರ್ಪಾ ಒಂದು ತೋಚನ್ನ ಪಂಡಿತರಡಪ್ಪ ಬತ್ತದು ಎಲ್ಲ ರಾವಣನ ಮುಟ್ಟಕೊಳ್ಳುವುದು ಮೆಯ್ದು ಮಿತ್ತು ಕೈಯಾಡಾದು பகமானி ಎಂಜಾಂಡ ರಾವಣನ ವಧೆ ಆಪುಡು ಅಖೇರಿಗೆ ರಾಮೆ ಇಂಚಿನಂದು ಮಾಡಿದ ರಾವಣಗಳ ಗೊತ್ತಾಪಣಿಗೆ ಆಂಡ ಚದಿನ ಬಿಡಂತೆ ಕಾದುವೆ ఆయన ತಿಗಲೆಗೆ ಪಗರಿ ಬಿಡುದು ರಾವಣನ ಕೆರ್ಪೆ ರಾಮೆ ಕೆರುದಾಯ ನಡೆದ ಬುಕ್ಕ ಪಗೆಮಾನಿ ಆಂಡಲ ಆಯ ಒಂಜಿ ಊರದ ಅರಸು ಒಂಜಿ ಸಂದರ್ಭ ಬರ್ಪುಂಡು ಆ ಭಾಗ ಬಾರಿ ಎಡ್ಡೆ ಉಂಡು ಅಯ್ಯಡ್ದಕ ಪುಷ್ಪಕ ವಿಮಾನನು ಏರೊಂದು ಎಂಚ ಭರತ ಕೊರ್ನ ಪಾತೆರುಂಡ 14 ವರ್ಷ ಸಂದುನಿಗೆ ದುಂಬ ಅಯೋಧ್ಯೆಗೆ ಮುಟ್ಟೋಡು ಪಂಡು ವಾಯುವೇಗಡು ಪುಷ್ಪಕ ವಿಮಾನಡು ಮಾತೆಲ್ಲ ಬರ್ಪೇರು ಆ ಪುಷ್ಪಕ ವಿಮಾನಡು ರಾಮೆ ಲಕ್ಷ್ಮಣೆ ಸೀತೆ ಅಂಚನೆ ವಿಭೀಷಣ ಎಲ್ಲ ಬರ್ಪೇಗೆ
ಇತ್ತನಂಚನವು ಅಂತೂ ಈ ಕಾವ್ಯ ತುಳುವರ್ನ ಮಹಾಕಾವ್ಯ ಅದು ಇನ್ನಿಕ್ಕೆ ಜನಪ್ರಿಯತೆ ಪಡೆತಲು ಆಟಿದ ಪೊರ್ತುಡು ವಿಶೇಷವಾದ ಆಷಾಢ ಮಾಸದ ಈ ಪೊರ್ತುಡು ಒಂಜತ್ತರ ಒಂಜಿ ಜಾಗಿಡು ಈ ರಾಮಾಯಣದ ಕಥೆನ ಕೇಂಡ ನಮ್ಮ ಬದುಕದ ಕಷ್ಟ ಕೋಟೆಲ್ಲ ಪೂರ ನಾಶ ಆಪಣದ ಲೆಕ್ಕ ಐಕೆ ಬಡದು ಇತ್ತಿನ ಈ ಒಂಜಿ ಪೊರ್ತುಡು ಭಾರಿ ಸಂಕ್ಷಿಪ್ತವಾದ ಕಥೆನ ಮಾತ್ರ ಪನ್ಪುಣಂಚನ ಪ್ರಯತ್ನಗಳ ಮಲ್ದ ಒಂದೊಂದು ಹೊಸ ಪ್ರಯೋಗಲ ಕಾವ್ಯ ವಾಚನ ಬಂಡ ವಚನ ಪ್ರವಚನ ಬಂಡ ಒಂಜಿ ವಾಚನ ಕಾವ್ಯದ ವಾಚನ ಇದೆಲ್ಲ ಹಿಮ್ಮೇಳ ಇಜ್ಜಿ ಬೊಕ್ಕ ಐತ ವಿವರಣೆದೆ ವ್ಯಾಖ್ಯಾನದ ಲೆಕ್ಕ ದುಮ್ಮಂತ ಅಂಚನ ಹೊಂದಿತ್ತು ಅಂಡ ಇತ್ತೆ ಬೇತೆ ಬೇತೆ ರೀತಿಯ ಪ್ರಯೋಗಗಳು ಇಂಕ ಮಲ್ದ ದೂರದರ್ಶನ ಇನ್ನೊಂದು ಕಾವ್ಯ ರೂಪಕದ ಮಲ್ದ ಕಾವ್ಯ ಓದುನಿ ಐಕ್ ನೃತ್ಯ ಮತ್ತು ದೃಶ್ಯ ತೋಜಾವಣೆ ಬಟ್ ದೃಶ್ಯ ಮಾಧ್ಯಮ ಏನಿರ್ತಾರ ಓಡಾಬಿಡು ಅಂಚ ಕೆಲವು ಸರ್ತಿ ಎರಡು ಜನ ಓದುನೆ ಉಂಡು ಯಕ್ಷಗಾನದ ಹಿಮ್ಮೇಳದ ಇದ್ರೆ ಅದೇನು ಮಲ್ಪೆರ ಎಂಕ್ಲೆಗೆ ಅವಕಾಶ ಉಂಟು ದಯಪಂಡ ಈ ಕಾವ್ಯನು ಓದುನಲ್ಲ ಗಮಕಲ ಬೊಕ್ಕ ಯಕ್ಷಗಾನದ ಭಾಗವತಿಗೆಲ್ಲ ಅಭ್ಯಾಸ ಇತ್ತರಗಳಿಗೆ ಸುಲಭ ಅಂಚಾದ ಇನ್ನು ಎನ್ನೊಟ್ಟಿಗೂ ಪ್ರಶಾಂತ್ ಪುತ್ತೂರು ವೃತ್ತಿದಾರ ಪ್ರಾಧ್ಯಾಪಕರು ಬೇತೆ ಬೇತೆ ಮೇಳಗಳು ಇಟ್ಲ ಕೃಷಿ ಮಲ್ದೇರು ಯಕ್ಷಗಾನೋಡು ಭಾಗವತಿರಾದು ಬಹುಶಃ ಇಂಚೋಗು ಎಡ್ಡೆ ಪುದರ್ ಪಡೆ ನಂಜನಾರು ಆರು ಬೈದೇರು ಆಯ್ತು ಒಟ್ಟಿಗೂ ರಚನಾ ಚಿದ್ಗಲ್ MA ಪದವಿ ಇದ್ದಾರೆ ಯಕ್ಷಗಾನದ ಭಾಗವತಿಗೆ ಅಭ್ಯಾಸ ಪದ್ಯಾಣ ಗಣಪತಿ ಭಟ್ರ ಶಿಷ್ಯರು ಅಂಚಾದ ಕಾವ್ಯ ವಾಚನಗೂ ಇನಿ ಯಾರೇನು ಜಪುಡಾಯಿನಿ ಮಂದಾರ ರಾಮಾಯಣಗೂ ಎಂಕ್ಲೆಗೆ ಆ ಒಂಜಿ ಅನುಕೂಲ ಆಪನಂಚಿನ ವ್ಯಕ್ತಿಗಳು ಬೋರ್ಡು ಪರಮಣ ಕಾರಣ ಪಡೋದು ಎಡ್ಡೆ ಮಲ್ದೇರು ಅಂಚನೆ ಐಲ ಲವಕುಮಾರರು ಅರು ಈ ಊರ್ದಾರೆ ಯಕ್ಷಗಾನದ ಮೇಳುಡು ತಿರುಗಾಟ ಮಲ್ಪಿನಾರು ಬೊಕ್ಕ ಇಂಚಿನ ತಾಳ ಮೊದಲೇಡು ಎಂಗ್ಲ ಕಾವ್ಯ ವಾಚನ ಉಂಟಲ್ಲ ಸುಮಾರು ಸರ್ತಿ ಎಕ್ಲೆ ಸಹಕಾರ ಕೊಡ್ತೇರು ಅಂಚ ತಕ್ಲೆ ಮೂಜಿ ಜನಕ್ಕುಲ ತುಳುವರ್ಡದ ಬೊಕ್ಕ ತುಳುವ ಮಹಾ ಸಭಾತ ಒಂಜಿ ನಿಲೆಟ್ಟು ಧನ್ಯವಾದ ಪಣ್ಣೋಣ ವಿಶೇಷವಾದ ಈ ದೇವಸ್ಥಾನದ ಆಡಳಿತ ವರ್ಗ ಅರ್ಚಕ ವರ್ಗ ಪುರುಷೋತ್ತಮ ಭಟ್ರು ಬೊಕ್ಕ ಇಡೀ ಬಳಗ ಈತ ಜನ ಬಲಿವಾಡು ಕೂಟದ ಈ ಪುರತುಡು ಸೇರಿದಾರು ಮಹಾವಿಷ್ಣುವಿನ ಸನ್ನಿಧಿ ಆಟಿ ಬಹುಶಃ ನನಲ ಉಂಡು ಈ ಆಟಿದ ದಿನಕ್ಕುಲು ಮಾತ್ರ ನಂಗೆ ಸ್ವರ್ಧಯನ್ನು ಕೊಟ್ಟು ಜನ ದಿನಕ್ಕುಲು ಆವಡು ದುಂಬುತ್ತ ದಿನಕ್ಕುಲೆಡು ಭಗವಂತನ ಮಾತ ಒಂಜಿ ಆಶೀರ್ವಾದ ನಮ್ಮ ಮಿತ್ತು ಉಪ್ಪಡು ಆ ಮೂಲಕ ಬದುಕದ ಕಷ್ಟ ಕೊಟ್ಟರೆ ಪೂರ ಪೋದು ಜಗತ್ತಿಗೆ ಶಾಂತಿ ಆವಡು ರಾಮಾಯಣ ನೂದು ಕಾಲ ಒರಿಯಾಡು ಪಣ್ಣೊಂದು ಅಕ್ಕೇರಿಗೆ ಮಂಗಲ ಪದ ಪನ್ನೊಂದುಲ್ಲ ಈ ಎಲ್ಲ ಮಂದಾರ ರಾಮಾಯಣನ್ಪಿನ புதரு கேண்டுது பக்திடோது நக்கிழகு தால புண்ணிய திக்குண்டவு வெங்கிளே பாக்ய ಕವಿತೆ ನೋದುನ ಎಟ್ಟೆ ರಸಿಕೆರೆ ಮನಸ್ಸು ಕೆನ್ಮೆದಾತ್ ಸಂತೋಷಾಂಡ ಔವೆನ್ನ ಪುಣ್ಯ ಮಂಗಲ ಗಣಪತಿ ದೇವಿರಿಗೆ ತೈದತ್ತ ಮಂಗಲ ಗಣಪತಿ ದೇವರಿಗೆ ಶುಭ ಮಂಗಲ ಮಹಾವಿಷ್ಣುಗೋ ಭೂಮಿನಿ ಕಾಪುನ ದೇವಿಗೆ ಶ್ರೀ ಲಕ್ಷ್ಮಿಗೆ ಶ್ರೀ ಮಗಲಿಂಗೇಶ್ವರಗೆ ಸರ್ವ ಮಂಗಲ ಖರದೊಳು ಪರಶು ಪಾಶಾಂಕುಶಧರನಿಗೆ ಹರುಷದಿ ಭಕ್ತರ ಪೊರೆವಗೆ ಉರಗಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಗೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಖದವಗೆ ಗಣಪಗೆ ತುಳುವರ್ಣದ ಬಗ್ಗೆ ತುಳುವ ಮಾಸದ ಬಗ್ಗೆ ರಾಜೇಶ್ ಆಳ್ವಿಯರು ಮುಖನ ಹಾಂ ಸರಿ ಮಲ್ಬಲೆ
ಒಂದು ದಿವಸ ಕಾರ್ಮಾರ್ ಮಹಾಕ್ಷೇತ್ರದಲ್ಲಿ ಬಹಳ ಅದ್ಭುತವಾಗಿ ನಡೆಸಿಕೊಟ್ಟಿದ್ದಾರೆ. ಇದ್ದ ಸಮಯದಲ್ಲಿ ಪ್ರೊಫೆಸರ್ ಹೇಳಿದ್ದಾರೆ, ನಾವು ಮಾತಾಡೋದು ಹೆಚ್ಚು, ಮಕ್ಕಳಿಗೆ ಕಲಿಸಬೇಕಾದ್ರೆ ಮಾತು ಹೆಚ್ಚು ಬೇಕಾಗ್ತದೆ. ಆದರೂ ಕೂಡ ಇದ್ದ ಸಮಯದಲ್ಲಿ ಹೊಂದಿಸಿಕೊಂಡು ರಾಮಾಯಣದ ಒಂದು ಭಾಗವನ್ನು ಮನ ಮುಟ್ಟುವಂತೆ, ಮನ ತಟ್ಟುವಂತೆ ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕೋಳಿ ಅವರು ನಡೆಸಿಕೊಟ್ಟಿದ್ದಾರೆ. ಪ್ರಾಜ್ಞರಾದ ಒಬ್ಬ ಅಧ್ಯಾಪಕನಾಗಿ ಮಕ್ಕಳಿಗೆ ಹೇಗೆ ವಿದ್ಯಾಭ್ಯಾಸವನ್ನು ಮಾಡಬಹುದು, ಒಬ್ಬ ಸಂಘಟಕನಾಗಿ ಹೇಗೆ ಸಮಾಜವನ್ನು ಉದ್ಧರಿಸಬಹುದು ಎನ್ನುವ ಕಾಳಜಿಯನ್ನಿಟ್ಟುಕೊಂಡು ತುಳು ಭಾಷೆಯನ್ನು ಉದ್ಧರಿಸುವ ನಿಟ್ಟಿನಲ್ಲಿ ಹಲವು ಕಾರ್ಯಕ್ರಮವನ್ನು ನಡೆಸಿಕೊಟ್ಟವರು ಭಾಸ್ಕರ್ ರೈ ಕುಕ್ಕೋಳಿಯವರು. ಬಹಳ ಅಂದವಾಗಿ ಪ್ರವಚನ ಅಥವಾ ದುನಿಪನ್ನು ಮಾಡಿಕೊಟ್ಟಿದ್ದಾರೆ ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕೋಳಿಯವರು. ಅದೇ ರೀತಿ ಸುಗಿಪನ್ನು ಪ್ರಶಾಂತ್ ರೈ ಪುತ್ತೂರು ಹಾಗೂ ರಚನಾ ಚಿತ್ಗಲ್ ಇವರು ಕೂಡ ಒಳ್ಳೆಯ ರೀತಿಯಲ್ಲಿ ನಡೆಸಿಕೊಟ್ಟಿದ್ದಾರೆ. ಹಿಮ್ಮೇಳದಲ್ಲಿ ನಮ್ಮವರೇ ಆಗಿರುವಂತಹ ಲವಕುಮಾರ್ ಐಲಾ ಬಹಳ ಅಂದವಾಗಿ ಮೃದಂಗದಲ್ಲಿ ಸಹಕರಿಸಿದ್ದಾರೆ. ಇವರೆಲ್ಲರಿಗೂ ಕೃತಜ್ಞತೆಗಳನ್ನು ಅರ್ಪಿಸುವುದರೊಂದಿಗೆ ತುಳು ಮಹಾಸಭೆ ಮಂಗಳೂರು ಹಾಗೂ ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲು ಇದರ ವತಿಯಿಂದ ಇದರ ಸಂಯೋಜನೆಯಲ್ಲಿ ನಡೆಯುತ್ತಿರುವಂತಹ ಕಾರ್ಯಕ್ರಮ, ಇದಕ್ಕೆ ಒಂದು ಚಿಕ್ಕ ಸಭಾ ಕಾರ್ಯಕ್ರಮವನ್ನು ನಡೆಸಲು ಉದ್ದೇಶಿಸುತ್ತೇವೆ. ಇದರ ಅಧ್ಯಕ್ಷತೆಯನ್ನು ನಮ್ಮ ಕ್ಷೇತ್ರದ ಆಡಳಿತ ಮುಖ್ಯಸ್ಥರಾಗಿರುವಂತಹ ರಾಧಾಕೃಷ್ಣ ರೈ ಕಾರ್ಮಾರ್ ಇವರು ವಹಿಸಿಕೊಡಬೇಕಾಗಿ ಕೇಳಿಕೊಳ್ಳುತ್ತಾ, ಅದೇ ರೀತಿ ಇದರ ಈಗಾಗಲೇ ದೀಪವನ್ನು ಬೆಳಗಿಸಿ ಉದ್ಘಾಟಿಸಿದಂತಹ ಮಂದಾರ ಪ್ರತಿಷ್ಠಾನ ಮಂಗಳೂರು ಇದರ ಅಧ್ಯಕ್ಷರಾಗಿರುವಂತಹ ಡಾಕ್ಟರ್ ರಾಜೇಶ್ ಭಟ್ ಮಂದಾರ ದಯವಿಟ್ಟು ವೇದಿಕೆಗೆ ಬರಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಅದೇ ರೀತಿ ನಮ್ಮ ಇವತ್ತಿನ ಪ್ರವಚನವನ್ನು ಅಥವಾ ದುನಿಪನ್ನು ಮಾಡಿದಂತಹ ಶ್ರೀಯುತ ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕುವಳಿ ಕೂಡ ವೇದಿಕೆಗೆ ಬರಬೇಕು. ಅದೇ ರೀತಿಯಲ್ಲಿ ಪ್ರಶಾಂತ್ ರೈ ಪುತ್ತೂರು, ರಚನಾ ಚಿತ್ಗಲ್ ಇವರು ಕೂಡ ವೇದಿಕೆಗೆ ಬರಬೇಕು. ಅದೇ ರೀತಿ ಹಿಮ್ಮೇಳದಲ್ಲಿ ನಮ್ಮೊಂದಿಗೆ ಸಹಕರಿಸಿದ ಲವಕುಮಾರ್ ಐಲಾ ಕೂಡ ವೇದಿಕೆಗೆ ಬರಬೇಕು. ಸಂಯೋಜಕರಾದಂತಹ ನಮ್ಮ ತುಳುವಾಡ್ ಫೌಂಡೇಶನ್ ಮಧ್ಯಡ್ಕ ಇದರ ಡಾಕ್ಟರ್ ರಾಜೇಶ್ ರಾವ್ ಅವರು ಕೂಡ ವೇದಿಕೆಗೆ ಬರಬೇಕು. ಅದೇ ರೀತಿ ನಮ್ಮ ನರಸಿಂಹ ಭಟ್ ದೇವಳದ ಮಂಡಳಿಯವರಾದಂತಹ ನರಸಿಂಹ ಭಟ್ ಕಾರ್ಮಾರು, ಅದೇ ರೀತಿ ಶ್ರೀಕೃಷ್ಣ ಭಟ್ ಪುದುಕೋಳಿ ಮತ್ತು ಮಹೇಶ್ ಭಟ್ ಒಳಕೂಂಜ ಇವರು ಕೂಡ ವೇದಿಕೆಗೆ ಬರಬೇಕು, ಕಾರ್ಯಕ್ರಮವನ್ನು ನಡೆಸಿಕೊಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಅದೇ ರೀತಿ ಇವತ್ತಿನ ತುಳುವ ಮಹಾಸಭೆಯ ಕಾಸರಗೋಡು ತಾಲೂಕಿನ ಕಾರ್ಯದರ್ಶಿ ಆಗಿರುವಂತಹ ಶ್ರೀಯುತ ಪುರುಷೋತ್ತಮ ಭಟ್ ಪುದುಕೋಳಿ ಇವರು ಕೂಡ ವೇದಿಕೆ ಬರಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಕಾರ್ಯಕ್ರಮವನ್ನು ಆರಂಭಿಸ್ತಾ ಇದ್ದೇವೆ, ದಯವಿಟ್ಟು ಬರಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಒಳ್ಳೆ ಶುರು ಮಾಡುವ, ಹಸಿದ ಹೊಟ್ಟೆ ಇದೆ, ಆದ್ರಿಂದ ನಾವು ಆದಷ್ಟು ಬೇಗ ಮುಗಿಸಿದಷ್ಟು ಒಳ್ಳೆಯದು. ದಯವಿಟ್ಟು ನಾನು ಕರೆದ ಎಲ್ಲರೂ ದಯವಿಟ್ಟು ವೇದಿಕೆಗೆ ಬನ್ನಿ. ರಾಜಶ್ರೀಗಳು ಕೂತ್ಕೊಳ್ಳಿ, ದಯವಿಟ್ಟು ಕೂತ್ಕೊಳ್ಳಿ. ಬನ್ನಿ. ಪ್ರಶಾಂತ್ ರೈ ಅವರು ಬನ್ನಿ, ದಯವಿಟ್ಟು ಬನ್ನಿ. ರಚನಾ ಚಿತ್ಗಲ್ ಬನ್ನಿ. ಮತ್ತೆ ಪ್ರಮೋದ್ ಸರ್ಪೆ ಇವರು ಎಲ್ಲ ದಯವಿಟ್ಟು ಬನ್ನಿ. ಇದು ಉಂಟು. ಹೌದು, ನರಸಿಂಹ ಭಟ್ರು ಇದ್ದಾರೆ, ಪುದುಕೋಡಿ ಶ್ರೀಕೃಷ್ಣ ಭಟ್ರು ಇದ್ದಾರೆ, ಅವ್ರು ಬರಲಿ. ಆದ್ರಿಂದ ನಾವು ಈಗ ಕಾರ್ಯಕ್ರಮವನ್ನು ಆರಂಭಿಸ್ತಾ ಇದ್ದೇವೆ. ಬರ್ತಾರೆ ಅವರು. ಕಾರ್ಯಕ್ರಮವನ್ನು ಆರಂಭಿಸ್ತಾ ಇದ್ದೇವೆ. ಬಹಳ ಅಂದವಾಗಿ ಇವತ್ತು ಆಟಿ ತಿಂಗಳಿನಲ್ಲಿ ಒಂದು ದಿನ ನಮಗೆ ನಿತ್ಯ ನೈಮಿತ್ತಿಕತೆಯಲ್ಲಿ ತಂತ್ರಿಗಳ ಆದೇಶದಂತೆ ಆಟಿ ತಿಂಗಳ ಒಂದು ದಿನ ಬೆಳಿಗ್ಗೆ 12 ತೆಂಗಿನಕಾಯಿ ಗಣಹೋಮ ಹಾಗೂ ರಾತ್ರಿ ದುರ್ಗಾ ನಮಸ್ಕಾರ ಪೂಜೆಯೊಂದಿಗೆ ಬಲಿವಾಡು ಕೂಟವನ್ನು ಆಚರಿಸುವ ದಿವಸವನ್ನು ತಂತ್ರಿಗಳ ಆದೇಶದಂತೆ ನಾವು ಮಾಡಿಕೊಂಡು ಬಂದಿದ್ದೇವೆ. ಅದರೊಂದಿಗೆ ತುಳುವ ಮಹಾಸಭೆ ಮಂಗಳೂರು ಹಾಗೂ ತುಳು ವರ್ಲ್ಡ್ ಫೌಂಡೇಶನ್ ಕಟೀಲು ಇದರ ಸಂಯೋಜನೆಯಲ್ಲಿ ಒಂದು ರಾಮಾಯಣ ಪ್ರವಚನದ ಕಾರ್ಯಕ್ರಮವನ್ನು ಕೂಡ ಇಟ್ಟುಕೊಂಡು
ಬಹಳ ಪ್ರೇಕ್ಷಕರು ಅಥವಾ ಭಕ್ತರು ಸೇರದಿದ್ರೂ ಕೂಡ ಹಿತಮಿತವಾಗಿ ಸೇರಿದಂತಹ ಈ ಕಾರ್ಯಕ್ರಮಕ್ಕೆ ಒಳ್ಳೆಯ ರೀತಿಯ ಸ್ಪಂದನ ಸಿಕ್ಕಿ ಒಳ್ಳೆಯ ರೀತಿಯ ಕಾರ್ಯಕ್ರಮ ನಡೆದಿದೆ. ಅದರಂತೆ ನಾವು ಒಂದು ಸಭಾ ಕಾರ್ಯಕ್ರಮವನ್ನು, ಚಿಕ್ಕ ಮಟ್ಟಿನ ಸಭಾ ಕಾರ್ಯಕ್ರಮವನ್ನು ಆಯೋಜಿಸುತ್ತಿದ್ದೇವೆ. ಮೊದಲಾಗಿ ಕ್ಷೇತ್ರದ ಅಧಿದೇವತೆಯಾದಂತಹ ಮಹಾವಿಷ್ಣು ಸ್ವಾಮಿಯನ್ನು ಮನಸ್ಸ ಸ್ಮರಿಸಿಕೊಳ್ಳುತ್ತಾ ಈ ಕ್ಷೇತ್ರದ ಗೌರವ ಅಧ್ಯಕ್ಷರಾಗಿದ್ದುಕೊಂಡು ಈ ಕ್ಷೇತ್ರದ ಸರ್ವತೋಮುಖ ಅಭಿವೃದ್ಧಿಗೆ ಆಶೀರ್ವಚನ ನೀಡಿರುವಂತಹ ಶ್ರೀಮದ್ ಎಳನೀರು ಮಠಾಧೀಶ ಶ್ರೀ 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 ಸಚ್ಚಿದಾನಂದ ಭಾರತಿ ಶ್ರೀಪಾದಂಗಳವರ ಪಾದಗಳಿಗೆರಗಿ ನಮಸ್ಕರಿಸುತ್ತಾ ನಾವು ಕಾರ್ಯಕ್ರಮವನ್ನು ಮಾಡ್ತಾ ಇದ್ದೇವೆ. ಇವತ್ತಿನ ಉದ್ಘಾಟನೆಯನ್ನು ಮಾಡಿರುವಂತಹ ಬೆಳಿಗ್ಗೆ ದೀಪವನ್ನು ಹಚ್ಚಿ ಉದ್ಘಾಟನೆಯನ್ನು ಮಾಡಿದ್ದಾರೆ ಮಂದಾರ ಪ್ರತಿಷ್ಠಾನದ ಅಧ್ಯಕ್ಷರು. ಮಂದಾರ ಎಂಬ ಊರಿನ ಹೆಸರು ಕೇಳಿದರೆ ಮಂದಾರ ರಾಮಾಯಣ ಎಂಬುದು ಆಗಲೇ ನಮ್ಮ ಮನಸ್ಸಿಗೆ ಅಚ್ಚೊತ್ತುವಂತಹ ವಿಚಾರ. ಅದರಂತೆ ಡಾಕ್ಟರ್ ರಾಜೇಶ್ ಭಟ್ ಮಂದಾರ ಇವರು ಇವತ್ತಿನ ಕಾರ್ಯಕ್ರಮದ ಉದ್ಘಾಟನೆಯನ್ನು ಮಾಡಿ ನಮ್ಮೊಂದಿಗಿದ್ದಾರೆ. ಎಲ್ಲರ ಪರವಾಗಿ ಅವರಿಗೆ ಆದರದ ಸ್ವಾಗತವನ್ನು ಬಯಸಿಕೊಳ್ತಾ ಇದ್ದೇವೆ. ಅದೇ ರೀತಿ ಇವತ್ತಿನ ವಾಚನ ಅಥವಾ ಸುಗಿಪನ್ನು ನೀಡಿ ನಮ್ಮನ್ನು ಮನರಂಜಿಸಿದಂತಹ ಪ್ರಶಾಂತ್ ರೈ ಪುತ್ತೂರು ಹಾಗೂ ರಚನಾ ಚಿತ್ಗಲ್ ಇವರು ಕೂಡ ನಮ್ಮ ಜೊತೆಗಿದ್ದಾರೆ. ಇವರೆಲ್ಲ ತುಳು ಮಹಾಸಭೆ ಮಂಗಳೂರಿನ ಕಾರ್ಯಕರ್ತರು, ಯಾಕಂದ್ರೆ ಸಂಯೋಜಕರು ಅಥವಾ ಕಾರ್ಯದರ್ಶಿಗಳು ಅವರ ಒಂದೊಂದು ಹುದ್ದೆಯಲ್ಲಿರುವವರು. ಅವರು ಕೂಡ ಬಂದು ಕಾರ್ಯಕ್ರಮ ನಡೆಸಿಕೊಟ್ಟಿದ್ದಾರೆ. ಪ್ರಶಾಂತ್ ರೈ ಪುತ್ತೂರು ಅವರಿಗೆ ಎಲ್ಲರ ಪರವಾಗಿ ಹಾರ್ದಿಕ ಸ್ವಾಗತವನ್ನು ಬಯಸಿಕೊಳ್ತಾ ಇದ್ದೇವೆ. ಅದೇ ರೀತಿ ರಚನಾ ಚಿತ್ಕಲ್ ಕೂಡ ನಮ್ಮ ಜೊತೆಗಿದ್ದಾರೆ, ಅವರಿಗೂ ಕೂಡ ಆದರದ ಸ್ವಾಗತವನ್ನು ಬಯಸಿಕೊಳ್ತಾ ಇದ್ದೇವೆ. ಪ್ರವಚನವನ್ನು ನೀಡಿದಂತಹ ಬಹಳ ಅಂದವಾಗಿ ನಾನು ಈಗಾಗಲೇ ಹೇಳಿದಂತೆ ಪ್ರೊಫೆಸರ್ ಭಾಸ್ಕರ ಕುಕ್ಕುವಳ್ಳಿ ಅವರ ಪರಿಚಯ ಮಾಡುವುದು ಬೇಡ. ಮಾನ್ಯಕ್ಕೆ ಸಾಧಾರಣ ಹಿಂದಿನ ಕಾಲದಿಂದಲೂ ಅರ್ಥಗಾರಿಕೆಗೆ ಬಂದವರು ಇದ್ದಾರೆ. ಅದೇ ರೀತಿ ಕೆಲವು ಸಂಯೋಜನೆಗಳನ್ನು ಮಾಡಲಿಕ್ಕೆ ಬಂದಿರುವವರು. ಅವರಿಗೂ ಕೂಡ ಈ ಸಂದರ್ಭದಲ್ಲಿ ಎಲ್ಲರ ಪರವಾಗಿ ಹಾರ್ದಿಕ ಸ್ವಾಗತವನ್ನು ಬಯಸಿಕೊಳ್ತಾ ಇದ್ದೇವೆ. ಅದೇ ರೀತಿ ಹಿಮ್ಮೇಳದಲ್ಲಿ ನಮ್ಮೊಂದಿಗೆ ಇದ್ದಂತಹ ಲವಕುಮಾರ್ ಐಲ ಅವರು ಇಲ್ಲಿ ಭಜನಾ ಕಾರ್ಯಕ್ರಮದಲ್ಲಿ ಕಾಂಪಿಟೇಷನ್ ಆಗಿ ನಾವು ಭಜನೆಯನ್ನು ಮಾಡುವಾಗ ಬಂದು ಪ್ರೈಸನ್ನು ಪಡ್ಕೊಂಡು ಹೋದವು. ಪ್ರಥಮ ಪ್ರೈಸ್ ಅವರ ತಂಡಕ್ಕೆ ಬಂದಿತ್ತು. ಅಂತಹ ಒಂದು ಉದ್ಧಾಮ ಪಂಡಿತರು ಹಿಮ್ಮೇಳದಲ್ಲಿ. ಅವರಿಗೂ ಕೂಡ ಈ ಸಂದರ್ಭದಲ್ಲಿ ಎಲ್ಲರ ಪರವಾಗಿ ಹಾರ್ದಿಕ ಸ್ವಾಗತವನ್ನು ಬಯಸಿಕೊಳ್ತಾ ಇದ್ದೇವೆ. ಅದೇ ರೀತಿ ಇದರ ಸಂಯೋಜನೆ ಮಾಡಿರುವಂತಹ ತುಳು ವರ್ಲ್ಡ್ ಫೌಂಡೇಶನ್ ಬದಿಯಡ್ಕ ಅಥವಾ ಕಟೀಲ್ ಇದರ ಅಧ್ಯಕ್ಷರಾಗಿರುವಂತಹ ಡಾಕ್ಟರ್ ರಾಜೇಶ್ ಆಳ್ವ ಬದಿಯಡ್ಕವನ್ನು ತುಳುನಾಡೆಂಬ ಕೀರ್ತಿಯನ್ನು ಹಬ್ಬಿಸಲು ತನ್ನನ್ನು ರೂಪಿಸಿಕೊಂಡು ತನ್ನನ್ನು ತೊಡಗಿಸಿಕೊಂಡು ತನ್ನ ಸರ್ವವನ್ನು ಅರ್ಪಿಸಿದಂಥ ವ್ಯಕ್ತಿ ಡಾಕ್ಟರ್ ರಾಜೇಶ್ ಆಳ್ವ. ಈ ಸಂದರ್ಭದಲ್ಲಿ ಅವರು ವೇದಿಕೆಗೆ ಬರಬೇಕು, ಆದರೆ ವೇದಿಕೆಯ ಹತ್ತಿರದಲ್ಲಿ ಇದ್ದಾರೆ. ಸಂಯೋಜಕರೆಲ್ಲ ಹಾಗೆ ಅವರು ಬದಿಯಡ್ಕದಲ್ಲಿ ಕಾರ್ಯಕ್ರಮ ಮಾಡುವಾಗಲೂ ಅತಿಥಿಗಳನ್ನೇ ಮೇಲೇರಿಸುವುದು ಹೊರತು ಅವರು ಕೆಳಗೆ ಇದ್ದು ಯಾರು ಹೋಗಿ ಅಂತ ಹೇಳುವವರು. ಅದೇ ಇವತ್ತು ಕೂಡ ಹಾಗೆ ಮಾಡಿದ್ದಾರೆ. ತುಳು ಎಂಬುದು ಅವರ ನರನಾಡಿಗಳಲ್ಲಿ ರಕ್ತದಲ್ಲಿ ಸಂಚಾರವಾಗ್ತಾ ಇರುವಂತಹ ಒಂದು ವಿಚಾರ. ಯಾಕಂದ್ರೆ ಎಂಥದಿದ್ರೂ ಕೂಡ ತುಳು ಅಂತ ಹೇಳಿದ ಕೂಡಲೇ ಅವರ ಮೈ ಪುಲಕಿತವಾಗುವುದು, ಅದರ ವಿಷಯದ ಬಗ್ಗೆ ಬಣ್ಣಿಸುವಾಗ ಅವರ ಮನಸ್ಸು ಮುಖವು ಒಂದು ಅರಳುವ ರೀತಿ ನೋಡಿದರೆ ಅವರು ಏನೋ ತುಳುವಿನ ಬಗ್ಗೆ ಅಷ್ಟು ಆಸಕ್ತರಾಗಿರುವಂತಹ ಒಬ್ಬ ವ್ಯಕ್ತಿ. ಅವರಿಗೂ ಕೂಡ ಎಲ್ಲರ ಪರವಾಗಿ ಹಾರ್ದಿಕ ಸ್ವಾಗತವನ್ನು ಈ ಸಂದರ್ಭದಲ್ಲಿ ಅರ್ಪಿಸಿಕೊಳ್ತಾ ಇದ್ದೇವೆ. ಅದೇ ರೀತಿ ಪ್ರಮೋದ್ ಸರ್ಪೆ ಅವರು ನಮ್ಮ ಜೊತೆಗಿದ್ದಾರೆ. ಒಬ್ಬ ಸಂಗೀತ ಸಂಯೋಜಕರಾಗಿ, ಉತ್ತಮ ಸಂಗೀತಗಾರರಾಗಿ, ತುಳುವ ಮಹಾಸಭೆಯ ಸಂಯೋಜಕರಾಗಿರುವಂತಹ ಪ್ರಮೋದ್ ಸರ್ಪೆ ಇವರಿಗೆ ನಾವು ಆದರದ ಸ್ವಾಗತವನ್ನು ಈ ಸಂದರ್ಭದಲ್ಲಿ ಬಯಸಿಕೊಳ್ತಾ ಇದ್ದೇವೆ. ಅಲ್ಲಿ ಹೊರಗಿದ್ದಾರೆ, ಅವರಿಗೂ ಕೂಡ ಈ ಸಂದರ್ಭದಲ್ಲಿ ಹಾರ್ದಿಕ ಸ್ವಾಗತವನ್ನು ಬಯಸಿಕೊಳ್ತಾ ಇದ್ದೇವೆ. ಅದೇ ರೀತಿ ನಮ್ಮ ಈ ಕಾರ್ಯಕ್ರಮದ ಸಂಯೋಜನೆಯನ್ನು ಮಾಡಿರುವಂತಹ ತುಳುವ ಮಹಾಸಭೆಯ ಕಾಸರಗೋಡು ತಾಲೂಕಿನ ಕಾರ್ಯದರ್ಶಿ ಆಗಿರುವಂತಹ ಪುರುಷೋತ್ತಮ ಭಟ್, ಪತ್ರಕರ್ತರು, ಸಂಚಾಲಕರಾಗಿರುವಂತಹ ಪುರುಷೋತ್ತಮ ಭಟ್ ಪತ್ರಕರ್ತರು ಕೂಡ ನಮ್ಮವರೇ. ಈ ದೇವಸ್ಥಾನದ ಬಗ್ಗೆ ಆಳ ಅರಿವುಳ್ಳವರು, ಅದೇ ರೀತಿ ಪರಿಸರದಲ್ಲೆಲ್ಲ ಬೇಕಾಗುವಂಥ ವ್ಯಕ್ತಿ. ಅವರಿಗೂ ಕೂಡ ಈ ಸಂದರ್ಭದಲ್ಲಿ ಹಾರ್ದಿಕ ಸ್ವಾಗತವನ್ನು ಬಯಸಿಕೊಳ್ತಾ ಇದ್ದೇವೆ. ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಲಿರುವಂಥ ಕ್ಷೇತ್ರದ ಆಡಳಿತ ಮುಕ್ತೇಸರಾಗಿರುವಂತಹ ರಾಧಾಕೃಷ್ಣ ರೈ ಕಾರ್ಮಾರು ಇವರಿಗೂ ಕೂಡ ಎಲ್ಲರ ಪರವಾಗಿ ಆದರದ ಸ್ವಾಗತವನ್ನು ಬಯಸಿಕೊಳ್ತಾ ಇದ್ದೇವೆ. ನಿಕಟಪೂರ್ವ ಆಡಳಿತ ಮುಕ್ತೇಸರಿದ್ದಾರೆ ನರಸಿಂಹ ಭಟ್. ಈ ಮನೆಯ ಪರಿಸರದಲ್ಲೇ ಬೆಳೆದು ಇಲ್ಲಿಯೇ ಹುಟ್ಟಿ ಬೆಳೆದು ದೇವಸ್ಥಾನದ ಆಗು ಹೋಗುಗಳನ್ನು ನೋಡುತ್ತಾ ಬಂದಿರುವ ಒಬ್ಬ ವ್ಯಕ್ತಿಯಾಗಿದ್ದಾರೆ ನರಸಿಂಹ ಭಟ್. ಈಗಲೂ ಕೂಡ ಮನಸ್ಸು ದೇವಸ್ಥಾನಕ್ಕಾಗಿ ತುಡಿಯುತ್ತಿರುವಂತಹ ಒಬ್ಬ ವ್ಯಕ್ತಿ. ಅವರಿಗೂ ಕೂಡ ಎಲ್ಲರ ಪರವಾಗಿ ಆದರದ ಸ್ವಾಗತವನ್ನು ಬಯಸಿಕೊಳ್ತಾ ಇದ್ದೇವೆ. ನಾವು 13 ವರ್ಷಗಳ ಹಿಂದೆ
ನಾವೊಂದು ಸಮಿತಿಯನ್ನು ಮಾಡಿದ್ದೆವು. ಆ ಸಮಿತಿಯ ಅಧ್ಯಕ್ಷರನ್ನಾಗಿ ಮಾಡಿದ್ದು ಶ್ರೀಕೃಷ್ಣ ಭಟ್ ಪುದುಕೋಳಿಯವರು. ಅದು ಈಗಲೂ ಕೂಡ ಅಧ್ಯಕ್ಷರು ಅವರೇ ಆಗಿದ್ದಾರೆ. ಜೀರ್ಣೋದ್ಧಾರ ನಡೆದು ಬ್ರಹ್ಮಕಲಶ ಆಗುವವರೆಗೆ ಬಹಳ ಮತಮರ್ಜಿಯಿಂದ ನಮ್ಮ ಜೊತೆಗೆ ಸೇರಿ ನಮ್ಮನ್ನು ಹುರಿತುಂಬಿಸಿದಂಥ ಶ್ರೀಕೃಷ್ಣ ಭಟ್ ಪುದುಕೋಳಿ ಇವರಿಗೂ ಕೂಡ ಆಧಾರದ ಸ್ವಾಗತವನ್ನು ಬಯಸಿಕೊಡ್ತಾ ಇದ್ದೇವೆ. ಎಲ್ಲ ಕಾರ್ಯಕರ್ತರು ನಮ್ಮ ಮುಂದಿದ್ದಾರೆ, ನಮ್ಮ ಎದುರಿನಲ್ಲಿದ್ದಾರೆ. ಯಾಕಂದ್ರೆ ಮಹಿಳಾ ತಂಡದ ಸದಸ್ಯರಿರ್ಬೋದು, ಅದೇ ರೀತಿ ಯುವಕ ವೃಂದದ ಇರ್ಬೋದು, ಸೇವಾ ಸಮಿತಿಯದ್ದಿರ್ಬೋದು, ಆಡಳಿತ ಸಂಸ್ಥೆದಿರ್ಬೋದು, ಎಲ್ಲ ಸಮಿತಿಯವರಿಗೂ ಸೇರಿರುವ ಎಲ್ಲ ಭಕ್ತ ವೃಂದದವರಿಗೂ ಒಬ್ಬೊಬ್ಬರ ಹೆಸರನ್ನು ಹೇಳದೆ ಸ್ವಾಗತವನ್ನು ಬಯಸಿಕೊಳ್ಳುತ್ತಾ ಕಾರ್ಯಕ್ರಮವನ್ನು ಮುಂದುವರಿಸಲು ಅಧ್ಯಕ್ಷರಿಗೆ ಕೇಳಿಕೊಳ್ತಾ ಇದ್ದೇವೆ. ಎರಡು ಮಾತಿಗಾಗಿ ಪ್ರಾಸ್ತಾವಿಕವಾಗಿ ರಾಜೇಶ್ ಆಳ್ವರನ್ನು ಕೇಳಿಕೊಳ್ತಾ ಇದ್ದೇವೆ. ಡಾಕ್ಟರ್ ರಾಜೇಶ್. ಸ್ಥಳ ಸಾನ್ನಿಧ್ಯ ದೇವರೈನ ಮಹಾವಿಷ್ಣು ದೇವರನ್ನು ಮನಸ್ಸು ಪಡೆತಂತು ನಮ್ಮ ಪೂರ ತುಳುನಾಡನ್ನು ಕಾಪುನಂಚಿದನ ತುಳುವೇಶ್ವರ ದೇವರನ್ನು ಅವೆಲೆಕ್ಕ ಪಯ್ಯನೂಡಿನ ತುಳುವನ್ನೂರು ಮಹಾವಿಷ್ಣು ದೇವರು ಅವರಿತ್ತು ತುಳುವೇಶ್ವರಿ ನಮ್ಮ ಕಡಗೇಶ್ವರಿನ ಪನಪನ ತುಳುವೇಶ್ವರಿ ದೇವರನ್ನು ಅವಲಿತ್ತು ನಮ್ಮ ಕರಿಕೆ ಕಾಸರಗೋಡದ ಬೋರ್ಡರ್ ಕರಿಕೆರಡು ಉಪನಂಚಿನ ತುಳುರ್ವನ ಭಗವತಿ ದೇವಿನ ಪೂರ ತುಳುನಾಡದ ಪೂರ ದೈವ ದೇವರಿಗಳೇನು ಪೂರೆಲ್ಲ ಈ ಒಂಜಿ ಕಾರ್ಯಕ್ರಮಗಳು ಬತ್ತು ಸನ್ನಿಹಿತಾವತ್ತು ಒಳ್ಳೆಯರು. ಇನಿ ಆಟಿ ತಿಂಗಳು ನಮ್ಮ ಕಷ್ಟ ಬಗಲೇನು ಪೂರ ಕಲಿಪುನಂಚಿನ ಈ ಒಂಜಿ ಪದ್ಧತಿ ಅನಾದಿ ಕಾಲೋಡದಲ್ಲ ತುಳುನಾಡು ನಡತೊಂದಿತ್ತಂಡು ಅಂಚಿತ್ತನ ಈ ಒಂಜಿ ಲೇಸಿನ ಮುಲ್ಪ ಮಲ್ಪೆರಬಡದು ನಮ್ಮ ಈ ಕಾರ್ಮಾರು ಮಹಾವಿಷ್ಣು ಸನ್ನಿಧಾನೋಡು ಎಂಕ್ಲೆಗೆ ತಿಕ್ಕಿನ ಭಾಗ್ಯ ಐಕ್ ಈ ಊರ್ದ ಮಾಂತ ಜನಕಲಿಗೆ ಸುರುಕ ಅದಿಯಾನ ಸೊಲ್ಮೆ ಸಂದ ಒಂದುಲ್ಲೆ ತುಳುವ ಮಹಾಸಭೆ ಪಂಡ ಎಂಕ್ಲನ ಉದ್ದೇಶ ಐತೆ ತುಳುವ ಮಹಾಸಭೆ ಪಂಡ ಅವು ತುಳುನಾಡದ ಇಡೀ ಸನಾತನ ಧರ್ಮ ಎಂಚಿನೊಂಡ ಆ ಧರ್ಮದ ತಿರ್ಲನ್ನು ಜನಕ್ಲೆಗೆ ತೆರಿಪ ಅವಡು ಪನ್ಪನ ಉದ್ದೇಶೋಡು ಮಸ್ತ್ ರೀತಿಯ ಬೇತೆ ಬೇತೆ ಕಜ್ಜಲನ್ನು ಮಲ್ತೊಂದುಂಡು ಐಟ್ ಪ್ರಧಾನವಾದ ಈ ನಮ್ಮ ಎಂಚಿನ ತುಳುಟ್ಟು ಎಂಚಿನುಂಡು ಆತನ ನಮ್ಮ ಸನಾತನ ಧರ್ಮ ಅಂತ ಪನ್ಪನ ಎಂಚಿನ ವಿಷಯ ಉಂಡು ಪಂಡ ಒಂಜಿ ಮಾತೃ ಪ್ರಧಾನವಾಯಿನ ಧರ್ಮಡು ಎಂಚಿನ ಮಾತ ಉಂಡು ಪನ್ಪನ ಒಂಜಿ ವಿಷಯಗಳನ್ನು ಅವು ಊರುಡಿ ಪರಡೋಡು ಪನ್ಪನ ಲೆಕ್ಕೋಡು ಪ್ರತಿ ಊರುಡ್ಲ ಒಂಜಿ ತುಳುವ ಮಹಾಸಭೆ ಅಂತ ಪನ್ಪನ ಒಂಜಿ ಕೂಟುಕಟ್ಟನ್ನು ನಾವು ಮಲ್ತೊಂದುಲ್ಲ ಐಟ್ ಪ್ರಧಾನವಾದ ತುಳುನಾಡದ ಕಳರಿ ನಿಕ್ಲಿಕ್ಕೆ ಎಂದು ದುಂಬುದ ಕಾಲಘಟ್ಟೋಡು ಕಳರಿ ಕಲ್ಪರ ಕೇರಳಾಡ್ದು ಇಂಚಿ ತುಳುನಾಡಿಗೆ ಬರೋಂದಿತ್ತೇರಿಗೆ ತುಳುನಾಡು ಕೋಟೆ ಐಟ ಮಸ್ತ್ ಕತೆಕ್ಲುಂಡು ಈ ಸಂದರ್ಭಡು ಪಂಡ್ರೆ ಇಚ್ಛಿಸುಜಿ ತುಳುನಾಡು ಕಳರಿನ ಕೂಡ ರಿಫಾರ್ಮ್ ಅನ್ಪೋಡು ಕೂಡ ಅವು ಜನಕ್ಲೆಗೆ ಮುಟ್ಟವಡು ಅನ್ಪಂಡು ನಮ್ಮ ಕೆಂಚಿನ ಮಂತ್ರ ಕಷ್ಟ ಬೋರ್ ಬೇನೆ ದೂರ ಉಂಡ ಐನು ಪೂರ ದೆಪ್ಪೆರೆ ಬಡದ ಒಂಜಿ ವಿದ್ಯೆ ಅವು ತುಳುನಾಡದ ಕಳರಿ ಐಟ ಮಸ್ತ್ ತರತ ವಿದ್ಯೆ ಉಂಡು ಬೇರೆ ತರತ ವಿದ್ಯೆಲು ಉಂಡು ಈ ವಿದ್ಯೆಲಿನ ಪೂರ ನಮ್ಮ ಜನಕ್ಲು ಕೂಡ ತೆರೆಯೋಡು ಮನಪನ ಉದ್ದೇಶೋಡು ಈ ಒಂಜಿ ಲೇಸಿಲ್ಲ ಮಂತಂದುಲ್ಲ ಒಟ್ಟಿಗೆ ತುಳುತ ಆಚಾರ ವಿಚಾರಗಳುಂಡು ಒಂಜಿ ತುಳುವೇಶ್ವರ ದೇವಸ್ಥಾನ ಅವೊಂಜಿ ಆಳದ ಮರದ ಉಳ್ಳೈಡು ಏರ್ಲ ತೂ ಅಂದೆ ಸುಮಾರು 5,000 ಪಿರಾಕದ ಒಂದು ದೇವಸ್ಥಾನದ ಜೀರ್ಣೋದ್ಧಾರದ ಕೆಲಸ ತುಳುವ ಮಹಾಸಭೆ ತಮಕಂದರ ಮಲ್ಪ ಅಂಚಿನ ತುಳು ಈ ಪ್ರತಿ ಒಂಜಿ ಸಹೋದರ ಭಾವ ತುಳುವೇರೇರು ಪಂಡ ತುಳು ಪಾತೆರು ನಾಕ್ಲು ತುಳು ತೆರಿದಿನಾಕ್ಲು ತುಳುನಾಡು ಏರು ಅಂತ ಒಳ್ಳೆರು ಅಕ್ಲು ಪೂರ ತುಳುವೇರಿಂದ ಪಂಡ ಒಂಜಿ ಗೇನೋಡು ಸುಮಾರು 18 ಭಾಷೆ ತುಳುನಾಡು ಪುಟ್ಟದ ಬಲತಿನ ಭಾಷೆಯಲ್ಲುಂಡು ಆ ಭಾಷೆಯನ್ನು ಪೂರ ಒರಿಪೋಡು ಉದ್ದೇಶವುಳ್ಳ ಮಸ್ತ್ ರೀತಿಯ ಕಾರ್ಯ ಕಜ್ಜಗಳನ್ನು ಈ ತುಳುವಲ್ಡ್ ಫೌಂಡೇಶನ್ ತುಳುವ ಮಹಾಸಭೆ ತಮಕ ಮಾತೊಂದು ಒಂದು ಕಟೀಲೆಡ್ ನಮ್ಮ ಈ ಒಂಜಿ ಸೇವೆನು ಮಲ್ತೊಂದುಲ್ಲ ಇಡೀ ಊರು ಪ್ರತಿ ತಾಲೂಕುಡ್ಲ ಸಂಚಾಲಕರನ್ನೇ ಮಾಡ್ತಾ ಮುಲ್ತ ಸಂಚಾಲಕರೈನ ಪುರುಷೋತ್ತಮ್ ಭಟ್ ಆರು ಮಸ್ತ್ ಒಂಜಿ ಜವಾಬ್ದಾರಿ ದೆತ್ತೊಂದು ಈ ಒಂಜಿ ಲೇಸಿನ ಮುಲ್ಪ ಮಲ್ತದು ತುಳುವ ಮಹಾಸಭೆ ಎಂಚಿನ ಅಂದ ಪನ್ಪುನ ವಿಷಯಡು ಬರ್ತೇರಿ ಇನಿ ತುಳುವ ಮಹಾಸಭೆತ್ತ ಜವಾಬ್ದಾರಿ ದತ್ತೊಂದಂಚಿತನ ಪುರುಷೋತ್ತಮ್ ಭಟ್ ಎಂಕ್ಲ ಸುರುಕಾದ ಯಾನು ಆರೆಗೆ ಸೊಲ್ಮೆ ಸಂದ ಒಂದಲ್ಲ ನಿಜವಾದಲ್ಲ ಅವ್ರನ್ನ ಕೆಲಸ ಖಂಡಿತವಾದಲ್ಲ ಅವು ತುಳು ಅಪ್ಪೆಗೆ ಸಂದನ ಅವು ಎಂಚ ತುಳುವರೆಗೆ ತುಳುವೇಶ್ವರ್ಯ ಅಂಚ ತುಳುನಾಡೆ ಭುವನೇಶ್ವರಿಲ್ಲ ಪುಟ್ಟದಿನಿ ಅಂದು ಪನ್ಪೇರು ಪಂಡ ಎಂಚಿನ ಕನ್ನಡಲ ಅವು ನಮ್ಮ ತುಳುನಾಡೆ ಪುಟ್ಟದಿನಿ ಎಂದು ಪನ್ಪುನಗೆ ಇತಿಹಾಸಗಳು ಮಸ್ತ್ ಪಂಡ ಐತ ಪೂರ ಅಧ್ಯಯನಗಳು ಪೂರ ತುಳುವ ಮಹಾಸಭೆ ಇರೋದು ಕಾಂದನ ಅಂಚ ಮೂಲ ಒಂಜಿ ತುಳುವ ಮಹಾಸಭೆ ಎಂಕ್ಲ ಮಲ್ತೊಂದುಲ್ಲ ಆಯ್ತ ಜವಾಬ್ದಾರಿನ ನಮ್ಮ ಮಹೇಶ್ ಅಣ್ಣೆಲ್ಲ ನಮ್ಮ ಅಧ್ಯಕ್ಷರೆಲ್ಲ ಮಲ್ತಂದೊಲ್ಲೇರು ಅವಾಗ ಅಕ್ಲೆಗೆ ಇನ್ನೊಂದು ಜವಾಬ್ದಾರಿ ಕೊರದು ಬಣ್ಣ ಮುಲ್ಪಲ ಒಂಜಿ ತುಳುವ ಮಹಾಸಭೆ ನಿಖಿಲ್ ಪೂರ ಐತ ಸದಸ್ಯರಾವಡು ಒಂಜಿ ಶ್ವಸನ ಕ್ರಿಯೆ ನಮ್ಮ ಆಯ್ತು ತುಳುನಾಡ್ದವೇ ಒಂಜಿ ಶ್ವಸನ ಕ್ರಿಯೆ ಉಂಡು ಅವು ಮೂಜಿ ಆಜಿ ಒರ್ಂಬ ನಿಖಿಲವರ ಪಣ್ಣದು ತೊಲೆ ಮೂಜಿ ಪಣ್ಣಗ ಬಂಜೆಡು ವೈಬ್ರೇಷನ್ ಹಾಕೊಂಡು ಆಜಿ ಪಣ್ಣ ತಿಗಳೆಡು ವೈಬ್ರೇಷನ್ ಹಾಕೊಂಡು ಒರ್ಂಬ ಪಣ್ಣಗ ನಿಖಿಲಿನ ತರೆಟ್ಟು ವೈಬ್ರೇಷನ್ ಹಾಕೊಂಡು ಈ ಮೂಜಿ ಆಜಿ ಒರ್ಂಬದ ಮಹತ್ವ ಎಂಚಿನ ಅಂದು ನಮಕ್ ನಮ್ಮ ಜೋಕ್ಲೆಗೆ ಕಲ್ಪದ ಕೊರಂಡ ಅವು ಮಲ್ಲ ಒಂಜಿ ನಮ್ಮ ಜೋಕ್ಲೆಗೆ ಭಯ
ಪನ್ಪುನ ಇಜ್ಜಿ ಮಾತ್ರ ಒವ್ವೇ ರೀತಿ ಸಾಧನೆ ಮಲ್ಪೆರ ಸಾಧಕ ವಿದ್ಯೆ ಎಂದು ನೆನಪುದಾರು ಸಾಧನೆ ಮಲ್ಪಂಡು ಒವ್ವೇ ಸಾಧನೆ ಮಲ್ಪಡ ಸಾಧಕನ ಮಲ್ಪಡ ಅದು ಸಂಗೀತಡು ಸಾಧನೆ ಮಲ್ಪುಂಡ್ಲ ಈ ವಿದ್ಯೆ ತುಳುನಾಡದ ಕಳರಿ ಯೋಗ ವಿದ್ಯೆ ಖಂಡಿತವಾತ್ಲ ನಿಕ್ಲೆಗೆ ಉಪಕಾರ ಆಪುಡು ಮಾತ್ರ ಒಂದು ಎಡ್ಡೆ ಬದುಕು ಕಟ್ಟರೆ ನಮ್ಮ ಜೀವನೋಡು ಪೋಡಿಜ್ಜಾನ ಬದುಕು ಕಟ್ಟರೆ ಮಸ್ತ್ ಜನ ಎಂಗ್ಲೋದು ನಮ್ಮ ಜೀವನೋಡು ಮಸ್ತ್ ಕಷ್ಟಗಳು ಬಂದಾಗ ನಾವು ಕೆಂಚೆ ಬದುಕೋಡು ನಮ್ಮ ಹೊತ್ತು ಆತ್ಮಹತ್ಯೆ ಮಲ್ಪೋ ಅಂಚಿತನ ಅವು ಸಂಗತ್ಲ ಬರ್ಪೂಜ ಈಗ ಕಲರ್ ವಿದ್ಯೆನೇ ಕಲ್ಪೋಡು ಅಂಚಿತನ ವಿದ್ಯೆ ತುಳುನಾಡದ ಅವು ಮಹತ್ವಪೂರ್ಣ ಆ ವಿದ್ಯೆ ನಿಕ್ಲೆ ಮುಲ್ಪ ಕಲ್ಪೋಡು ಅನ್ನೋ ಉದ್ದೇಶ ಎಂಕ್ಲೆಗೆ ಪ್ರಧಾನವಾದ ಅಪ್ಪ ನಿಖಿಲ್ ಪೂರ ಐನ ಸದಸ್ಯರವಡು ಸುರುಕಾದು ತುಳುವ ಮಹಾಸಭೆ ಮಲ್ಪುವ ಆಯ್ತ ಸದಸ್ಯರು ನಿಖಿಲಾವಡು ಒಟ್ಟಿಗೆ ನಮ್ಮ ಎಂಚಿನ ಜನಪದ ಉಂಡ ಜನಪದ ರಾಮಾಯಣ ಉಂಡ ಇತ್ತೆ ಇನಿ ಪೊರ್ಲುಡೆ ರಾಮಾಯಣ ನಮಕ್ ಓದ್ಪದ ಸುಮಾರು ಎತ್ತೋ ವರ್ಷದ ಬುಕ್ಕ ಎಂಕ್ಲ ಈ ಏಳದೆ ಮಂದಾರ ರಾಮಾಯಣ ಮಲ್ತೊಂದುಲ್ಲ ಆ ಮಂದಾರ ರಾಮಾಯಣ ಎತ್ತು ಮಾತ ಶಕ್ತಿ ಉಂಡು ಬಣ್ಣದ ಇನ್ನು ತೆರಿನಾಕ್ಲೆ ನಿಕ್ಲೆಗೆ ಖಂಡಿತವಾದ್ಲಿ ಇಂದ ರಿಸಲ್ಟ್ ಏರ್ಮ ಅಂತ ಇನ್ನು ಕೇಂದರ ಈ ಮೂಜರೆ ಗಂಟೆ ಏರ್ಮ ಅಂತ ಕೇಂದರ ಖಂಡಿತವಾದ ನಿಕ್ಲೆಗೂ ಇಂದೆನ ಒಂಜಿ ರಿಸಲ್ಟ್ ದಾದ ಉಂಡ ಅವು ಒಂಜಿ ವಾರದೊಳಗೆ ಖಂಡಿತವಾದ್ಲ ಗೊತ್ತಾಪುಂಡು ಆತ ಶಕ್ತಿ ಇತ್ತಿನ ಒಂಜಿ ಪದ್ಧತಿ ರಾಮಾಯಣ ಪದ್ಧತಿ ಇಡೀ ನಮ್ಮ ತುಳುನಾಡು ಈಗ ಮಲೆನಾಡು ಪ್ರತಿಯೊರಿಯೆಲ್ಲ ರಾಮಾಯಣ ಓದುತ್ತಾರೆ ಆ್ಯಕ್ಚುಲಿ ಬ್ಯಾರಲ್ನಾಕಲ್ಲ ಆಗಲ್ಲ ಮಾಪಿಲ್ಲ ರಾಮಾಯಣ ಅಂದುಂಡು ಮಾಪಿಲ ಭಾಷೆ ರಾಮಾಯಣ ಅಂದುಂಡು ಗೊತ್ತಾಂಡది ಪಂಡ ರಾಮಾಯಣದ ಪಂಡ ಒಂಜಿ ಆತಲ ವಿಶೇಷವಾಯಿನ ಒಂಜಿ ಸಂಗತಿ ಅಪ್ಪ ಇನ್ನು ನಮ್ಮ ಊರುಡು ಪ್ರತಿನಿತ್ಯಲ ಓದೋಡು ಒಂಜಿ ಒಂದು ಇನಿಯಾಳ್ಲ ಒಂಜಿ ದಿನ ನಾವು ಆತಂಡು ಬುಕ್ಕದ ಬರ್ಪಿ ತಿಂಗಳು ಬರ್ಪಿ ವರ್ಷೋಡು ಪೂರ ಆಟಿಯಡು ಪೂರ್ಣವಾಯಿನ ಒಂಜಿ ಲೇಸು ಮಲ್ಪೆರ ಮುಲ್ತ ತುಳುವ ಮಹಾಸಭೆಗೆ ಆವಡಂದೆಯಾನು ಈ ಪೊರ್ತುಡು ಪ್ರಾರ್ಥನೆ ಮಲ್ತಂದುಲ್ಲೆ ನಮ್ಮ ಈ ಲೇಸದ ಇನಿ ಕಾರ್ಯಕ್ರಮ ಉದ್ಘಾಟನೆ ಮಾಡ್ತೇನೆ ಅಂಚಿದಿನ ನಮ್ಮ ಮಂದರ್ ರಾಜೇಶ್ ಭಟ್ರೆ ಪಂಡ ನಿಕ್ಲೆಗೆ ಪೂರ ಬಡವೊಂದು ಗೊತ್ತುಂಡು ಅಪ್ಪ ಇಂಕ್ಲ ಜಿಂಜಪೋಪುಜ ಬಜಿ 10 ಮಿನಿಟ್ ಅಡಿ ಕಾರ್ಯಕ್ರಮ ಹೋಗಿಪ್ಪುವ ನಿಕ್ಲೆ ಎಲ್ಲ ಟೆನ್ಷನ್ ಮಾಡ್ಪರ್ಚಿ ರಾಜೇಶ್ ಭಟ್ರೆ ಪಾತೆರಡನ್ನು ಏನು ಉಲ್ಲ ಒಟ್ಟಿಗೆ ಮಾಡ್ಬೇಕು ಬುಕ್ಕಲ್ಲ ಅಷ್ಟೇ 6 ಪಾತೆರದ್ದು ಬುಕ್ ಒಟ್ಟಿಗೆ ಮಾಡ್ಬೇಕು. ವೇದಿಕೆಡಿತ್ತಿನ ಮಾತ್ರೆಗ್ಲ ಅಂಚನೆ ಸಭಾಂಗಣಡಿತ್ತಿನ ಮಾತ್ರೆಗ್ಲ ನಮಸ್ಕಾರ ಮಲ್ತೊಂದು ಎನ್ನ ಪುದರ್ ಮಂದಾರ ರಾಜೇಶ್ ಭಟ್ಂದು ಮಂದಾರ ಕೇಶವ್ ಭಟ್ರನ ಕುಟುಂಬದ ಯಾನು ಕರಿನ ಸುಮಾರು ವರ್ಷದ್ದು ಎಂಕ್ಲು ಮಂದಾರ ರಾಮಾಯಣ ಸಪ್ತಾಹ ಮಲ್ತೊಂದುಳ್ಳ ಅವು ನಮ್ಮ ಭಾಸ್ಕರ್ ರೈ ಕುಕ್ಕೋಳ್ಳಿಯರ್ನ ನೇತೃತ್ವಡು ಜೊತೆಗೆ ಪ್ರಶಾಂತ್ ಅಣ್ಣೆಲ ಪ್ರಶಾಂತ್ ಶೆಟ್ರಲ ನಮ್ಮೊಟ್ಟಿಗೂ ಮಸ್ತ್ ಸಮಯ ಹಿಡಿದು ಒಟ್ಟಿಗೆ ಸೇರಿದು ಮಲ್ತೊಂದು ಉಲ್ಲೇರು ರಾಜೇಶ್ ಆಳ್ವೇರ್ನ ಸಂಯೋಜನೆ ಪ್ರತಿ ವರ್ಷಲ ನಡತೊಂದುಂಡು ಈ ವರ್ಷ ನಡತೊಂದುಂಡು ಇನಿ ದೇವರೆಗ್ಲ ಮಂದಾರ ಕೇಶವ ಭಟ್ರೆಗ್ಲ ಇನಿತ ಈ ಕಾರ್ಯಕ್ರಮ ಮುಟ್ಟುದುಂಡು ಪಂಟನೆಗೆ ಸಾಕ್ಷಿ ಎಂಕ್ಲು ಎಕ್ಕಡ್ ಪೊತ್ತದಿನ ದೀಪ ಅವು ಎತೋ ಗಾಳಿ ಬತ್ತುಂಡು ಎತೋ ಪೊರ್ತುಡ್ದು ಗಾಳಿ ಬತ್ತುಂಡು ಎತೋ ಗಂಟೆ ಅವು ಉಂತುದುಂಡು ಅಂಡ ಅವು ಆಡೆ ಮುಟ್ಟುದುಂಡು ನಮ್ಮ ಇನಿತ ಬೇಲೆ ಸಾರ್ಥಕ ಆತಂಡು ಪಂಪಿನ ಯಾನೆಣ್ವೆ ವಿಶೇಷವಾದ ಇನಿ ಒಂಜಿ ಹೊಸ ಪೊಣ್ಣು ಬಾಲೆ ಈ ಮಂದಾರ ರಾಮಾಯಣಗೂ ಸೇರ್ಪಡೆ ಆತಂಡು ಇತ್ನೆಟ ತುಳುನಾಡದ ಯಕ್ಷಗಾನ ಕ್ಷೇತ್ರಡ್ ಕೆಲಸ ಮಲ್ತಿನ ಸಾಮಾನ್ಯ ಮಾತಿರ್ಲ ಮಂದಾರ ರಾಮಾಯಣಡು ಭಾಗವಹಿಸಿದೇರು ಪಂಪಿನ ಸಂತೋಷದ ಜೊತೆಗೆ ಇನಿ ಎಂಕ್ಲೆಗೆ ಕಾರ್ಮಾರು ದೇವಸ್ಥಾನಡು ಹೊಸ ಒಂಜಿ ಪ್ರತಿಭೆ ಮಂದಾರದ ಜೊತೆಗೆ ಸೇರೊಂದುಂಡು ಪಂಪಿನ ಸಂತೋಷದ ವಿಷಯ ಪಣೊಂದುಲ್ಲೆ ಅಂಚನೆ ವಿಶೇಷ ಅನುಗ್ರಹ ದೇವರನಲ್ಲ ಮಂದಾರ ಕೇಶವ ಭಟ್ರನಲ್ಲ ಈರ್ನಮಿತ್ತು ಉಂಡು ಪಂಪಿನ ಪಾತ್ರನಲ್ಲ ಈ ಸಂದರ್ಭಡು ಪಣೊಂದುಲ್ಲೆ ಇನಿ ಎಂಕ್ ನನೊಂಜಿ ವಿಷಯ ಪಣೋಡು ಈತ್ನೆಟ ಎಂಕ್ಲು ಮಲ್ತೊಂದಿತ್ತಿನ ಕೆಲ್ಸಡ್ ಪ್ರಮೋದ್ ಸಪ್ರೆ ಮಂದಾರ ಕೇಶವ ಭಟ್ರನ ಮಗಳು ಆರು ಮಂದಾರ ಕೇಶವ ಭಟ್ರನ ಒಂಜಿ ಮಗಳು ಎಂಕ್ 60 ಅದು ಎನ್ನೊಟ್ಟಿಗೂ ಇತ್ತದು ಕೆಲಸ ಮಾಡ್ತಂದು ಉಪ್ನಾರು ಅಂಡ್ ಇನಿ ಎಂಕ್ ಸಂತೋಷ ಉಂಡು ಏರೆಗ್ಲ ತೋಜಾಂದಿ ಲೆಕ್ಕ ಭಾರಿ ವರ್ಷಡು ಇಂಡಿಯನ್ ಏರ್ಫೋರ್ಸ್ಡು ದೇಶದ ನಾನಾ ಜಾಗಡು ಬೇಲೆ ಮಲ್ತಿನ ಮಂದಾರ ಕೇಶವ ಭಟ್ರನ ನನೊಂಜಿ ಮಗಳು ನಮಗೆ ಮೂಲುಲ್ಲೇರು ಆರ್ಲ ಎನ್ನ ಜೊತೆಗೆ ನನ್ನ ದುಂಬಗ್ ಮಂದಾರ ರಾಮಾಯಣ ಪಂಪಿನ ಒವ್ವೇ ಕೆಲ್ಸಗ್ ಮಂದಾರದ ಕೆಲ್ಸಗೂ ಎನ್ನ ಜೊತೆಗೆ ಬರ್ಪೆ ಆರಿತೆ ಆರ್ನ ನಿವೃತ್ತಿ ಜೀವನೋಡು ಎನ್ನೊಟ್ಟಿಗೂ ಸೇರೊಂದುಲ್ಲೇರು ಪಂಪಿನ ಸಂತೋಷ ಇರೆಗಿ ಸಭಾ ಈ ಸಭೆಡ್ದೆ ಯಾನು ನಮಸ್ಕಾರ ಮಲ್ತೊಂದುಲ್ಲೆ ಅಂಚನೆ ಮಾತೆರ್ಗ್ಲ ಎಡ್ಡೆವಡು ನನ್ನ ದುಂಬಗ್ ವಿಶೇಷವಾದ
ಎನ್ನ ಲೆಕ್ಕನೆ ಪತ್ರಿಕೆ ಯಾನ ಮಾಧ್ಯಮ ಬಕ್ಕ ಪತ್ರಿಕೆ ಮಲ್ತೊಂದುಲ್ಲೆ ಆರು ಪತ್ರಿಕೆಡ್ ಬಹಳಷ್ಟು ವರ್ಷ ಪುರುಷೋತ್ತಮ್ ಭಟ್ರು ಆರೊಂಜಿ ವಿಶೇಷ ಮಲ್ತಾರೆ ಎಂಕ ಪರಿಚಯ ಆಪಿನ ತುಂಬೆ ಮಂದಾರ ರಾಮಾಯಣನ ವೆಬ್ಸೈಟಡ್ ಆರು ಇಡೀ ಮಂದಾರ ರಾಮಾಯಣನ ಆರು ಪ್ರಸಾರ ಮಲ್ತೇರು ಲಕ್ಷಾಂತರ ಜನ ಏನು ಓದುದೇರು ಪಂಪಿನ ವಿಷಯ ಎಲ್ಲ ಎಂಕ ಗೊತ್ತುಂಡು ಇರೆಗ್ಲ ಮಂದಾರ ಕುಟುಂಬದ ಪರವಾದ ಅಭಿನಂದನೆ ಮಲ್ತೊಂದುಲ್ಲೆ ಇನಿ ಆಯೋಜನೆ ಮಲ್ತಿನಕ್ಲು ಮೂಲು ಸುಗಿಪ್ಪು ದಿನಿಪ್ಪು ಮಲ್ತಿನಕ್ಲು ಅಂಚನೆ ನೇರ ದೃಶ್ಯ ಮಾಧ್ಯಮಡು ಕೆಲಸ ಮಲ್ತಿನಕ್ಲು ದೇವಸ್ಥಾನದ ಆಡಳಿತ ಮಂಡಳಿ ಅಂಚನೆ ಮಾತ ಬತ್ತು ಸೇರ್ದಿನ ನಿಕ್ಲೆಗೆ ಪೂರೆರೆಗ್ಲ ತುಳುವ ಮಹಾಸಭೆ ತುಳುವ ವರ್ಲ್ಡ್ ಇಂಚ ವಾವಾ ಸಂಘಟನೆಗಳು ಒಟ್ಟಿಗೆ ಸೇರಿದಂಡ ಅಕ್ಲೆಗೆ ಮಾತ್ರೆಗ್ಲ ಮಂದಾರ ಪ್ರತಿಷ್ಠಾನ ಬಕ್ಕ ಮಂದಾರ ಕುಟುಂಬದ ಪರವಾದಿಯಾನ ಅಭಿನಂದನೆ ಸಲ್ಲಿಸ ಒಂದುಲ್ಲೆ ಧನ್ಯವಾದ ಸಲ್ಲಿಸ ಒಂದುಲ್ಲೆ ಮಾತ್ರೆಗ್ಲೆ ಎಡ್ಡೆ ಆವಡು ನನ ಆತು ಮಂದಾರ ಕಾರ್ಯಕ್ರಮ ಬರ್ಪುಣುಂದಾಂಡ ರಾಜೇಶ್ ಆಳ್ವೇರೆನ ಸಂಪರ್ಕ ಮಲ್ಪಲೆ ಬೊಕ್ಕ ಮಂದಾರ ಪ್ರತಿಷ್ಠಾನ ಬಕ್ಕ ಮಂದಾರ ಕುಟುಂಬದ ಸಂಪೂರ್ಣ ಸಾಕಾರ ಎಂಕ್ಲು ಕೊರ್ಪ ಪಂಪಿನ ಭರವಸೆನೆ ಕೊರೊಂದು ತುಳುವ ಮಹಾಸಭೆದ ಸದಸ್ಯರಾಲೆ ತುಳುಕೋಸ್ಕರ ಮಾತೆರ್ಲ ಸೇರಿದ ಬೆನ್ಕ ಬೊಕ್ಕೊಂಜಿ ವಿಚಾರ ನೆನೆಪಡು ಪಣದಾಯನ ಪಂಡ ಮಂದಾರ ಕೇಶವ ಭಟ್ರು ಮಂದಾರ ರಾಮಾಯಣ ತುಳುಟು ಮಾತ್ರ ಬರೆಯಿನತ್ತು ಆರು ಕನ್ನಡೊಡ್ಲ ಬರೀತೇರು ಆತೇ ಸಾಲು ಆತೇ ಪುಟದ ಪುಸ್ತಕ ಕನ್ನಡ ಮಂದಾರ ರಾಮಾಯಣ ಬೈದಂಡು ಅಂಚನೆ ಶ್ರೀಕೃಷ್ಣಗೆ ಸಂಬಂಧಪಟ್ಟ ಮಂದಾರ ರಾಮಾಯಣದ ಅತೇ ತೂಕದ ನನೊಂಜಿ ಪುಸ್ತಕ ಬೀರದ ಬೊಲ್ಪು ಪಂಪಿನ ಆ ಪುಸ್ತಕಲ ಬೈದಂಡು ನನೊಂಜಿ ಸಾರಿ ಮೂಲು ಅವಕಾಶ ತಿಕ್ಕಂಡ ಬೀರದ ಬೊಲ್ಪು ಆ ಕಾರ್ಯಕ್ರಮ ಅವು ತೂಕ ಸಮಾನವಾದ ತೂಂಡ ಬೀರದ ಬೊಲ್ಪು ಗಾತ್ರೋಡು ಪುಸ್ತಕ ಎಲ್ಲಿ ಆಂಡ್ಲ ಭಾಸ್ಕರ್ ರೈ ಕುಕ್ಕು ಒಳ್ಳೆಯರು ಪಣ್ಲೆಕ್ಕನೆ ಎಂಚಿನಂದು ಕೆಂಡ ಆಯ್ತ ತೂಕ ಮಂದಾರ ರಾಮಾಯಣದಾತೆ ಉಂಡು ಅವಕಾಶ ತಿಕ್ಕಂಡ ಆಮೇಲೆ ಮಲ್ಪುಕ ಪಣಂದು ನಿಕ್ಲೆಗೆ ಮಾತ್ರ ಇಗ್ಲ ಸೊಲ್ಮೇಲೆ ಸೊಲ್ಲ ಒಂದು ನಮಸ್ಕಾರ ಸೊಲ್ಮೇಲೆ ರಾಜೇಶ್ ಭಟ್ ಮೇರೆಗೆ ನಾನು ಈ ತುಳುವ ಮಹಾಸಭೆತ ಮುಲ್ಪ ಮಲ್ಪರ ಬಡದ್ರ 2 ಜನ ಕೋಆರ್ಡಿನೇಟರ್ ಮುಲ್ಪ ತಯಾರಾದುಲ್ಲೇರು ಒಂಜಿ ನಮ್ಮ ಅಧ್ಯಕ್ಷರು ರಾಧಾಕೃಷ್ಣ ಅಣ್ಣೆಲ್ಲ ಬುಕ್ಕ ಮಹೇಶ್ ಅರ್ಲ ಅಪ್ಪ ಅರೆಗೆ ನಮ್ಮ ಒಂಜಿ ಬ್ಯಾಡ್ಜ್ ಪಂಡ ಕೋಆರ್ಡಿನೇಟರ್ ಬ್ಯಾಡ್ಜ್ ಕೊರುಡು ಬಣ್ಣದ್ದು ಮುಲ್ಪ ನಡಪಾಡು ಬಣ್ಣದ್ದು ನಮ್ಮ ಸಂಚಾಲಕರು ಪ್ರಧಾನ ಸಂಚಾಲಕರು ಪ್ರಮೋದ್ ಸಪ್ರೆ ಹರೀಶ್ ಹರಿಪ್ರಸಾದ್ ರೈಜಿಕೆ ಬುಕ್ಕ ಪುರುಷೋತ್ತಮ್ ಭಟ್ ಮೆಕ್ಲು ಕೊರುಡು ಬಣ್ಣದ್ದು ಕೇಂದ್ರನು ಈರೇ ಮೈನ್ ಕೊರಡೆ ಶಾಲ್ ಪಡ್ಲಿ ಶಾಲು ಪುಸ್ತಕ ಅವ್ರಲ್ಲ 2 ಜನಕ್ಕೆ ನನಗೆ ಪುಸ್ತಕ ಸೊಲ್ಮೇಲು ಅಣ್ಣ ಬುಕ್ ಮಹೇಶ್ ಅಣ್ಣಗೆ ಮಹೇಶ್ ಅಣ್ಣ ಮುಲ್ಪ ಅಭಿವೃದ್ಧಿದ ಒಂಜಿ ಹರಿಕಾರ್ಯ ಖಂಡಿತವಾದಲ್ಲ ಬಡ ತುಳುವ ಮಹಾಸಭೆ ಇಡೀ ಕಾಸರಗೋಡು ಜಿಲ್ಲೆಡೆ ಅರ್ನ ಮುಖಾಂತರ ಅವು ಪಸರಡಂದು ದೇವೇಡ ಪ್ರಾರ್ಥನೆ ಮಲ್ತನಕ ಸೊಲ್ಮೇಲು ಕಾರ್ಯಕ್ರಮವನ್ನು ತುಂಬುವರಿಯುವುದಿಲ್ಲ. ಕ್ಷೇತ್ರದ ವತಿಯಿಂದ ಈಗ ನಾವು ಒಂದು ಪುಟ್ಟ ಗೌರವಾರ್ಪಣೆಯನ್ನು ಮಾಡಲಿದ್ದೇವೆ. ಪ್ರಥಮವಾಗಿ ಇದರ ಗೌರವ ನರಸಿಂಹಭಟ್ರು ನಡೆಸಿಕೊಡಬೇಕಂತ ಕೇಳಿಕೊಳ್ತಾ ಇದ್ದೇನೆ. ನಮ್ಮ ಇವತ್ತಿನ ಕಾರ್ಯಕ್ರಮದ ಉದ್ಘಾಟಕರಾಗಿರುವಂತಹ ಡಾಕ್ಟರ್ ರಾಜೇಶ್ ಭಟ್ ಮಂದಾರ, ಈಗಾಗಲೇ ಹೇಳಿರುವಂತೆ ಮಂದಾರ ರಾಮಾಯಣದ ರಚನೆಗಾರರ ಕುಟುಂಬಸ್ಥರಾಗಿರುವಂತಹ ಡಾಕ್ಟರ್ ರಾಜೇಶ್ ಭಟ್ ಮಂದಾರ, ರಾಮಾಯಣದ ಯಾವುದೇ ಕಾರ್ಯಕ್ರಮವು ನನ್ನ ಕುಟುಂಬದ್ದು ಸಹಕಾರ ಇದೆ, ತುಳು ಎಂಬ ಭಾಷೆಯನ್ನು ಉಳಿಸಿ ಬೆಳೆಸುವ ನಿಟ್ಟಿನಲ್ಲಿ ನಾವೆಲ್ಲರೂ ಒಟ್ಟಾಗೋಣ ಎಂದು ಹೇಳಿದಂತಹ ಡಾಕ್ಟರ್ ರಾಜೇಶ್ ಮಂದಾರ ಇವರಿಗೆ ಶಾಲನ್ನು ಹೊದಿಸಿ ಸ್ಮರಣಿಕೆಯನ್ನು ನೋಡಿ ಗೌರವಿಸ್ತಾ ಇದ್ದಾರೆ ನರಸಿಂಹ ಭಟ್ ಅವರು. ಮುಂದೆ ಇವತ್ತಿನ ಧ್ವನಿಪನ್ನು ಮಾಡಿರುವಂತಹ ಶ್ರೀ ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕುವಳ್ಳಿಗೆ ಶ್ರೀಕೃಷ್ಣ ಭಟ್ ಪುದುಕೋಳಿ ಅವರು ಶಾಲನ್ನು ಹೊದಿಸಿ ಸ್ಮರಣಿಕೆಯನ್ನು ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಶಾಲನ್ನು ಹೊದಿಸಿ ಸ್ಮರಣಿಕೆಯನ್ನು ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಇವತ್ತು ಪ್ರವಚನ ಮಾಡಿರುವಂತಹ ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕೊಳ್ಳಿಯವರು, ಅದೇ ರೀತಿ ಸುಗಿಪ್ಪು ವಾಚನವನ್ನು ಮಾಡಿರುವಂತಹ ಶ್ರೀ ಪ್ರಶಾಂತ್ ರೈ ಪುತ್ತೂರು ಇವರಿಗೆ ಶಾಲನ್ನು ಹೊದಿಸಿ
ಸ್ಮರಣಿಕೆಯನ್ನು ನೀಡಿ ಗೌರವಿಸಬೇಕಾಗಿ ರಾಧಾಕೃಷ್ಣ ರೈ ಇವರಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಅದೇ ರೀತಿ ರಚನಾ ಚಿತ್ಕಲ್ ಅವರಿಗೆ ಶಾಲನ್ನು ಹೊದಿಸಿ ಮಹೇಶ್ ಭಟ್ ಒಳಕುಂಜ ಅವರು ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತಾ ಇದ್ದೇವೆ. ಹಿಮ್ಮೇಳ ವಾದಕರಾಗಿ ನಮ್ಮೊಂದಿಗೆ ನಮ್ಮವರೇ ಆಗಿರುವ ಆತ್ಮೀಯರಾಗಿರುವಂತಹ ಲವ್ ಕುಮಾರ್ ಐಲಾ ಇವರಿಗೆ ಶಾಲನ್ನು ಹೊದಿಸಿ ಸ್ಮರಣಿಕೆಯನ್ನು ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಹೋಗಿದ್ದಾರೆ. ಅದೇ ರೀತಿ ನಮ್ಮ ತುಳುವ ಮಹಾಸಭೆಯ ಸಂಯೋಜಕರಾಗಿರುವಂತಹ ಪ್ರಮೋದ್ ಸರ್ಪೆ ಇವರಿಗೆ ಕೂಡ ಶಾಲನ್ನು ಹೊದಿಸಿ, ಒಬ್ಬ ಸಂಗೀತ ಸಂಯೋಜಕರು. ಅದೇ ರೀತಿ ನಮ್ಮೊಂದಿಗೆ ಇವತ್ತು ಬಹಳ ಅಂದವಾಗಿ ನಮ್ಮೊಂದಿಗೆ ಸಹಕರಿಸುವಂತಹ ಮಹೇಶ್ ಭಟ್ ಇವರು ಅವರಿಗೆ ಶಾಲನ್ನು ಹೊದಿಸಿ ಸ್ಮರಣಿಕೆಯನ್ನು ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ತುಳುವನ್ನು ತನ್ನ ಮೈಯ ರಕ್ತದಲ್ಲಿ ಸಂಚರಿಸಿಕೊಂಡಿರುವಂತಹ ಡಾಕ್ಟರ್ ರಾಜೇಶ್ ಅಳ್ವಾ, ಅಧ್ಯಕ್ಷ ತುಳುನಾಡು ಫೌಂಡೇಶನ್ ಬದಿಯಡ್ಕ ಅಥವಾ ಕಟೀಲ್ ಇವರನ್ನು ಕೂಡ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಮುಕ್ತೇಸರಾಗಿರುವಂತಹ ರಾಧಾಕೃಷ್ಣ ರೈ ಅವರು ಸ್ಮರಣಿಕೆಯನ್ನು ನರಸಿಂಹ ಭಟ್ ನೀಡಬೇಕಾಗಿ ಕೇಳಿಕೊಡ್ತಾ ಇದ್ದಾರೆ. ಅವರಿಗೆ ದೇವಳದ ಪರವಾಗಿ ಕೃತಜ್ಞತೆಗಳು. ಅದೇ ರೀತಿ ತುಳುವ ಮಹಾಸಭೆಯ ಕಾಸರಗೋಡು ತಾಲೂಕಿನ ಕಾರ್ಯದರ್ಶಿ ಆಗಿರುವಂತಹ ಪುರುಷೋತ್ತಮ್ ಭಟ್ ಪುದುಕೋಳಿ ಇವರು ದಯವಿಟ್ಟು ವೇದಿಕೆ ಬರಬೇಕಾ, ಇದು ನಮ್ಮ ಗೌರವವನ್ನು ಸ್ವೀಕರಿಸಿಕೊಳ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಹರಿಪ್ರಸಾದ್ ರೈ ಅವರು ದಯವಿಟ್ಟು ವೇದಿಕೆಗೆ ಬರಬೇಕು. ಅವರು ಕೂಡ ತುಳುವ ಮಹಾಸಭೆಯ ಕಾರ್ಯದರ್ಶಿಗಳು. ಅವರಿಗೆ ಶಾಲನ್ನು ಹೊದಿಸಿ ಸ್ಮರಣಿಕೆಯನ್ನು ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ನಮ್ಮ ಅತಿಥಿಗಳಾಗಿ ಬಂದಿರುವಂತಹ ಎಲ್ಲರನ್ನು ದೇವಳದ ಪರವಾಗಿ ಗೌರವಿಸುವ ಒಂದು ಸಂಪ್ರದಾಯ, ಅದರಂತೆ ಗೌರವಿಸಿದ್ದೇವೆ. ಕಾರ್ಯಕ್ರಮದಲ್ಲಿ ಮುಂದೆ ಕಾರ್ಯಕ್ರಮದ ಅಧ್ಯಕ್ಷರು ಎರಡು ಮಾತನಾಡಿ ಮುಂದೆ ನಮಗೆ ಎಲ್ಲ ಹಸಿದ ಹೊಟ್ಟೆಯಿಂದ ಎದ್ದ ಭಕ್ತರು ನಮ್ಮ ಎದುರು ಕುಳಿತುಕೊಂಡಿದ್ದಾರೆ. ಶ್ರೀ ಸಲ ದೇವರೇನು ಮನಸಾರೆ ಹೊಂದಿಸೊಂದು ಇನ್ನು ನಡತಿನಂಚಿನ ಈ ಕಾರ್ಯಕ್ರಮ ನಮ್ಮ ವಿದ್ವಾನ್ ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ರಾಜೇಶ್ ಮಂದಾರ ಅಂಚನೆ ಭಾಸ್ಕರ್ ನಮ್ಮ ಪನ್ನಂಚ ಒಂದು ಪೂರ ವ್ಯವಸ್ಥೆ ನಮಕೈತೆ ಈ ರಾಮಾಯಣ ಈ ಆಟಿ ತಿಂಗಳು ದುಂಬುದ ಕಾಲುಡ್ದೇ ನಡ್ತು ಬರೋಂದಿತ್ತನ ಒಂಜಿ ವ್ಯವಸ್ಥೆ ಪ್ರತಿ ಒಂಜಿ ಇಲ್ಲಲ್ಲ ಒಂಜಿ ದಿನತ್ತ ಒಂಜಿ ರಾಮಾಯಣ ಓದುನ ಅತನ ರಾಮಾಯಣ ಪುಸ್ತಕ ಹೌದ ಓವ ಒಂಜಿ ಪೌರಾಣಿಕ ವ್ಯವಸ್ಥೆ ಅವಾಗೆಂದು ಐತೆ ಈ ರಾಮಾಯಣ ವ್ಯವಸ್ಥೆ ನಮಕ್ ಈ ರಾಮಾಯಣ ಇತ್ ಮಂದಾರ ತುಳು ಭಾಷೆಡು ಯಾನು ಪ್ರತಿ ಸರ್ತಿಲ ಏನು ತುಳುಟ್ಟೆ ಏನು ಕನ್ನಡ ತುಳುವೇ ಪನು ಅಪ್ಪ ಆ ತುಳುನು ಆರು ಒರಿಪಾಯರ್ ಎತ್ತನ ನಮ್ಮ ರಾಜೇಶ್ ಆಳ್ವೇರಿ ಅಂಚನೆ ಬಾಕಿ ನಮಕ್ ಪೂರ ಈ ರೀತಿದ ಒಂಜಿ ವ್ಯವಸ್ಥೆ ಮುಲ್ಪ ನಡಪಾದ ಐನ ಪುರುಷೋತ್ತಮ್ ಭಟ್ ಆರು ಪೂರ ಈ ವ್ಯವಸ್ಥೆಗೆ ಬಾರಿ ಸಾಗ ನಾವು ಬಾರಿ ಖುಷಿಟ್ಟೆ ಒಂಜಿ ಜನಕ್ಕಳು ಪೂರ ಒಂಜಿ ಇದನ್ನು ಕೇಂದು ತೆರೆದು ನಮ್ಮ ಒಂಜಿ ಧರ್ಮ ನಿಷ್ಠೆಡ್ ನಡಪೆರೆ ಈ ನಮ್ಮ ಒಂಜಿ ಧಾರ್ಮಿಕ ಕ್ಷೇತ್ರೋಡು ಒಂದು ಸುರೂತ ಇನ್ನು ಪಂಡಗ ಇನ್ನೀತ ಈ ಒಂಜಿ ರಾಮಾಯಣ ಸುರು ಮಲ್ಪುಡನೆ ಅಲ್ಪ ಗಣಪತಿ ಹೋಮ ಸುರೂತ ಪೂಜೆ ಗಣಹೋಮ ಗಣಪತಿಗೆ ಪೂಜೆ ಮಲ್ತೊಂದೆ ನಮಕ್ ಈ ಮುಲ್ಪದ ಒಂಜಿ ಕಾರ್ಯಕ್ರಮ ಶುರುವಾತನ ಒಂಜಿ ಎಡ್ಡೆ ಲಕ್ಷಣ ಎಡ್ಡೆ ವ್ಯವಸ್ಥೆ ಅಲ್ಲ ಪೊರ್ಲುಡೆ ಈತ ಜನ ಎಂಕ್ಲ ನಿರೀಕ್ಷೆ ಮಲ್ಪಂದನ ರೀತಿಡ್ ಜನಕ್ಲೆ ತೆರೀದು ಬರ್ತದೇರಿ ಬಾರಿ ಒಂಜಿ ಖುಷಿಟ್ಟೆ ಮಾಂತ ವ್ಯವಸ್ಥೆಗೆ ಮಾಂತ ಸಹಕಾರ ಕೊನಕ್ಲೆ ಮಾಂತ ಧನ್ಯವಾದ ಪಣ್ಣೊಂದು ಅಂಚನೆ ಮಾಂತ ಮುಲ್ಪ ಈ ನಡ ಅಂಚನೆ ಪುರಾಭಿನಂದನೆ ಪಣ್ಣೊಂದು ಎನ್ನ ರೆಡ್ಡೆ ಪಾತೆರನು ಅಂತ ಹೊತ್ತು ಮೀರಿದ ಸಮಯ. ಈ ಸಂದರ್ಭದಲ್ಲಿ ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರಿಗೂ ಕೂಡ ಒಂದೇ ಪೆಟ್ಟಿಗೆ ಅಂತೇಳಿ ಮಾತುಂಟಲ್ಲ, ಹಾಗೆ ಒಂದೇ ಪೆಟ್ಟಿಗೆ ಎಲ್ಲರ ಪರವಾಗಿ ಧನ್ಯವಾದವನ್ನು ಸಮರ್ಪಿಸ್ತಾ ಇದ್ದೇನೆ. ಹಾಗೆ ಇವತ್ತು ಈ ಕಾರ್ಮಾರಲ್ಲಿ ನಡೆದಂಥ ಮಂದಾರ ರಾಮಾಯಣ ಎನ್ನುವಂಥ ರಾಮಾಯಣದ ವಾಚನ ಪ್ರವಚನ ಕಾರ್ಯಕ್ರಮ ಇದು ಇಲ್ಲಿಗೆ ಮುಗಿಯುವುದಿಲ್ಲ. ಕಾಸರಗೋಡು ಜಿಲ್ಲೆಯಾದ್ಯಂತ ಈ ಮಂದಾರ ರಾಮಾಯಣ ಮತ್ತು ಮಂದಾರರ ಇತರ ಕೃತಿಗಳ ಮೂಲಕ ನಾವು ಸಾಹಿತ್ಯಯಾನವನ್ನು ತುಳು ಸಾಹಿತ್ಯಯಾನವನ್ನು ಮಾಡಲಿಕ್ಕಿದ್ದೇವೆ. ಹಾಗೆ ಮುಖ್ಯವಾಗಿ ಕಳರಿ ತುಳು ನಮ್ಮ ಆರೋಗ್ಯ ಮತ್ತು ನೈತಿಕ ಶಕ್ತಿಯನ್ನು ಬಲಪಡಿಸುವಂಥ ಆ ಒಂದು ಕಳರಿ ವಿದ್ಯೆಯನ್ನು
ಕಾಸರಗೋಡು ಜಿಲ್ಲೆಯಾದ್ಯಂತ ಎಲ್ಲರಿಗೂ ಕಲಿಸುವಂಥ ಒಂದು ಆಸಕ್ತಿ ನಮಗೆಲ್ಲ ಇದೆ, ತುಳುವ ಮಹಾಸಭೆಗೆ ಇದೆ. ಅದನ್ನು ಮಹಾವಿಷ್ಣು ದೇವರು ಆ ಒಂದು ಕೆಲಸವನ್ನು ನಮ್ಮಿಂದ ಮಾಡಿಸಲಿ ಅಂತೇಳಿ ಅವರ ಮಹಾವಿಷ್ಣುವಿನಲ್ಲಿ ಅನುಗ್ರಹವನ್ನು ಬೇಡ್ತಾ ಇದ್ದೇವೆ. ಹಾಗೆ ಇವತ್ತಿನ ಈ ಕಾರ್ಯಕ್ರಮದಲ್ಲಿ ಸುಮಾರು ಒಂದು 110ರಿಂದ ಮೇಲೆ ಜನರು ಇಲ್ಲಿ ಪಾಲ್ಗೊಂಡಿದ್ದಾರೆ. ಅದರ ಜೊತೆಗೆ ಸುಮಾರು ಒಂದು 300ಕ್ಕಿಂತಲೂ ಹೆಚ್ಚು ಜನ ಲೈವ್ ನೋಡ್ತಾ ಇದ್ರು. 300ಕ್ಕಿಂತಲೂ ಹೆಚ್ಚು ಜನ ಲೈವ್ ನೋಡ್ತಾ ಇದ್ರು. ಹಾಗೆ ನೋಡಿದಂಥ ಎಲ್ಲರಿಗೂ ಮತ್ತೊಮ್ಮೆ ಧನ್ಯವಾದಗಳನ್ನು ಸಮರ್ಪಿಸಿಕೊಂಡು ಮುಂದಿನ ಮತ್ತೊಂದು ಕಾರ್ಯಕ್ರಮದಲ್ಲಿ ಭೇಟಿಯಾಗೋಣ ಅಂತ ಹೇಳಿಕೊಂಡು ಭೇಟಿಯಾಗೋಣ. ಇವತ್ತಿನ ಈ ನೇರ ಪ್ರಸಾರದಲ್ಲಿ ಸಹಕರಿಸಿದಂಥ ಯಶೋಧರ ಬಳಂಜ, ನನ್ನ ಜೊತೆ ವಿಜಯವಾಣಿಯಲ್ಲಿ ಕೆಲಸ ಮಾಡುವವರು ಯಶೋಧರ ಬಳಂಜ ಅವರು ಬರಬೇಕು. ತುಳುನಾಡ ವಾರ್ತೆ ಪತ್ರಿಕೆಯ ಸಂಪಾದಕರು. ಭಗತ್, ಹಾಗೆ ಕ್ಯಾಮರಾದಲ್ಲಿ ಸಹಕರಿಸಿದವರು ಭಗತ್ ಅವರು ಒಂದಲ್ಲ ಎರಡೆರಡು ಕ್ಯಾಮರಾವನ್ನು ತಮ್ಮ ಎರಡೆರಡು ಕೈಗಳಲ್ಲಿ ನಿಯಂತ್ರಿಸ್ತಾ ಇದ್ರು. ಯಶೋಧರ ಬಂಗೇರ ಅವರು ತಮ್ಮ ಬಹಳಷ್ಟು ಶಕ್ತಿಯುತವಾದಂಥ ಬರಹಗಳಿಂದ ವಿಜಯವಾಣಿಯಲ್ಲಿ ಚಿರಪರಿಚಿತರಾದವರು. ಭಗತ್ ಅವರಿಗೂ ಕೂಡ ಧನ್ಯವಾದಗಳು. ಮಹಾವಿಷ್ಣು ಸೇವಾ ಸಮಿತಿ ಮತ್ತು ಇಲ್ಲಿಯ ಎಲ್ಲ ಸಮಿತಿಯವರಿಗೆ ಈ ಕಾರ್ಯಕ್ರಮ ಮಾಡಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟಿದ್ದಾರೆ. ಈ ಕ್ಷೇತ್ರದ ಎಲ್ಲ ಪದಾಧಿಕಾರಿಗಳಿಗೂ ಕೂಡ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇನೆ. ಆ ಮೂಲಕ ಈ ಕಾರ್ಯಕ್ರಮ ಇಲ್ಲಿಗೆ ಮುಕ್ತಾಯ ಆಗ್ತದೆ. ಧನ್ಯವಾದಗಳು. ಎಲ್ಲರಿಗೂ ಅನ್ನದ ವ್ಯವಸ್ಥೆ ಇದೆ. ಅನ್ನ ಪ್ರಸಾದವನ್ನು ಸ್ವೀಕರಿಸಿ ತೆರಳಬೇಕು ಅಂತೇಳಿ ವಿನಂತಿಸಿಕೊಳ್ತಾ ಇದ್ದೇವೆ.